ಮುಖ್ಯದ ಲೆಪ್ಪುಗು ಬೆಲೆ ಕೊರತು ಇನ್ನಿತ ಲೇಸಡ್ ಪಾಲ್ಪಡೆ ನಂಚಿತನ ಆರಕ್ಷಣ ವಿಭಾಗದ ಮಾತು
वासुकी नागराज परमात्मने नमः वेदोत्तरपुर महामंगलदिनाचनं दर्शयामि कुञ्चाणे सुस्वात्मनमस्ते ज्ञानिकान् तानि शान्तिप्रदर्शनमदेवते पापोऽहं पापकर्माहं पापात्मासंहाराय मां कृपया देव शरणागतवत्सल अन्यथा शरणं नास्त्यमेव शरणं मम तस्मात् कारुण्यभावेन रक्षरक्षण नमस्ते देवदेवेश नमस्ते धरणीधर नमस्ते पन्नगाधीश नमस्ते करुणाकर वासुकी नागराजाय नमः प्रदक्षिणं समर्पयामि ಆರಭ್ಯತೆ ಖಲು ವಿಘ್ನಭಯೇನ ನೀಚಾಃ ಪ್ರಾರಂಭಡೆ ಗಣಪತಿ ದೇವಿಯನ್ನು ಮುನಿಗೊಂದು ಕರ್ತವ್ಯ ಪ್ರಾರಂಭ ಅಂಡ ಐಕೆ ಏದೋ ರೀತಿಯ ವಿಘ್ನ ಬತ್ತನ್ನ ಅಂಡಲ ಐನು ನಿಭಾಯಿಸಾಮಂತಿನ ಶಕ್ತಿನೇ ಆ ಮಹಾಗಣಪತಿ ದೇವಿಯನ್ನು ಅನುಗ್ರಹ ಮಾಡ್ತಾರೆ ಅಂಚ ಏತು ವಿಘ್ನ ಬತ್ತನ ಅಂಡಲ ಗಣಪತಿ ದೇವಿ ನಮಗೈತೆ ಆ ಕೆಲಸನ ಪರಿಪೂರ್ಣ ರೀತಿಯ ಸಮಾಪ್ತಿ ಅನುಪಾರಕ್ಕೆ ಮದವಸನ ದೀಪಗಳು ಕರ್ತವ್ಯವನ್ನು ಪ್ರಾರಂಭ ಮಾಡ್ತದೆ ಆ ಕರ್ತವ್ಯವನ್ನು ಪರಿಪೂರ್ಣ ಮಾಡ್ತನ್ನ ಅಂಡ ಐಕೆ ಶಾಸ್ತ್ರುಡು ಉತ್ತಮ ಜನ ಶಾಸ್ತ್ರನೇ ಬಂದಿದೆ ಆ ಪ್ರಕಾರ ಈಗಾಗಲೇ ನಮ್ಮ ಕೆಲವು ವರ್ಷಗಳು ನಮ್ಮ ವಿಜಯನಾಥ ಆರಾಧನೆ ದೇವತಾ ಶಕ್ತಿಯಲ್ಲಿ ಪ್ರತಿಷ್ಠಾದಿ ಬ್ರಹ್ಮಗಳ ಸಮಾರಂಭವನ್ನು ಪುನರಪಿ ದೇವಳೆಲ್ಲ ಮಾತ ಸ್ತ್ರೀಯಾಗಿ ಕೃಷ್ಣ ಚಿಂತನ ಮತ್ತೊಂದು ನಾಗದೇವರಿಗಳ ಕೂಡ ಚಿತ್ರಕೂಟ ಸಮಾನ ನಿರ್ಮಾಣ ಮತ್ತೊಂದು ದೇವರನ್ನು ಪ್ರತಿಷ್ಠಾಪನೆ ಮತ್ತೊಂದು ದೇವರನ್ನ ಆ ದೇವರ ಆರಾಧನೆ ಮತ್ತಿನ ಶಕ್ತಿನಿ ಭಕ್ತಿನಿ ಸರ್ವರೀತಿಯ ಭೋಗಭಾಗ್ಯ ಗಣಪತಿ ದೇವರು ಆ ಪ್ರಕಾರ ದೇವರನ್ನು
ವಿಶೇಷವಾದ ಉತ್ತರಿಗಳು ಆ ಸ್ವಸ್ತಿಕಾಮಧ್ಯಗಳು ಮಹಾಗಣಪತಿ ದೇವಿಯನ್ನು ಆರಾಧನೆ ಮಾಡುವ ಅಗ್ನಿಮಧ್ಯಗಳು ವಿಶೇಷವಾದ ಮಹಾಗಣಪತಿ ದೇವಿಯನ್ನು ಆವಾಹನೆ ಮತ್ತು ಭಕ್ತಿ ಧ್ಯಾನಾವಾಹನಾದಿ ಷೋಡಶೋಪಚಾರಗಳು ಜಲಗಂಧ ಪುಷ್ಪರೂಪ ದೀಪ ಪುಷ್ಪೋಪಚಾರ ಪೂಜನೆ ಆ ವಿಶ್ವಂಬರರೂಪಿ ಶ್ರೀ ಮಹಾಗಣಪತಿ ದೇವರೇ ಸನ್ನಿಧಾನದ ಸಂತೋಷರು ಸ್ವೀಕಾರ ಮಂತ್ರಗಳು ಗಣಪತಿ ದೇವರಲ್ಲಿ ವಿಶೇಷವಾದ ಅಷ್ಟದ್ರವ್ಯ ಸೀಮಿತ ವಸ್ತು ಮೋದಕ ಪುಷದಾವಾದ ಭಕ್ತವಶ್ಚಾಲಕಾ ನಾಳಿಕೇರಾದಿರಾರಂಭಾ ಗುಡಾದ್ಯ ಮಧುಸಿಕ್ತಾನಿ ಪಂಚಮಂದಿರ ಇಳಮ ಬಗೆತ ದ್ರವ್ಯ ವಶೀಕರಣ ಮತ್ತೊಂದು ಸೀಪದ ವಸ್ತು ಗಣಪತಿ ದೇವರುಗಳನ್ನು ಅಗ್ನಿಮಂತ್ರಗಳು ಆಹುತಿ ಕೊಟ್ಟ ಮಾಂಡ ನಮ್ಮ ಜೀವನಲ್ಲ ವರ್ಪಿಂಚಿ ವ್ಯವಹಾರಗಾವಡಿ ಸಂಸಾರ ಕುಟುಂಬಗಾವಡಿ ಬರ್ಕೊಂಡು ಯಾವೊಂದು ರೀತಿದ ಆ ಆಪತ್ತುಗಳು ತಿನ್ನಲ್ಲ ಬೇರೆ ರೀತಿದ ಕಹಿ ಅನುಭವಗಳು ಕೈ ತಿನ್ನಲ್ಲ ಈ ಮಾಂತ ಮಹಾಗಣಪತಿ ದೇವರು ಸಮಯದಕ್ಕಿಲ್ಲ ನಿವಾರಣೆ ಮಾಡ್ತಾರೆ ವಿಘ್ನನಾಶಂ ಸಮಸ್ತ ಬರ್ಪಿಂಚಿ ವಿಘ್ನೋಳಿನವಾದ ಮಹಾಗಣಪತಿ ನಾಶಮಂತಾರೆ ಸ್ಥಿರಂ ಕಾಲಕಾಲಕನಂದು ಕೂಡ ಪಡೆಂಚಿದ ಜ್ಞಾನಶಕ್ತಿನ ಮನಃಶಕ್ತಿನ ಬುದ್ಧಿಶಕ್ತಿನ ಚೇತನಾಶಕ್ತಿನ ಗಣಪತಿ ದೇವರ ಅನುಗ್ರಹ ಕಾಂತಿಂ ಗೂಢಾಪರಂಚಿನ ಅನುಭವಿಸಿದ ಮುಖಭಾಗ್ಯ ವರ್ಚಸ್ಸನ್ನು ಪ್ರಾರ್ಥನೆ ಮಾಡ್ಕೊಡ್ತಾರೆ ಐಶ್ವರ್ಯ ಬಿಡ್ಡಲಿದ್ದ ಆರೋಗ್ಯ ಪಂಚನೆ ದೇವತಾ ಆರಾಧನೆ ಮಲ್ಪನ ಸಂಪತ್ತನೆ ಮಾನಸಿಕವಾಗಿ ಶಾಂತಿ ನೆಮ್ಮದಿ ಸಂಪತ್ತನ್ನ ನಮ್ಮ ಮಲ್ಪಿಂಚಿ ಉದ್ಯೋಗ ವ್ಯಾಪಾರ ವ್ಯವಹಾರ ಕೃಷಿ ಕ್ಷೇತ್ರಗಳು ಎಟ್ಟ ರೀತಿದ ಆ ಸಂಪತ್ತು ನಮಗೆ ಕೈ ಸೇರಲಿಕ್ಕ ಮಹಾಗಣಪತಿ ದೇವರು ಪ್ರಾರ್ಥನೆ ಮಾಡ್ಕೊಡ್ತಾರೆ ಆಯುಷ್ಯ ಸಂಬಂಧವಾದ ಬರ್ಪುಣ ಯಾರಲ್ಲಿ ಶನಿಗ್ರಹಕಾರ ದೋಷಗಳು ಇತ್ತನ್ನಲ್ಲ ಅಥವಾ ಇನ್ನಿತರ ವೇ ಬರ್ಪಿಂಚಿ ಆಯುಷ್ಯ ಪ್ರತಿಬಂಧಗಳು ಇತ್ತನರಗೆ ಪರಿಹಾರ ಮಾಡ್ಕೊಡ್ತಾರೆ ಅಕ್ಷಯಂ ಪದೇನ ಪ್ರಚಂಡಿಷವುಳ್ಳ ನಂಗೆ ಗೂಢಾಪಣಿಸಿದ ಸಮೃದ್ಧಿ ಸಮಾಜದ ರೀತಿಯ ಕೀರ್ತಿ ಸ್ಥಾನಮಾನ ದೇವರು ಕಾಪಾಡುವುದಲ್ಲದೆ ವಿಜ್ಞಾನಯ ಪ್ರಯತ್ನ ಸಮೃದ್ಧಿಯಿಂದ ಭೂಪ್ರಕಾರ ಮಾಂತರಿಸುವ ನಮ್ಮ ಇಷ್ಟಾರ್ಥಗಳಾದ ಕಾಲಕಾಲವು ಕೆಟ್ಟ ರೀತಿಯಲ್ಲಿ ಪರಿಪೂರ್ಣವಾದ ಅನುಗ್ರಹವನ್ನು ಮುಖಾಂತರವಾದ ದೇವರ ಅನುಗ್ರಹ ಆ ಪ್ರತಿಷ್ಠಾ ಸಮೇಳಾವಡೆ ವರ್ಪಿಂಚಿ ವೇರಿಸಿದ ಮುಹೂರ್ತ ಸಂಬಂಧವಾಗಿ ದೋಷಗಳ ಆದಿತ್ಯಾದಿ ನವಗ್ರಹೇತಕನಾಥ ದೂರೀಕರಣ ಮಂತ್ರಾಂತರಗಳು ಗಣಪತಿ ದೇವರಲ್ಲಿ ಆ ಲಗ್ನನು ಸುಲಗ್ನ ಮಂತ್ರಾಂತರದ್ದು ಈ ಜಾಗರೆ ಆಚಂದ್ರಾರ್ಥ ಮರಿಯಂದರ ದೇವರ ಆರಾಧನೆ ಭಕ್ತವರ ಬೆಂಕಿ ಸೂರ್ಯದೇವರು ಚಂದ್ರದೇವರಿಗೆ ಫಲ ಆ ದೇವರ ಆರಾಧನೆ ಭಕ್ತವರ ಶಕ್ತಿ ಭಕ್ತಿ ಸಂಪತ್ತಿನ ಹಿರಿಯರ ಕುಟುಂಬ ಸಂಸಾರ ಗುಣಕ್ಕೆ ಮೆಟ್ಟರಿಂದ ಆರೋಗ್ಯ ಭಾಗ್ಯ ಮನಸ್ಸಿನ ಮಾನವಾದ ಇಷ್ಟ ಕಾಮಾರ್ಥಗೊಂಡ ಈ ಮಾನದೇವಿ ಹೀರಿಯಾದ ಪರಿಪೂರ್ಣವಾದ ಅನುಗ್ರಹದಿಂದ ಗೋಪಾರ ಪುಣ್ಯ ಕೀರ್ತಿಯ ಆರಾಧನೆ ಶಿವದೇವರೆಗಳ ಗ್ರಾಮದೇವರೆಗಳ ಗ್ರಾಮ ಸಂಬಂಧ ಪಟ್ಟಿಂಚಿ ದೇವಳೆಗಳ ಈ ಜಾಗರಣೆಗಳಾದ ಬ್ರಹ್ಮದೇವಳೆಗಳ ಆ ನಾಗದೇವರೆಗಳ ಮಾತ ದೇವತಾ ಶಕ್ತಿಗಳ ಕ್ಷೇತ್ರ ಬಂದಿದೆ ಗಣಪತಿ ದೇವರ ಪ್ರಾರ್ಥನೆ ನಮೋ ರಾಘವತಯೇ ಗಣಪತಯೇ ಲಂಬೋದರಾಯ ಕರಂದ್ರಾಯ ಗಣಾಧೀಶ್ವರಾಯ ಶ್ರೀ ವರಧಮೂರ್ತಯೇ ನಮಃ ಶ್ರೀ ವಿಘ್ನೇಶ್ವರಾಯ ನಮಃ ಪ್ರಾರ್ಥನಾಂ ಸಮರ್ಪಯಾಮಿ ಪಂಚೇ ಸ್ವಸ್ತಿ ಸ್ವಸ್ತಿ ಶ್ರದ್ಧಾಂ ಮೇಧಾಂ ಯಶಃ ಪ್ರಜ್ಞಾಂ ವಿದ್ಯಾಂ ಬುದ್ಧಿಂ ಶ್ರಿಯಂ ಬಲಂ ಆಯುಷ್ಯಂ ತೇಜಃ ಆರೋಗ್ಯಂ ದೇಹಿ ಮೇ ಗಣನಾಯಕ ಕೈ ಕಿಟ್ಟಿಲ್ಲ
ముహూర్త మండలం ప్రతిష్ట మండలానికి ఆరోగ్య సాన్నిధ్యమా శుక్లపక్షేంద్ర రీత్యా సుగంధుల గడువు సాన్నిధ్యమా పరిపూర్ణమైన గడువు సమస్త నటుపోతున్నమా ప్రార్థన మంత్రం విస్తారమా పొరుగుతారు అడుగులు నీళ్ళ మాత మంత్రి సంస్థ క్షేత్రంలో దీనిని అభివృద్ధి కీర్తిని మాత ఇందాడు మాత సుఖాశాంతి మాత విద్యానిధి మాత అంటే నిత్యంగా మాకైతే ఆరోగ్యాన్ని సేవ మంత్రులు శక్తిని భక్తిని ఆరోగ్యం మహా అనుగ్రహాన్ని చూస్తూ ఆ ప్రతిష్టా ముహూర్తం మాత సుముహూర్తం మహాత్ములకి మల్రాయ్ ఇంత దేవుళ్ళ ಕರೆಕ್ಟ್ನೇ ವರ್ಣಾರಂಭದಲ್ಲಿ ಉತ್ತರದಲ್ಲಿ ಕಲಬುರಗಿ ಹೊರಗೆ ಹೊರಗಟ್ಟೆ ಇಲ್ಲಿಗೆ ರಾಮದೇವರೆಲ್ಲ ಸಮಸ್ತ ನಮ್ಮ ನಂಬಿಕೆ ಸಮಸ್ತ ದೇವರಿಗೆ ಮಾತ ಸೇರಿಂచిన ಮಂತ್ರ ಸಮಸ್ತ ದೇಶನ మా ప్రసన్నగారు మా దేవుడికి ఈ మంత్రం ప్రార్థన ఉంటుంది ఓం మంగళం భగవాన్ విష్ణు మంగళం సూర్యమంగళం శివమంగళే శివే సాధవే శరణ్యే లింగే నారాయణ నమోస్తుతే నరకంబో మహాదేవా सर्वेभ्यो देवेभ्यो नमः प्रार्थनां समर्पयामि
ತಾರೀಕು ಒಂದು ಪ್ರಶ್ನೆ ಇದೆಯೋ ಮಾತ ಕುಟುಂಬದಲ್ಲಿ ಎಲ್ಲೆತ್ತದು ಆ ಪ್ರಶ್ನೆ ಪ್ರಕಾರ ಪೂರ ಸರಿ ಉಂಟು ದೇವರು ಪೂರ ಸರಿ ಉಂಟು ನಾಗೆಲ್ಲ ಸರಿ ಉಂಟು ನಾಗನ ಸ್ಥಿತಿ ಜೀರ್ಣಾವಸ್ಥೆ ಅಡಿ ಒಂಚೂರು ಒಂದು ಆತನುಂಟು ತೆರಿಗೆ ಬರ್ತುಂಟು ಐದು ಪಕ್ಕ ನಮ್ಮ ಜ್ಯೋತಿಷರು ಒಂಜೇನು ತಾಂಬೂಲ ಪ್ರಶ್ನೆ ಒಂಜೇನು ಮಾತ್ರ ಸರಿ ಮಾಡ್ಬಿಡಿ ಬಾಕಿ ಬೇಕು ನಿಗ್ಲ ಇಂಚ ಕೂಡ ಇಂಚ ಮಾಡ್ಬಿಡಿ ನಿಕ್ಲ ಶಕ್ತಿ ಅನುಸಾರ ಅಂತರ್ ಮಾಡು ಅಥವಾ ಇಂಚಿನ ಕಂಪೌಂಡ್ ಮಲ್ಲ ಇಂಚಿನ ಮಲ್ಪರ್ನಲ್ಲ ಈಗ ಒಪ್ಪಿಗೆ ಉಂಟು ದೈವಗಳು ಅವೇ ಪ್ರಕಾರ ಐತೆಂಗ್ಲ ಮಲ್ದೊಂದು ಬತ್ತು ಪೂರ ನಾಗನ ಸಾನ್ನಿಧ್ಯಂಗ್ಲಿಗೆ ಅಡಿಪುಣಗೆ ಅಡಿ ಉದಾಲಿಸಿದ್ರು ಸ್ವಸ್ಥವಾಯಿನ ನನಗೆ ಸಂಗತಿ ಯಾರು ಏನೇ ಕುಟುಂಬದಾಗಲೇ ಗೊತ್ತಿದ್ದೆ ಅಡಿತ್ತು అయిన ಗರ್ಭಗ್ರಹಟ್ ಉದಾಲು ಅಂಜಾದಿ ಪುಣ ನಾಗನ ಕಂಪ್ಲೀಟ್ పోతుండు ಅಂಜಾದಿ ಪುಣ ಅವು ಪ್ರಶ್ನೆದಾರ ಪಣ್ಣೆಗ್ಲ ಎಂಗ್ಲ అయిన ಗರಿಪುಣಗ ತಿಕ್ಕಲ ಮಾಂತ ಅಯ್ಯೋ ಜನ ಜವಣಿಯರು ತೂತೇರು ಉಂಟು అయిన ಪಟೊಟ್ಲ ಐತೆ ಉಂಡು ಪುರ ಅಂಜಾದಿ ಪುಣಗ ನಮ್ಮ ಇನ್ನು ಪ್ರತಿ అయిన ನಮ್ಮ ಈಗ ಬೋಡಾಪಣ ತಂತ್ರಲೆತ್ತೋ ಈಗ ಶಿಲ್ಪಿಲೆತ್ತೋ ಐದು ಬುಕ್ಕ ನಮ್ಮ ಪುರ ಶಿಲಾನ್ಯಾಸ ನಾಗನ ಬಾಲಾಲಾಟ ದೀಜೋ ಐದು ನಾಗ ಬೋಡು ಬೋಡಾಪಣ ಕರ್ಮಗಳೇನು ಮಾತ ಬಿಡುದು ಮುರಾಣಿ ಇಂಚಿ ತಂತ್ರನ ಕೈಟೆ ನಿಧಿ ಕುಂಭ ಸ್ಥಾಪನೆ ಅಂದ್ರೆ ಈ ಮನ್ನಡ ಆದ ಇದು ನಿಧಿ ಕುಂಭ ಸ್ಥಾಪನೆ ಇದು ಪ್ರಥಮ ಆಯ್ನ ಅಂಚಿನ ಒಂಜಿ ಅವತ್ತಂದ್ರೆ ಚಿತ್ರಕೂಟ ಅದು ಅನ್ಕೊಂಡ ನಮ್ಮ ಈ ಮನ್ನಡ ಈ ನಮ್ಮ ಜನ್ಮಡು ಎಂಗ್ಲ ಹಿರಿಯಾಗಲ ಸಮೇತ ಈ ಚಿತ್ರಕೂಟ ಮಾತ್ರ ಇದ್ದಿ ಅಂಚಾದ ಇನಿ ಜೀವಂತ ನಾಗದ ಇಂದನ ಉಡಾಯಿ ಕುರುಣ ಅಂಚಿನ ಒಂಜಿ ಅವಕಾಶ ಇಟ್ಟು ಉಂಟು ಈತ ಆತ ಜಾಗ ಎಂಗ್ಲಿ ಕಷ್ಟವಾದ ಎಂಗ್ಲಿ ತೋಚಿ ಬಂದರು ಈ ತೆತ್ತಲ ಜಾಗ ಎಲ್ಲ ಉಂಟು ಅಂಚಾದ ಪರಿಪೂರ್ಣವಾದ ಎಂಗ್ಲೋ ಈ ಬೇಲೆಯನ್ನು ಮಾಲ್ಪಾಯ ದೇವಸ್ಥಾನದ ಬೇಲೆಲ್ಲ ಮಲ್ಪಯ ಈ ಬೇಲೆ ಮಲ್ಪಣ ಎಂಗ್ಲಿಗೆ ಬಾರಿ ಮನಸ್ಸಿಗೆ ಎಂಜ ನಾಗಕ್ಕೆ ಬೋಡ್ತನಾದ ಜಾಗ ಗುಂಪ ಚಿಕ್ಕಿಜಿ ಎಂಗ್ಲಿಗೆ ಇದು ಇನ್ನು ಬರ್ಸ ಬಣ್ಣಗ ಅಥವಾ ಚಪ್ಪರ ಪಾಡ್ನಾಗ ಇನ್ನು ಪೂರ ಎಂಗ್ಲಿ ಭಾರಿ ತೊಂದರೆ ಆತು ಬಿಡ್ತದೆ ಅವತ್ತದೇ ನಾಣ ಇತ್ತು ವಾಪಸ್ ಚಿತ್ರಕೂಟ ಮಾಲ್ದ ಹಿಡ್ದಾತು ನಾಣ ಸುತ್ತಮುತ್ತ ಮರ ಇತ್ತು ಹಿಡ್ದಾತು ನಾಣ ಹಿಂದೆ ದಾಣ ಎಲ್ಲ ಗಾಳಿ ಬಣ್ಣಗ ಬರ್ಸ ಬಣ್ಣಗ ಮರ ಮಗಿರ್ನ ಇರ್ತಲ್ಲ ಅವು ಭಾರಿ ತುಲೆಂಜಿ ಅಡ್ಡು ಮರ ಅಲ್ಪ ವಿಶೇಷ ಆತ ಡೇಂಜರ್ ಸಿತ್ತಿಟ್ಟುಂಡು ಇಂದಕ್ಕೆ ಬಂಡ ಆಯವಂಡ ನಮಗೆ ಈ ಜಾಗತೆ ಮರ ಕಡ್ಪುಣ ರೈಟ್ ಎಂಕಿದ್ದಿ ಅಂಜಾದಿ ಪುಣಗ ಈ ಜಾಗಕ್ಕೆ ಸಂಬಂಧಪಟ್ಟನಾಗ್ಲು ದಯವಣ್ಣ ಏನು ಇನಿ ಮಾತು 1000 ಜನ 100 ಜನ ಎದುರು ಬಂದ್ಪುಣ ಈ ಮರಣ ಪುರ ನೆಕ್ಕು ಬಡಾಪುಣ ಮರನಾಗ್ಲಿ ತೆಪ್ಪುಡು ನಾನೊಂಜಿ ಚಿತ್ರಕೂಟ ಮಲ್ಪಣ ನಮಕ್ಕೆ ಅವಕಾಶ ಇದ್ದಿ ಉಂಡ ಈತ ಈ ಇನಿ ನಮ್ಮ ಇನಿ ನಮ್ಮ ಎಂಗ್ಲ ಒಂಜಿ ಒರಿ ಪಂಡದು ಒರಿಯನ ನೇತೃತ್ವಡು ಇಡೀ ಕುಟುಂಬದಾಗಲಿ ಸೇರಿದು ಕುಟುಂಬ ಅತ್ತಂತೆ ಕುಟುಂಬ ಪುಟ್ನಾಗಲ ದುಡ್ಡು ಸಮೇತ ಲಕ್ಷ ಕೊರನ ಹೇಳಿ 5,000 ಕೊರನ ಹೇಳಿ 10,000 ಕೊರನ ಹೇಳಿ 15,000 ಕೊರನ ಪ್ರತಿ ವರ್ಷ ಉಳ್ಳೇದು ನಾನ ಇಂದು ಎಂಗ್ಲ ಹಾಳಾರ ಬಿಡಿಂದ ಅವು ಎಂಗ್ಲಿಗೆ 5 ಮಲ್ಲ ದೋಷಗಳ ಇದ್ದಿ ಐಗೆ ಬಡಾತು ನೆಕ್ ಸಂಬಂಧಪಟ್ಟನಾಗ್ಲು ಆ ಒಂಜಿ ಮರಕ್ಲೇನು ಪೂರ ಈಗ ಸರಿಯಾದ ದೆಪ್ಪುಣ ವ್ಯವಸ್ಥೆ ಮಾಡ್ಬೋದು ಗಾಳಿ ಮಂದ ಬತ್ತನಿತ ಈ ಚಿತ್ರಕೂಟಕ್ಕೆ ಬೂರು ಇತರ ಚಿತ್ರಕೂಟ ಒರಿಯ ಅಂದ್ರು ಡ್ಯಾಮೇಜ್ ಆಂಡ್ ಇತರ ಇನ್ನು ದಯವಂಡ ನಾಗನ ಪ್ರತಿಷ್ಠೆ ಆತು ಬ್ರಹ್ಮಕಲಶ ಆತು ಮಹಾಪೂಜೆದ ಮಹಾಮಂಗಳಾರತಿದ ಒಂಜಿ ಪೊರ್ತು ಏನು ಮಾಡ್ಬಿಡು ದಯವಂಡ ಇನ್ನು ಮಾತಾಡಿನಾಗಲು ಪ್ರತಿಯೊರೆಲ್ಲ ನೆನ್ನೆ ಎಚ್ಚರಿಕೆ ಇಡ್ದೆ ತೊಗೊಂಡು ಇನ್ನೇನು ಆ ಸಂಬಂಧಪಟ್ಟನಾಗಲ ಇನ್ನು ಸರಿಯಾದ ಈ ಶೀಘ್ರ ಎತ್ತದು ಈ ಒಂಜಿ ಜಾಗನು ದಯವಂಡ ನಾಗೆ ಬಾಡಿಗೆ ಹಿಡಿತಲೆಗ ಈ ಪರವಳ್ಳಿ ಅಯ್ಯನಿ ಸ್ಥಿರವಾಯಿನ ಜಾಗ ಹಿಡಿತಲೆಗ ಬಿಡು ನಾನು ಕೋಡನೆ ಮರಾಡಿ ಕೆಲ ಪಡ್ಡಾನು ನಾಗೆ ಇತ್ತ ಬಾಡಿಗೆ ಹಿಡಿತಲೆಗ ನೋಡು ಬಡ ಎಂಗ್ಲಿಗೆ ಇನ್ನು ತೆಪ್ಪಣಲ್ಲ ರೈಟ್ ಎಂಗ್ಲಿಗೆ ಇದ್ದಿ ಅಂಚಾದಿ ಪುಣ ಆಗ್ಲು ಐನು ಮನವರಿಕೆ ಮಾಡ್ತದೆ ಇನ್ನೇನು ಒವ್ವೇ ಒಂಜಿ ಕುಟುಂಬದಲ್ಲಿ ತೊಂದರೆ ಬರಂತೆ ಆ ಒಂಜಿ ಕೆಲಸವನ್ನು ತುಂಬ ಅತ್ತ ಮಾಲ್ತೊಂದು ಬುಕ್ಕ ಮಾಂದ ಕುಟುಂಬಸ್ಥರು ಈ ಒಂಜಿ ನಾಗನೆಗಾವಡು ದೈವಳ್ಳಿಗಾವಡು ಕುಟುಂಬ ಅತ್ತ ಅಂದ್ರೆ ಸಮೇತ ಸೇರ್ತು ಈಗ ಬಾರಿ ಮಲ್ಲ ಧನ ಸಹಾಯ ಮದ ಕೊರೋನಾಗಲ್ಲ ಒಳ್ಳೆಯರು ಮಾತೆರೆಗಳನ್ನು ಇನ್ನು ಆಗಿ ಪರಿಪೂರ್ಣವಾತು ನಾಗನ ಅನುಗ್ರಹ ಪ್ರಾಪ್ತಿ ಆತು ಇಡೀ ಕುಟುಂಬವನ್ನು ರಕ್ಷಣೆ ಮಲ್ಪಡು ಈ ಕುಟುಂಬದ ಪುಟ್ನಗಳೇನು ರಕ್ಷಣೆ ಮಲ್ಪಡು ಈ ಮಣ್ಣನ್ನು ರಕ್ಷಣೆ ಮಲ್ಪಡು ಈ ಮಣ್ಣಿಡಿತನ ಅಲಫಲನು ರಕ್ಷಣೆ ಮಲ್ಪಡು ಈ ಮಣ್ಣದ ಒಂಜಿ ಪ್ರತಿ ಒಂಜಿ ಆ ಜೀವಿಲೆಲ್ಲ ರಕ್ಷಣೆ ಮಲ್ಪಡು ನಮ್ಮ ಇರೇ ಕೊಡನೆ ಹೊಂಡ ಅರಿಯಾಣ ಮರಿ ಮೊಟ್ಟೆ ಇಂಗಿನ ಪೂರ ನಾಶ ಆತ್ಕೊಂಡಲ್ಲ ಅಂದು ಇದು ಕೊಡೆ ರಮೇಶ್ ಅಣ್ಣರು ಪರಿಪೂರ್ಣವಾದ ಕೂಡ ನಂಗೆ ತೆರಿಪಾದು ನೋಡ್ತೀವಿ ಅಂಜೆ ತಂತ್ರನ ನೇತೃತ್ವ ನಿಂತ ಮಲ್ಲ ಮಟ್ಟ ನಮ್ಮ ಒಂಜಿ ಬ್ರಹ್ಮಕಲಶಾಭಿಷೇಕ ಮಲ್ಪ ಗೊತ್ತು ಇಂದು ಮಾತೆರೆಗಳ ಎಡ್ಡಾವಡು ದಾಂಡ ಏನು ಒರಿ ಎಡ್ಡಾವಡು ಅಂತ ಉದ್ದೇಶ ಇದು ಮಾಲ್ತನತ್ತು ನೇತೃತ್ವ ಮಾತ್ರ ಏನು ಒರಿಯಾಣೋ ಅಂಚಾದಿ ಪುಣಗ ಮಾತೆಲ್ಲ ಕೆಬ್ಬಿಗೊರ್ದು ಇನ್ನೇನು ಈ ಒಂಜಿ ಎಡ್ಡ ಬೇಲೆನ್ನು ನಮ್ಮ ಪುರ ಮಲ್ತೋ ಈ ಬೇಲೆನ್ನು ಒರಿಪಾಗೋ 1000 ನನ 1-2 ವರ್ಷ ಹತ್ತು ಇನ್ನು 28ನೇ ವರ್ಷ ನಮ್ಮ ಮೂಜನೆ ಬ್ರಹ್ಮಕಲಶ ನಾಗನ ಪ್ರತಿಷ್ಠೆಲ್ಲ ಮೂಜಿ ಸರ್ತಿ
ಇನ್ನು ಮೂಜನೆ ನಾಗಾಗಿ ಬ್ರಹ್ಮ ಕಲಸಲ್ಲ ನಾ 2ನೇ ಸರ್ತಿ ನಾಗೇಶ್ ಸಂತಿಲ್ ಅಂತೀರು 3ನೇ ಸರ್ತಿ ನಂಗೆ ಶಾಂತಾರೂಪದ ಲಕ್ಷ್ಮೀ ಸಂತಿಲ ನೇತೃತ್ವಡು ನಿಗಿಲ್ನ ಮಾತ ಒಂಜಿ ಸೇವೆ ರಮೇಶ್ ಅನ್ನರ ಸೇವೆಲ ಭಾರಿ ಮಲ್ಲ ಕೊಡುಗೆ ಆತು ಈ ಒಂಜಿ ಜಾಗೀಡು ಬಂದು ಸೇರ್ತದೆ ಇನ್ನೇನು ನಮ್ಮ ಒರಿಪ ಅವನು ಏನು ನಮ್ಮ 100 ವರ್ಷ ಆತು ನಮ್ಮ ನಮಗೆ ನಾಗೇನು ಅನ್ಪಡವು ಸಾವಿರಗಳು ವರ್ಷ ಒರಿಪುಣಂಚಿನ ಸೊತ್ತು ಐನು ಒರಿಪುಣಂಚಿನ ಬೇಲೆ ನಾವು ಮಲ್ಪಗೋ ಮಾತ್ರೆಗಳ ಎಡ್ಡಾವಡು ಅಂತೇನು ಆ ನಾಗದೇವರ್ಲ ನಾಗ ಚಿತ್ರಕುಟ್ಟೋಡು ನಾಗ ಕಣ್ಣಿ ಪೂರ ಅಡ್ಡ ಬೂರಂತು ಪ್ರಾರ್ಥನೆ ಮಾಡ್ತೊಂದು ಕಲಕಲಿಟಿಯನ್ನು ಆ ನಾಗದೇವರ ಪ್ರಾರ್ಥನೆ ಮಾಡ್ತೊಂಡು ಸ್ವಾಮಿ ಋಣಾನುಬಂಧ ರೂಪೇಣ ಪಂಚಮತ್ರಿ ಸೂತಾಲಯಾನ್ ದೇವೇಂದ್ರಾನುಗ್ರಹ ಹಿರಿಯಕನ ಆಶೀರ್ವಾದ ನಿಖಿಲಮಂತನ ಕುಟುಂಬದ ಪುಣ್ಯದ ಬರೋದಾರ ಇಂಚಿನಾಂಜಿ ಯೋಗ ಮತ ಲಭಿಸವನ ಲೆಕ್ಕ ನಮ್ಮ ಮಲ್ಪಡು ನಂಗೆ ಬೋಡು ಇಂಚಿನ ಯಾವಡು ಬಂಡ ನಮ್ಮ ಶ್ರಮ ಆತೆ ಅಗತ್ಯ ಅವಾಗ ಎಂಚಗಂಡ ಒಂದು ಮನಸ್ಸಿಗೆ ಬಿಟ್ಟಿಂದ ಹಾಗೆ ಶರೀರಕ್ಕೆ ಆರೋಗ್ಯ ಮನಸ್ಸಿಗೆ ನೆಮ್ಮದಿ ಅಂಚನೆ ಬೋಡನಾಥ ದೀರ್ಘಾಯುಷ್ಯ ಬೋಡನಾಥ ಸಂಪತ್ತು ಇಂದಿನ ಮಾತ್ರ ಕೊರೋನಾ ಮಾತ್ರ ಸಾಧ್ಯ ಅಪ್ಪ ನೀನು ಕೊಟ್ಟರೆ ನನ್ನೊಂದು ನರಮಾಣಿ ಖಂಡಿತ ಸಾಧ್ಯ ಅಲ್ಲಿ ದೇವೇರು ಕೊರಡುದು ಲೆಕ್ಕ ಆ ದೇವೇರು ಕೊರೋಣ ಶಾಶ್ವತ ಅವಾಗ ಅಂಚಿನ ಒಂದು ಸಂದರ್ಭ ಮುಟ್ಕೊಂಡಿ ಕೂಡಿಯರು ಕುಟುಂಬ ತಗೊಂಡು ಮಾತಾಡ್ತಿದ್ದು ಕೂಡಿಯರು ಮಣ್ಣಿಟ್ಟಿತ್ತನಂಚಿನ ಆ ನಾಗನಾಂಗಿ ಪುನಃ ಪ್ರತಿಷ್ಠೆಗೋಸ್ಕರ ಆ ಚಿತ್ರಕೂಟ ನಿರ್ಮಾಣ ಮಾಡ್ತೊಂದು ಐದು ಕೋಡಿ ನಿಮಿಟ ಆಪನ ಸತ್ಕಾರ ಮಾಡಿ ಮಾತಾ ಭಕ್ತಿ ಶ್ರದ್ಧೆ ಇರ್ತಾರೆ ಕೊಟ್ಟು ಮಾಡ್ತಾರೆ ಇತ್ತೆ ನಾಗದೇವಿಯನ್ನ ಆ ಪಂಚಾಮೃತ ಅಭಿಷೇಕ ನಾಗ ತಂಬಿಲ ಆಪರಂಚಿನ ಈ ಸಂದರ್ಭಗಳು ನಾಗದೇವಿಯರು ಪ್ರಸನ್ನ ಕಾಲಡು ಸಂತೋಷ ಹೊಡಿಪನೆ ಲೆಕ್ಕ ಆ ಪ್ರಕಾರವಾದ ನಾಗದೇವಿಯರ ಮಾತ ನಮ್ಮ ಪ್ರಾರ್ಥನೆ ಮಾಡ್ತವನ್ಗ ಹೆಚ್ಚಿನ ಒಂಜಿ ಕುಟುಂಬ ಕಾವಡು ಜಾಗಿ ಕಾವಡು ಭೂಮಿ ಕಾವಡು ನಾಗದೋಷ ನಾಗಗೋಪತ್ತು ನಾವು ಪೂರ ಪರಿಹಾರ ಅವಡು ಅಂಜನೆ ಏನಾರ ಜಾತಗಳು ಕುಜ ದೋಷ ರಾಹು ದೋಷ ಇತ್ತು 5 ಬರ್ಪಣ ದುರಿತ ತೊಂದರೆ ಅವಗಡ ಆಪತ್ತುలు ಇತ್ತು ನಾವು ಮಾತ ದೂರ ಅವಡು ನಾಗದೇವಿಯರ ಪೂರ್ಣಾನುಗ್ರಹ ರಕ್ಷೆ ಪ್ರಾಪ್ತಿಯಾದ ಇನಿ ಒಟ್ಟ ನಾಗದೇವಿಯರು ಕುಟುಂಬದಾಗಲಿನ ರಕ್ಷಣೆ ಮತ್ತೊಂದು ಗೊತ್ತಿರು ಮೇಲ್ಗಾಲಕಲ ಇಂಚನೆ ಆ ನಾಗದೇವಿಯರು ಕುಟುಂಬದಾಗಲಿನ ಮಾತ ರಕ್ಷಣೆ ಮತ್ತೊಂದು ಪಿಂಜಿ ಪುಣ್ಯ ಕೀರ್ತಿ ಆ ನಾಗದೇವಿಯರನ್ನ ಚರಣಾರವಿಂದ ಸೇರಿನ ಒಂದು ನಾಗದೇವಿಯರನ್ನ ಮಾತಾಡೊಟ್ಟು ಕೊಟ್ಟು ಏಕಮನಸ್ಸರ ಪ್ರಾರ್ಥನೆ ಓಂ ಸಹಸ್ರವಕ್ರಂ ವಿಜಂಗನೇತ್ರಾಂಗ ಅಭಿಲಾಷಿ ಕಾಟ್ಯಂ ಶಾಯಿತಂ ಪ್ರಜ್ವಲದಂಟಭಹಂ ತಂ ನಾಗರಾಜಂ ಪ್ರಣತೋಸ್ಮಿ ನಿತ್ಯಂ ವಾಸುಕಿ ನಾಗರಾಜ ಸ್ವಾಮಿನೇ ನಮಃ ಮನಸೋ ವಿಷ್ಣ ಪ್ರಾರ್ಥನಾಂ ಸಮರ್ಪಯಾಮಿ ಸಮಾನ ಮಂತ್ರಾಭ್ಯಾಂ ದೇವ ಸಮಾನಿರಾವೋ ಹರಿಯಾದಿ ಸಮಾನಿ ವಾಕೋತಿ ಸಮಾನ ನಮೋ ಬ್ರಹ್ಮಣೇ ನಮೋ ಬ್ರಹ್ಮೇ ನಮೋ ವಾಚೇ ನಮೋ ವಾಚಸ್ವದಾಯ ನಮೋ ಶ್ರೀ ಮಹಾದೇವೋಮಿ ಓಂ ವಿಷ್ಣುರಾವದಿನಃ ಗಾತನೆ ಓಂ ಧನ್ಯವಾದವೇ ಓಂ
नमः ओम ध्रुवाभ्यो ध्रुवा पृथिवी ध्रुवा सपर्वता इमे ध्रुवं शंकरध्रुव राजा अभिषामयं ध्रुवन्ते राजा ध्रुवं देव बृहस्पतिः राजाधिराजाय प्रसन्नशायिने नमो वयं ईश्वराय कुर्महे समे कामां कामकामाय ಕುಟುಂಬಕ್ಕೂ ವ್ಯವಹಾರ ಎಡ್ಡಾಂಡಿಗೆ ಆ ನಾಗದೇವರು ನಿರಂತರವಾಗಿ ಕುಟುಂಬ ಸಂಸಾರವನ್ನು ಸೇರಿದಂತೆ ಮಹಾಂತಿಗಳ ಪ್ರಾರ್ಥನೆ ಮಾಡಿದರು ಸೂರ್ಯ ಸಂಪೂರ್ಣ ಫಲಮಾನಗಳನ್ನು ಪ್ರಾಪ್ತಿಯಾಗುವಂತೆ ನಾಗದೇವರು ಮುಖಾಂತರವಾಗಿ ಮನೋಪಡಿಸಿದರೆ ಮಹಾಪ್ರಸಾದ ಐಶ್ವರ್ಯ ಮತ್ತು ಪ್ರಸಾದೇನ ಸೌಭಾಗ್ಯ ಆರೋಗ್ಯ ಸಂಪದ ಸತ್ವರಾಜ ಮೋಕ್ಷ ಸ್ತ್ರೀಯತೆ ಚಾರಣೆಗೆ ನಾಗದೇವತಾನುಗ್ರಹ ಪ್ರಾರ್ಥಿಗಳ ಸಕಲ ಸಂಪತ್ತರ ದೇವತಾ ಸನ್ನಿಧಾನಗಳು ನಮ್ಮ ಹಿರಿಯರಿಗೆ ಈ ಜಾಗದಲ್ಲಿ ಆರಾಧನೆ ಮತ್ತು ಭಕ್ತಿ ದೇವತಾ ಆ ಗೋಡಾಪಿಂಚಿ ಗುಡಿ ನಿರ್ಮಾಣವಂಥದ್ದು ಆ ಗೋಡಾಪಿಂಚಿ ಬ್ರಹ್ಮಕಲಶಾಭಿಷೇಕವಂಥದ್ದು 15 ವರ್ಷ ದಿವಸ 14 ವರ್ಷಗಳೇ ಬ್ರಹ್ಮಕಲಶ ಆಗಮಶಾಸ್ತ್ರಗಳು ಬರ್ತೇವೆ ಹೊರಗ ನಮ್ಮ ವೃದ್ಧಿಗೋಸ್ಕರ ನಮ್ಮ ವಿಶೇಷವಾದ ಪ್ರಶ್ನೆ ಚಿಂತನೆ ಮತ್ತು ಪ್ರಕಾರ ನಾಗದೇವರಿಗೆ ಗೂಢಾಪಣಂತೆ ಚಿತ್ರಕೂಟ ನಿರ್ಮಾಣ ಮಾಡುವುದು ದೇವರಿಗೆ ಗೂಢಾಪಂಚಿ ಆ ದೇವತಾ ವಿಧಿವಿಧಿಯ ಪ್ರಕಾರವಾದ ಆ ಚಿತ್ರಕೂಟ ನಿರ್ಮಾಣ ಮಾಡುವುದು ಪ್ರತಿಷ್ಠಾಪನೆ ಜೀವಗಳ ಗೂಢಾಪಣಂಚಿನ ಮುಸತ್ತಾರೆ ನಮ್ಮ ಗುಳ್ಳಿ ಮುಚ್ಚಾದಿ ನಕಲಿ ಮಾತ ಚೈತನ್ಯ ಸಾನ್ನಿಧ್ಯ ವೃತ್ತಿ ಕಲಶಾಭಿಷೇಕ ಮತ್ತು ಆ ಪ್ರಸನ್ನಕಾರುಡ ನಮ್ಮ ದೇವರ ಪ್ರಾರ್ಥನೆ ಮಂತೋಣ ತದೇವಾಹ ಎಷ್ಟಿಮಾಲಾಯ ಲಕ್ಷಂದಿ ಋತುವಾಲವತ್ ಎಂದು ರಕ್ಷಿತು ಮುಸ್ಯಂತಿ ಬುದ್ಧ್ಯಾ ಸಂಯೋಜಯಂತನಃ ಪಡೆದು ಧರ್ಮಶಾಸ್ತ್ರಗಳೇ ಬರುತ್ತೆ ಮನುಷ್ಯ ಜೀವನ ಬಾಕಿದ ಪ್ರಾಣಿ ಪಕ್ಷಿಗಳಿಗೆ ಆಯಾ ಸಮಯದ ದಾನಮಲ್ಪಡು ಕೊಂಡ್ಬಣಕ್ಕಿನ ವಿಶೇಷವಾಗಿ ಆ ಜ್ಞಾನಶಕ್ತಿನೇ ಬ್ರಹ್ಮದೇವರು ಅನುಗ್ರಹ ನಮ್ಮ ಚಿಂತನೆ ಮಂತ್ರಿ ಪ್ರಕಾರವಾದ ಗೋಡಾಬಲೆಕ್ಕ ನಮ್ಮ ಮಲ್ಪ ಅಂಜನೆ ಸುಖವನ್ನಾಗ ಇನ್ನು ಆ ರೀತಿಯಾದ ಅನುಭವಿಪಡು ಕೊಂಡ್ಬಣಿ ಆ ಜ್ಞಾನಶಕ್ತಿನೇ ಒಂಜಿ ಬ್ರಹ್ಮಗಳು ಅಂತೆಲ್ಲ ಕೇಳಿ ಒಂಜಿ ನಮ್ಮ ಹೇಳೋ 2 ನಿಮಿಷ ಹೆಚ್ಚೇ ಬಿಟ್ಟು 2 ನಿಮಿಷ ದೇವರ ಸನ್ನಿಧಾನಗಳು ಭಕ್ತಿಯ ಶಿಖಾರ ಬರ್ತದೆ ಮತ್ತೊಂದಿನ ದೇವತಾರಾಧನೆ ದೈವಾರಾಧನೆ ಸಂಪೂರ್ಣ ಮೂಲತಾವರ ನಂತರ ದೇವರ ಅನುಗ್ರಹವಂತರಿಗೆ ತನಗ ಈ ಭೂಮಿಯುಗ ಬನ್ನಗರ ಜೀವನಗಳು ಮನುಷ್ಯಾದ ಬನ್ನಗದಾರ ಪಣತನವಂತಿ ಅಂಜನೆ ಈ ಜೀವನ ತ್ಯಾಗ ಬಂಧದ ಬೋನಗ ದಾದ ನಮ್ಮ ಉವೇರಿಸಿದ ವಸ್ತು ಬಂಗಾರ ಬೆಳ್ಳಿ ಆವಡೆ ಅಥವಾ ಉವೇರಿಸಿದ ಸಂಪಾದನೆ ಸಂಪತ್ತನ್ನು ಪಡೆದುಕೋರ ಸಾಧ್ಯ ತನಗ 4 ದಿವಸದ ಜೀವನಗಳು ಧಾರವಾದ 8 ರೀತಿಯ ಜೀವನ ಮಲ್ಕೋನ 8 ರೀತಿಯ ದೇವತಾರಾಧನೆ ದೈವಾರಾಧನೆ ಮಲ್ಕೋನ ಐತ ಸಂಪೂರ್ಣ ಪುಣ್ಯ ಫಲ ಅರ್ಥ ಪುಣ್ಯ ಫಲನೆ ನಂಗೆ ಆ ಫಲ ನಮ್ಮ ಹುಟ್ಟಿದ ಮಾತ್ರ ಬರ್ಕೊಡ ಧರಾಯ ಭೂಮೋ ಬಸವಶ್ಚಗೋಷ್ಠೆ ಭಾರ್ಯಾದ್ರಹದ್ವಾರೆ ದೇಹಚ್ಯುತಾಯ ಸುಧಾಸ್ಪಶಾನೆ ಕರ್ಮಾನುಭೋ ಗಚ್ಚತಿ ಜೀವ ಏಕಃ ಪಂಡದು ನಮ್ಮ ಸಂಪಾದನವಂತನ ಜೀವನ ವಸ್ತುಗಳು ಮಾತ ನಮ್ಮ ಶರೀರನ ತ್ಯಾಗವಂತ ಪೋನಗ ಅಂತ್ಯ ಸಂಸ್ಕಾರ ಮಾತ ಮಾತ ಭೂಮಿಡಿಕೊಂಡು ಬಸವಶ್ಚಗೋಷ್ಠೆ ಆ ಮಿತ್ತ ಕೈಕನ್ಯರು ಮಾತ ಕೈದಟ್ಟೆಕೊಂಡು
ಹುತಾತ್ಮಶಾನೆ ಇವುಗಳು ಮಾತ್ರ ನಮ್ಮ ಅಂತ್ಯ ಸಂಸ್ಕಾರಗಳು ಭಾಗವಹಿಸಾನಿರುವ ಕಾರ್ಯಾಗ್ರಹದ್ವಾರೆ ದೈವತನ ಹೊಡೆದಿಲ್ಲನೆ ಇಬ್ಬಳೆ ಅಂತ್ಯ ಸಂಸ್ಕಾರಗಳು ಭಾಗವಹಿಸಾರ ಸಾಧ್ಯತೆ ಅದರಗ ದೇಹಚ್ಚಿತಾಯ ಪರಲೋಕ ಮಾರ್ಗೆ ಕರ್ಮಾನುಭವ ಗಚ್ಚತೆ ಜೀವನೇಕ ಜೀವನಗಳು ಎಟ್ಟೆ ಕೆಲಸವಂತಾಗ ಆ ಪುಣ್ಯ ಫಲ ನಮ್ಮನ್ನು ಕೇವಲ ಶಾಶ್ವತವಾಗಿಕೊಂಡು ಐತ ಪುಣ್ಯ ಪರಡ್ತಾವರ ನಮ್ಮ ಜೋಗುಳೆಗಳ ದೇವತಾನುಗ್ರಹಡ್ತಾವರ ಭವಿಷ್ಯದ ಜೀವನಗಳು ಎಡ್ಡ ರೀತಿಯ ಜೀವನ ಮಲಬರ ಕೂಡ ಬಿಟ್ಟು ದೇವತಾನುಗ್ರಹ ಪ್ರಾಪ್ತಿಯಾಗಲು ಆ ಪ್ರಕಾರ ನಮ್ಮ ದೇವರ ಕುರಿತಂಗಿನ ಸಂಪರ್ಕನೆ ವೃಂದರದಾಸರ ಬಳ್ಳಕನೆ ದೇವರು ವೃಂದಂಗಿನ ಸಂಪರ್ಕನೆ ಕೆರೆಯ ನೀರನ್ನು ಕೆರೆಯಲು ದೇವರಿಂದ ಮಾಡಿದ ಜೀವನಗಳು ಕೂಡ ಬಿಟ್ಟು ಸಂಪರ್ಕನೆ ಅನುಗ್ರಹ ಮಾಡ್ತಿದ್ದಾರೆ ಆ ಸಂಪರ್ಕನೆ ಭಕ್ತಿದಾರ ಶಬ್ದದಾರ ಮಾದಲೆಲ್ಲ ಒಟ್ಟು ಸೇರಿಸ ಬಂದು ನಮ್ಮೆಲ್ಲವನ್ನಿ ದೇವತಾ ಶಕ್ತರನ್ನು ಓಡಾಡಿ ನಮ್ಮ ಮಾತ ಭಕ್ತಿ ಶಕ್ತರಿಗೆ ಆ ದೇವತಾ ಶಕ್ತಿಗಳಿಗೆ ನಮ್ಮ ಸಮರ್ಪಣೆ ಅಂತ ಆ ಪೂಜಾರಿಗಳಾವಡೆ ಸಂಗ್ರಹ ಒತ್ತುಗಳಾವಡೆ ಯಾವ ರೀತಿಯ ಲೋಕದೋಷಗಳಿಂದಲ್ಲ ಆ ಮಾತ ದೇವತಾ ಶಕ್ತಿಗಳನ್ನು ಕ್ಷಮ ಸಂಸ್ಕೃತಾಯ ಪ್ರತಿಷ್ಠಾಪನೆ ಮಲ್ಪಡಗನೆ ಆಧಾರ ಪಡ್ಬೇರೆ ಲೋಕಾನುಗ್ರಹ ಹೇತ್ವರ್ಥಂ ಶರೀರವ ಸುಖಾಯನ ಸಾನ್ನಿಧ್ಯಂಚ ದದಾನೇವ ಪ್ರತ್ಯಹಂ ಪರಿವರ್ತಯ ಮಾಭೂತ್ವಜಾ ಕವತೋಸ್ಮಿನ್ ಯಜಮಾನಃ ಸಮೃದ್ಧರ ಸಮೂಪಾಲಂ ತದಾ ರಾಷ್ಟ್ರಂ ಸರ್ವೋಪತ್ರವರ್ತಿದಂ ಕ್ಷೇಮೇಣ ವೃದ್ಧಿಮತಲಂ ಸುಖಭಕ್ಷಯ್ಯಮಶ್ನುತಾ ಪಂಡದೆ ಸುರದೇವರ ಗುಣಮಂಡಲ ಇನ್ನ ಸೇವನೆಯಿಂದ ಮಲ್ಪುವ ಲೋಕಡು ಮಾತೆರೆಗಳ ಒಂದೇ ರೀತಿಯ ಸದ್ಬುದ್ಧಿನೇ ಮಾತೆರೆಗಳ ಇನ್ನ ಸೇವನೆ ಮಲ್ಪನ ಕೂಡ ಮಿಂಚಿ ಕಾಲಾವಕಾಶ ಎಡ್ಡ ರೀತಿಯ ಆ ಒಂದು ಬುದ್ಧಿಶಕ್ತಿನೇ ಇವೇ ರೀತಿಯ ವೈರುಧ್ಯೋಳು ಬರಂದ ಲೆಕ್ಕ ಅನುಗ್ರಹ ಪಂಡದೆ ಪ್ರಾಣ ಪ್ರತಿಷ್ಠಾಪನೆ ಮಲ್ಪನಗನೆ ಪಂಡ್ಯರ ಪೂಜಾರಿ ಪುಣಗ ಭಕ್ತಿ ಶಂಕರ ಮಂತ್ರಿ ಕೆಲಸನೆ ಆ ಶಂಕರವಾದ ಅಕ್ಕನ ಭಂಡಾರಗೂ ದಿನಾದಿಗಳೇ ಪರಿಪೂರ್ಣವಾದ ಈಕಾರ ಮತ್ತೊಂದು ಪ್ರತಿಷ್ಠಾ ಬ್ರಹ್ಮಗಳ ಸಂಪೂರ್ಣ ಫಲನ ಈ ಕೆಲಸಗಳು ಪ್ರತ್ಯಕ್ಷ ಪರೋಕ್ಷವಾದ ಮಾತ್ರ ಏ ರೀತಿ ಮಾತ ಸಹಕಾರ ಮಾಡ್ತಿದ್ರ ಇಲ್ಲ ಭಕ್ತಿ ಶಕ್ತಿಗಳು ದೇವತಾರಾಧನೆ ಆ ದೇವತಾ ಶಕ್ತಿಗಳು ಸಂತೋಷಗಳು ಸ್ವೀಕಾರ ಮಂತ್ರಗಳು ನಾಗದೇವನ ಆರಾಧನೆ ಮಂತ್ರ ಅವರ ನನಗೆ ಎಡ್ಡ ರೀತಿಯ ಸ್ವಲ್ಪ ಪ್ರೀತಿ ಅವಶ್ಯಮೇವ ಕರಣೀಯ ಆರೋಗ್ಯ ಪುತ್ರಾರ್ಥ ಬಂದದೆ ಎಡ್ಡ ರೀತಿಯ ಆರೋಗ್ಯ ಎಡ್ಡ ರೀತಿಯ ಸಂಪತ್ತು ಎಡ್ಡ ರೀತಿಯ ಸಂಸತ್ತೇ ಆ ನಾಗದೇವರ ಅನುಗ್ರಹ ಬೇರೆ ಈಗ ದೇವತೆಗಳ ಕೂಡ ಚಿತ್ರಕೂಟ ನಿರ್ಮಾಣ ಬಂದದೆ ದೇವರ ವಿಶೇಷವಾಗಿ ಸರ್ವ ಪ್ರೀತಿ ಅವಶ್ಯಮೇವ ಕರಣೀಯ ಆರೋಗ್ಯ ಪುತ್ರಾಂತೆ ಸರ್ವ ಪ್ರಾಯಶ್ಚಿತ್ತವಾಗಿ ಆಶ್ಲೇಷಾದ ಸೇವೆ ದೇವರಿಗೆ ಅರ್ಪಣೆ ಮಾಡ್ತದ ಹಿಡಿದ ಅವರ ವೇದಿತ ಸರ್ವ ಸಂಬಂಧವಾಗಿ ದುರಿತೋಳು ನಿಮ್ಮ ಜಾತಕಡಾವಡೆ ಅಥವಾ ಈ ಭೂಮಿಡಾವಡೆ ವೇದಿತ ದುರಿತೊಳಿಸಿದ ಪರಿಹಾರ ನಾಗದೇವರಿಂದ ಪೂರ್ಣಾನುಗ್ರಹ ಹಿಡಿದ ಅವರ ಆರೋಗ್ಯವಾಗಿ ನಾಗದೇವರ ಅನುಗ್ರಹ ಉತ್ಪಾದಕಗಳು ಇದು ಮಂತ್ಮಿಂಚಿ ವೃತ್ತಿ ಜೀವನಗಳು ಸಮಾಜಗಳು ಕೆಟ್ಟ ರೀತಿಯ ಕೀರ್ತಿ ಸ್ಥಾನಮಾನ ಪ್ರಾಣ ಇಲ್ಲೆಲ್ಲ ನಿತ್ಯ ಗುಣ ಸುಖ ಶಾಂತಿ ನೆಮ್ಮದಿ ಆಯುಷ್ಯ ಆರೋಗ್ಯ ಸಕಲ ಸೌಭಾಗ್ಯ ಸಂಪತ್ತಲ್ಲ ಮಾತ ಮನಸ್ಸಲ್ಲಿ ನಿನ್ನದಿನ ಕೆಲಸೊಡೆದ ಮಾತ ಎಡ್ಡ ರೀತಿಯ ಮಲ್ಪರ ಓಡಾಡಿ ಆರೋಗ್ಯವಾಗಿ ಮಾತ ದೇವರ ಅನುಗ್ರಹ ಹೊರತು ಸರ್ವ ರೀತಿಯಿಂದ ದೇವರ ನಮ್ಮ ಅನುಗ್ರಹ ಕೊಡುವ ಪಂಡಿತ ರಾಮದೇವರೇ ಶಿವದೇವರೇ ರಾಮಚಂದ್ರ ಪಟ್ಟಿಂಚಿ ದೇವರೇ ನೀ ಆರಾಧನೆ ಮಂದಿಂಚಿ ಮಲರಾಯ ಸಮಸ್ತ ದೇವತಾ ಶಕ್ತಿಡನೆ ನಾಗದೇವರೇ ಗುರು ಹಿರಿಯ ತಂದೆ ಮಾತ ಮನವರಿಕೆ ಮಂತೋಣ ಅಂಜನೆ ತರಂಗವಾರ ಮಂಪಿಂಚಿ ಅನ್ನದಾನಲ್ಲ ದೇವರ ಕೊಂಡುಡು ಶುಚಿಯಾದ ರುಚಿಯಾದ ಹಿರಿಯರಿಗೆ ಓಡುಂದು ಕೂಡ ನಮ್ಮ ಪಣ್ಯದ ಸಾಧ್ಯತೆ ಇಲ್ಲಿನ ಮಾತ ಅಕ್ಷಯ ಮಲ್ಪ ಕುರಿತು ಸಂಕರ್ಮದ ಸಂಪೂರ್ಣ ಫಲನೆ ಸದಾಕಾಲ ಸಭಾ ಕಾರ್ಯಕ್ರಮವನ್ನ ದೇವರ ಕೊಂಡುಡು ನಮ್ಮ ಕೈಗೆ ಮಲ್ಪಾವಡು ಎಡ್ಡ ರೀತಿಯ ಮಲ್ಪಾರ ಕುರಿತು ನಿನ್ನ ಪುಣ್ಯ ಬರಂತ ಅನುಗ್ರಹ ಮಲ್ಪಾರ ಕುರಿತು ಕೊಂಡದೆ ಮಾತ ದೇವರ ಅವಶ್ಯ ಶಬ್ದಗಳು ದೇವತಾ ಸಂಚಾರಗಳು ಮುಂಜೆ ಮನಸ್ಸಡೆ ಕೈ ಜೋಡಿಸಾದ ಪ್ರಾರ್ಥನೆ ಮಾಡುವಾಗ ಸಹಸ್ರವರ್ಗಂ ಸಹಸ್ರವಿಕಂ ಶಂಕರೇ ಕನ್ನಡಾಢ್ಯಂ ಶಾಯಂ ಪ್ರಭಾವಂ ಅನ್ನಾಗಾರಂ ಪ್ರಣತೋಸ್ಮಿ ಜಮಾನಾಧಿಪತಯೇ ನಮಃ ಮನದೋಪಿ ಪ್ರಾರ್ಥನಾಂ ಸಮರ್ಪಯಾಮಿ ಧರ್ಮದೇವತಾಭ್ಯೋ ನಮಃ ಪ್ರಾರ್ಥನಾಂ ಸಮರ್ಪಯಾಮಿ ಗೋವಿಂದಾನಿ ಗೋವಿಂದ ಗೋವಿಂದಾನಿ ಗೋವಿಂದ ಗೋವಿಂದಾನಿ ಗೋವಿಂದ ಪ್ರಾರ್ಥನಾಂ ಸಮರ್ಪಯಾಮಿ ನಮೋ ಮಾತ ಪೂಜಿಸ್ತು ಬರ್ತದೆ ಆ ಮಂತ್ರಾಕ್ಷರ ತಟ್ಟೆ ಬಾಳಲಿ ನಮೋ ಅನಂತಾಯ ಸಹಸ್ರವಾದ
15 ವರ್ಷ ಎಂದು ವರ್ಷ ಬ್ರಹ್ಮ ದೈವನ ನಮ್ಮ ಇಲ್ಲ ಎಲ್ಲ ಕುಳಿತು ಇನ್ನೊಂದು ದೈವನ ಹುಡುಗನ ಶಿಲಾ ಪ್ರತಿಷ್ಠೆ ಅಲ್ಲ ನಾಗನ ಶಿಲಾ ಪ್ರತಿಷ್ಠೆ ಬ್ರಹ್ಮ ಐದು ಶಿಲಾ ಪ್ರತಿಷ್ಠೆ ಬಂದ್ರೆ ನಮ್ಮ ಎಲ್ಲಿ ಇಡ್ಬೋದು ಅಂದ್ರೆ ಇದಕ್ಕೆ ಅಂತರ್ಮಾನ ಮಾಡ್ಬೋದು ನಾವು ಹೋಯ್ನ ಆ ಉದ್ದೇಶ ಓದ್ಕೊಂಡಾಗ ದೈವ ಇಚ್ಛೆ ನಮ್ಮ ಅದಲ್ಲ ನಮ್ಮ ಬಹುಲ ಇತ್ತು ನಮ್ಮ ಸೊನ್ನೆ ಕೀರೋಡುಲ್ಲ ಆ ದೈವ ಇಚ್ಛೆ ನಾವು ನಗಲು ನಮ್ಮ ಇಟ್ಟು ವಿಶೇಷವಾದ ಸೇವೆಯನ್ನು ಮಾಡ್ಬೋದು ಬರ್ತೀವಿ ಪೂರ ಮಗುಗೆ ಒಳ್ಳಿ ಬಿಚ್ಚಾವಂತು ಪ್ರತಿಯೊಂದಿಲ್ಲ ಆವಂತು ಕೊಡಾಗ ಅಪ್ಪ ಇದರಿಂದ ಮತ್ತೆ ಇಂಚೆ ಮಾಡ್ತದ ಕೊಡಾಗ ನಮ್ಮ ಬ್ರಹ್ಮಗಳ ಸರಿಯಿಂದ ಮಾತ್ರ ಕೊಡುವುದು ಅಂದ ಮಾತ್ರ ಜಾಗದಿಂದ 16 ವರ್ಷಗಳ ಬ್ರಹ್ಮಗಳು ನಮ್ಮ ಚೈತನ್ಯ ಇದರಿಂದ ಕಾಲ ನನಗೆ ದೋಷ ಇದ್ದೆ ಅಂದರೆ 15 ವರ್ಷಕ್ಕೆ ನಮ್ಮ ಇಚ್ಛೆ ಇಡೋದು ಬ್ರಹ್ಮಗಳ ಮಾಡ್ಕೊಂಡು ಮಾಡ್ತಾವ ಬಾರಿ ಗುರುಡಾನು ನಾಗದೇವರನ್ನ ಬ್ರಹ್ಮಗಳಸ ಗುರುಡಾನು ಅಂಜನೆ ಮಾತ ಪರಿವಾರ ದೇವರನ್ನ ಬ್ರಹ್ಮಗಳಸ ಲಾಸ್ಟ್ ಆ ಮಂಡ್ರ ಕಂಠಣ್ಣ ಮೈಸಂತಾಯನ ಬ್ರಹ್ಮಗಳಸ ಅಭಿಷೇಕ ಗುರುಡು ಆ ನಾಗದೇವರನ್ನ ನಾಗನ ಸಾನ್ನಿಧ್ಯೋಡು ಆಶ್ಲೇಷ ಬಲಿ ಮಲ್ಪುಣಾನಂದಿ ಸ್ವಲ್ಪ ಸ್ಥಳ ಕೊರತೆ ಇತ್ತು ಆ ಆಶ್ಲೇಷ ಬಲಿ ನಾವು 3 ಮಂದಿ ಅವಳಲ್ಲಿ ಎಡ್ಡೆ ಬರಲಿ ಅಂದ ಬಾರಿ ಬುರ್ಳುಡು ಆ ದೈವಲ್ಲ ನಾಗೆಲ್ಲ ಆ ಸೀಮೆ ದೇವರು ಗ್ರಾಮ ದೇವರು ಬುರ್ಳುಡು ನಡಪದಂಗ ನಂತರನ ಇಲ್ಲಿನ ನೇತೃತ್ವ ఎవడ ఈరు కొట్టిన ఇదే పాదదిన కొట్టు ಅವು ಅಮೃತವಾದ ಬತ್ತನಿರ್ದಾತ ಈಗಿನ ಹೈಟಿ ಇಂತ ಮಲ್ಲ ಸೇವೆ ನಡಪೆರ ಸಾಧ್ಯ ಅಂತ ಕೊರ್ಲೋಟ್ ಮತ್ತೆ ದೈವದ ಸಕಣೋದುನಾಗ ಇಡಿಬಾರ್ದು ಗಡಿದುನಾಗ ಕೊರ್ಲೋಡು ಹಂಗೆ ಲೇಸ ಮಾತು ಓದ್ಕೊಂಡು ಗೀತಿ ದೈವಲಿಗೆ
ಮೋಕ್ಯದ ಲೆಪ್ಪುಗು ಬೆಲೆ ಕೊರತು ಇನ್ನಿತ ಲೇಸಡ್ ಪಾಲ್ಪಡೆ ಎನಂಚಿತನ ಆರಕ್ಷ ಠಾಣಾ ವಿಭಾಗದ ಮಾತ ಬಂದು ಲೆಗ್ಲ ದಿಂಜಿ ಬಿಡಲ್ದ ಮೋಕ್ಯದ ಸೊಲ್ಮೇಲೆನೆ ಈ ಪೊರ್ತುಗು ಈ ಮಣ್ಣದ ಮೋಕ್ಯದ ಲೆಪ್ಪುಗು ಬೆಲೆಯಾನೆ ನಾಡವರ ಮಾತೃ ಸಂಘ ಪುತ್ತೂರದ ಗುರಿಕಾರೆ ಹೇಮನಾಥ್ ಶೆಟ್ಟಿ ಕಾವು ಮಹಾವೀರ ಆಸ್ಪತ್ರೆ ಪುತ್ತೂರದ ಖ್ಯಾತ ವೈದ್ಯರು ಡಾಕ್ಟರ್ ಸುರೇಶ್ ಪುತ್ತೂರಾಯ ಹಿಂದೂ ಮುಖಂಡರು ಅರುಣ್ ಕುಮಾರ್ ಪುತ್ತಿಲ ನಾರಾಯಣಗುರು ವೈದಿಕ ಸಮಿತಿ ಮಂಗಳೂರದ ಅಧ್ಯಕ್ಷರು ಹರೀಶ್ ಶಾಂತಿ ಪುತ್ತೂರು ಅಂಚನೆ ನಾರಾಯಣ್ ಪೂಜಾರಿ ಬಂಬ್ರಾಣ ಧರ್ಮದೈವ ಜುಮಾದಿದ ಮಾಣಿಲು ಮೆರೆಲ್ನ ಬಾರಿ ಮೋಕೆಡಿ ಎತ್ತುಕೊಂಡಾಡುವುದಿಲ್ಲ ಅಂಚನೆ ಶ್ರೀಮತಿ ಸರಸ್ವತಿ ಸಂಜೀವ ಪೂಜಾರಿ ಇರೆಲ್ನ ಬಾರಿ ಮೋಕೆಡೆ ಬಿನ್ನೇರ್ನ ಸಾಲಗೆ ಮಿತ್ತ ಚಾವಡಿಗೆ ಈ ಪೊರ್ತುಗು ಲೆತ್ತುಕೊಂಡಾಡುವುದಿಲ್ಲ ಪುತ್ತೂರದ ಮುತ್ತು ಮಹಾಲಿಂಗೇಶ್ವರ ದೇವರಿಗೆ ತರಣಿ ತಗ್ಗಾದೆ ಗ್ರಾಮದ ಅಧಿಕಾರವನ್ನು ಪಡೆಯೊಂದು ಬತ್ತಿನಂಚಿತ್ತನ ಸುಬ್ರಹ್ಮಣ್ಯೇಶ್ವರ ದೇವರಿಗೆ ತರೆ ತಗ್ಗಾಡು ಕುರೇಲು ಗುತ್ತುಡು ಮೆರೊಂದು ಬತ್ತಿನಂಚಿತ್ತನ ದೇವೆರ್ಲ ಯಾನೆ ದೈವಲೆ ಯಾನೆ ಪಂಡದ ನಮ್ಮಿನಕ್ಲಿಗೆ ಇಂಬು ಕುರ್ಮಂಚಿತ್ತನ ಮಲರಾಯ ಬೊಕ್ಕ ಸರ್ವಶಕ್ತಿಲಿಗೆ ತರೆ ತಗ್ಗಾದು ನಾಗದೇವರನ ಮಣ್ಣಿಗೆ ತರೆ ತಗ್ಗಾ ಒಂದು ಇಲೇಸಿ ಎಡ್ಡೆಪ್ಪುದ ಕೋಡಿಯತ್ತೊಡು ಪನಿಪಿನ ನಿಲೆಟ್ಟೆ ದೇವರಿಗೆ ಸುಗಿಪ್ಪುನು ಸಂದಾಯ ಮಲ್ಪರೆ ಕುಮಾರಿ ಮನ್ವಿತಾ ಕುಮಾರಿ ಮನಿಷ ಬರಿ ಮೋಕೆಡೆಲೆತ್ತುಕೊಂಡಾಡುವುದಿಲ್ಲ ಲೋಕನಾಯಕನೇ ಲಂಬೋದರನೇ ಕಾಮಿತದಾಯಕ ಕರುಣಾಮೂರ್ತೆ ವಿದ್ಯಾದಿ ದೇವನೇ ಆದಿ ಪೂಜನೆ ವಿದ್ಯಾದಿ ದೇವನೇ ಆದಿ ಪೂಜನೆ ವಿತರಣ ಗುಣಗಣ ಮಹಿಮನೆ ಶತಕೋಟಿ ತೇಜನೆ ಶಕ್ತಿ ಪ್ರದಾಯಕನೆ ಶಿವಸುತ ವರ ಗಣರಾಜ ಗಣರಾಜ ಶಿವಸುತ ವರ ಗಣರಾಜ ಮೋದಕ ಪ್ರಿಯಕರ ಮೂಷಿಕ ವಾಹನ ವಿಘ್ನ ನಿವಾರಕ ವಿಘ್ನೇಶ್ವರ ಮೋದಕ ಪ್ರಿಯಕರ ಮೂಷಿಕ ವಾಹನ ವಿಘ್ನ ನಿವಾರಕ ವಿಘ್ನೇಶ್ವರ ಶೋಕ ನಿವಾರಕ ಅಂಬಾಸುತನೆ ಶೋಕ ನಿವಾರಕ ಅಂಬಾಸುತನೆ ಬೆಂಬಿಡದೆ ಪೊರೆ ದೇವನೇ ಶತಕೋಟಿ ತೇಜನೆ ಶಕ್ತಿ ಪ್ರದಾಯಕನೇ ಶಿವಸುತ ವರ ಗಣರಾಜ ಗಣರಾಜ ಶಿವಸುತ ವರ ಗಣರಾಜ ಭಕ್ತಿ ಸುಗಿಪ್ಪುನು ಸಂದಾಯ ಮಲ್ತಿನಂಚಿತ್ತಿನ ಇರುವೇರಿ ಪೊನ್ನ ಕುರ್ಲೆಲೆಗೆ ಮೋಕೆದ ಸೊಲ್ಮೆರನೆ ಸಂದಾಯ ಮಲ್ತೊಂದು ಸಂಭ್ರಮ ಸಡಗರ ಗೌಜಿಗರ್ದದ ಅಷ್ಟದಶ ಸಂಭ್ರಮದ ಈ ಲೇಸಿಗೆ ಲೆತ್ತಿಲೆಪ್ಪುಗು ಮೋಕೆನಿದೀದು ಬತ್ತುನಂಚಿತ್ತಿನ ಬಿನ್ನೆರೆ ಮಾನ್ಯಾದೆಗೆದ ಮಿತ್ತಚ್ಚಾವಡಿ ಕುಲ್ಲಾಯಿಲ ಕಾಂಡೆ ಗುತ್ತುದ ಇಲ್ಲ ಜಾಲಗ ಬನ್ನಗ ಒಂಜಿ ಚೊಂಬು ನೀರನ್ನು ಕೊರ್ದು ಮೋನೆದ ಮುತ್ತಿಬೆಗರೆ ಕಾರದ ಮೆತ್ತಿ ಕೆಸರು ಕಳೆದ ಬಲೆ ಬಿನ್ನೆರೆ ಅಂದು ಕೊರಿಯಂದ ಅಂಡ ಇನಿತಾತ ದಿನಡು ಬತ್ತಿ ಬಿನ್ನೆರೆಗೆ ಒಂಜಿ ಬೊಂಡ ನೀರನ್ನು ಕೊರ್ದು ಅಸರು ತಗ್ಗಾಲೆ ಎಂದು ಪಣದ ಮಿತ್ತಚ್ಚಾವಡಿದ ಧರ್ಮಜಿಡ್ಡೆಡು ಕುಲ್ಲಾಯ ಇಂಚಿತ್ತಿನ ಸುಧರ್ಮ ಲೇಸದ ಧರ್ಮಜಿಡ್ಡೆಡು ಬತ್ತಿನ ಬಿನ್ನೆರೆನ ಮೋಕೆಡು ಎದುಕುನ್ನಂಚಿತ್ತಿನ ನಮ್ಮ ಜವಾಬ್ದಾರಿಕೆ ಆ ನಿಲೆಟ್ಟು ಈ ಪೊರ್ತುಗು ಬಾರಿ ಮಾತೆರೆಲ್ಲ ಬಾರಿ ಮೋಕೆಡು ಎದುಕೊನ್ವೆರೆ ಹರ್ಷಿತ್ ಪೂಜಾರಿ ಕೂರೇಲು ಕೂರೇಲಿಟ್ಟು ಧರ್ಮದೈವಾತ ಮೆರೆತಿಪ್ಪನಂಚಿನ ನಮ್ಮ ಮಲ್ರಾ ದೈವತ ಪಾದಗ ಅಡ್ಡಬೂರುಂತು ಇನಿತೈ ಅಷ್ಟಾದಶ ಸಂಭ್ರಮ ಪುನರ್ ಪ್ರತಿಷ್ಠಾ ಅಷ್ಟಾದಶ ಸಂಭ್ರಮ ಶ್ರೀ ನಾಗದೇವರನ ಶಿಲಾ ಪ್ರತಿಷ್ಠೆ ಬುಲ್ಪುಗು ನಡತು ಬತ್ತನು ಅಂಚನೆ ಶ್ರೀ ಮಲ್ರಾಯ ಬಂಟ ಸಪರಿವಾರ ದೈವಲೆನ ಪುನರ್ ಪ್ರತಿಷ್ಠಾ ಬ್ರಹ್ಮ ಕಲಶೋತ್ಸವ ತಂತ್ರಿಲ್ನ ನೇತೃತ್ವಡ್ ಬಹಳ ವಿಜೃಂಭಣೆಟ್ ನಡತು ಬತ್ತನು ಇನಿತ್ತೆ ಈ ಲೇಸಿಗೆ ನಮ್ಮ ಇತ್ತೆ ಮಾತೇರ್ಲ ಈ ಕೂರೇಲು ಗುತ್ತು ಧರ್ಮದೈವ ಶ್ರೀ ಮಲರಾಯ ಧರ್ಮ ಚಾವಡಿಟ್ಟು ಒಂಜಿ ಸಭಾ ಕಾರ್ಯಕ್ರಮಗೆ ಪೂರ ಸೇರುಂತುಲ್ಲ ಈ ಸಭಾ ಕಾರ್ಯಕ್ರಮಕ್ಕೆ ಸೇರ್ನಂಚಿನ ಮಾತೆರೆನ್ಲ ಎದುಕೊಂಡಂಚಿನ ಒಂಜಿ ಪುಣ್ಯತ ಬೇಲೆನ್ ಯಾನ ಪಡೆಯೊನ್ನೆಂದು ಪನ್ಯರ ಖುಷಿ ಪಡೆಯಂತುಲ್ಲೆ ನಮ್ಮ ಈ ಕಾರ್ಯಕ್ರಮಕ್ಕೆ ನಮ್ಮ ಕೊರ್ಪಿನಂಚಿನ ಎಲ್ಲಿ ಒಂಜಿ ಸನ್ಮಾನ ಸ್ವೀಕರಿಸಲಿರು ನಮ್ಮ ಕ್ಷೇತ್ರದ ತಂತ್ರಿಲಾಯಿನ ಶ್ರೀ ಲಕ್ಷ್ಮೀಶ ತಂತ್ರಿ ಕೆಮ್ಮಿಂಜೆ ಬೇರೆನು ಮಾತೆರ್ನ ಪರವಾತ್ ಗೌರವಾತಿಥ್ಯತ್
ಎದುಕೊಂತುಲ್ಲೆ. ಚಾಬಡಿದ ನಮ್ಮ ಬಿನ್ನೇರನ್ನು ಕೂಟದ ಆಡಳಿತ ಮುಕ್ತೇಸರ್ ಶ್ರೀ ಕೆ ಸಂಜೀವ ಪೂಜಾರಿ ಕೂರಿಯಲು ಅರೇನೆ ಬಾರಿ ಮೋಕೆಡೆ ಭಕ್ತಿ ಮೋಕೆಡೆ ಎದುಕೊನೋಡು ಪಣದು ಈ ಪೊರ್ತುಗು ಬಿನ್ನಯ ಮಲ್ತೊಂದುಲ್ಲೆ. ಚಾಬಡಿದ ಕಟ್ಟು ಮಟ್ಟು ಪ್ರಕಾರ ಬತ್ತಿ ಬಿನ್ನೇರಿಗೆ ತುಳುನಾಡದ ಕಟ್ಲೆ ಪ್ರಕಾರವಾದ ಪುಗೆಲ್ಗೊಂಜಿ ಶಾಲದ ಮಾನಾದಿಗೆ ಅಂಚನೆ ತಾಂಬೂಲನ್ನು ಕೈಕ ಕೊರ್ದು ಬಾರಿ ಮೋಕೆಡೆ ಎದುಕೊನೊಂದುಲ್ಲ. ಅಂಚನೆ ಇನ್ನಿತ ಕಾರ್ಯಕ್ರಮಟ್ಟು ಮಾಮಲ್ಲ ಬಿನ್ನೆರಾತೆ ನಮ್ಮೊಟ್ಟಿಗುಲ್ಲೆರು ಧಾರ್ಮಿಕ ಪರಿಷತ್ತ ಸದಸ್ಯರಾಯಿನ ಶ್ರೀಮತಿ ಮಲ್ಲಿಕಾ ಪಕ್ಕಲ ಇಂಬೆರೆನ್ಲ ನಿಗಲು ಮಾತೇರ್ನ ಪರವಾತಲ ಈ ಲೇಸಿಗೆ ಮೋಕೆಟಿ ಎದುಕೊಂಡುಂತುಲ್ಲೆ. ಚಾಬಡಿದ ಬಿನ್ನೆ ದಿನ ಈ ಪೊರ್ತುಗು ಚಾಬಡಿದ ಕಟ್ಟುಮಟ್ಟು ಪ್ರಕಾರಕ್ಕೆ ಸಂಜೀವ ಪೂಜಾರಿ ಕೂರಿಯಲು ಮೇರೆ ಮೋಕೆಡಿ ಎದುಕೊನೋಡು ಬಣದು ಈ ಪೊರ್ತು ಬಿನ್ನಯ ಮಲ್ತೊಂದುಲ್ಲೆ. ಈ ಪೊರ್ತುಗು ಅರೆಗೆ ಶಾಲದ ಮಾನಾದಿಗೆ ಅಂಚನೆ ಈ ಪೊರ್ತುಗು ಶಾಲದ ಮಾನಾದಿಗೆನೆ ಶ್ರೀಮತಿ ಸರಸ್ವತಿ ಸಂಜೀವ ಪೂಜಾರಿ ಮೇರೆ ಪಟ್ಟೋಡು ಬಣದ ಬಿನ್ನಯ ಮಲ್ತೊಂದುಲ್ಲೆ. ಪುಗೆಲ್ಗೊಂಜಿ ಶಾಲದ ಮಾನಾದಿಗೆ ಅಂಚನೆ ತಾಂಬೂಲನ್ನು ಕೊರ್ದು ಬಚ್ಚರೆ ಬಜ್ಜೆಯಿನ ತುಳುನಾಡದ ತಾಂಬೂಲನ್ನು ಕೊರ್ದು ಅಂಚನೆ ನೆಂಪುದ ಕಾಣಿಕೆನ ಅರೆ ಕೊರ್ದು ಈ ಚಾಬಡಿದ ಕಟ್ಟುಮಟ್ಟು ಪ್ರಕಾರ ಶ್ರೀಮತಿ ಮಲ್ಲಿಕಾ ಪಕ್ಕಳ ಮೇಲೆ ಬಾರಿ ಮೋಕೆಡಿ ಎದುಕೊಂದೊಂದುಲ್ಲ. ಅಂಚನೆ ನಮ್ಮ ಪುತ್ತೂರು ವಿಧಾನಸಭಾ ಕ್ಷೇತ್ರದ ಮಾಜಿ ಶಾಸಕರು ನಮ್ಮ ನೆಚ್ಚಿನ ಪ್ರತಿನಿಧಿ ಶ್ರೀ ಸಂಜೀವ ಮಠಂದೂರು ಬೆರೆನ್ಲ ಈ ಲೇಸಿಗೆ ಮೋಕೆಡೆ ಎದುಕೊಂಡುಂತುಲ್ಲೆ. ಚಾಬಡಿದ ನಮ್ಮ ಬಿನ್ನೆರಲ್ಲ ಈ ಪೊರ್ತುಗ ಮೋಕೆಡೆ ಸಂಜೀವ ಪೂಜಾರ್ಲು ಎದುಕೊಂಡೋಡು ಪಣದು ಎಡ ಈ ಪೊರ್ತು ಬಿನ್ನಯ ಮಲ್ತೊಂದುಲ್ಲೆ. ಅಂಚನೆ ಅಕ್ಷಯ ಸಮೂಹ ಸಂಸ್ಥೆ ಈ ಒಂಜಿ ವಿದ್ಯಾಸಂಸ್ಥೆಯನ್ನು ನಡಪವನಂಚಿನ ಸಂಚಾಲಕರಾಯಿನ ಶ್ರೀ ಜಯಂತ ನಡುಬೈಲು ನಮ್ಮ ಲೇಸಿಟುಲ್ಲೇರು ಆರೆಲ್ಲ ಈ ಲೇಸಿಗೆ ಎದುಕೊನುಂತುಲ್ಲೆ. ನಮ್ಮ ಬಿನ್ನೇರನೆ ಬಾರಿ ಮೋಕೆಡೆ ಎದುಕೊನೋಡು ಪಣದೆ ಬಿನ್ನಯ ಮಲ್ತೊಂದುಲ್ಲೆ. ಅಕ್ಷಯ ಸಮೂಹ ಸಂಸ್ಥೆದ ಯಜಮಾನ್ಯರು ಜಯಂತ ನಡುಬೈಲು ಮೇರೆನೆ ಬಾರಿ ಮೋಕೆಡೆ ಈ ಪೊರ್ತೊಡು ಎದುಕೊನೊಂದುಲ್ಲ. ಅಂಚನೆ ನಮ್ಮ ಪುತ್ತೂರು ಕ್ಷೇತ್ರದ ಧಾರ್ಮಿಕ ಧುರೀನೇರು ಅಂಚನೆ ರಾಜಕೀಯವಾತಲ ಧಾರ್ಮಿಕವಾತಲ ಬೇತೆ ಬೇತೆ ಕ್ಷೇತ್ರಟ್ ತನ್ನನ್ನು ಹೆಚ್ಚಿಗೆ ತೊಡಗಿಸಿನ ಶ್ರೀ ಹೇಮನಾಥ ಶೆಟ್ಟಿ ಕಾವು ಬೆರೆನ್ಲ ಈ ಲೇಸಿಗೆ ಮೋಕೆಟಿ ಎದುಕೊಂಡುಂತುಲ್ಲೆ. ಚಾಬಡಿದ ನಮ್ಮ ಬಿನ್ನೇರನ್ನು ಚಾಬಡಿದ ಕಟ್ಟುಮಟ್ಟು ಪ್ರಕಾರ ಮೋಕೆಡೆ ಎದುಕೊನೋದುಲ್ಲ. ಬಂಟರಯಾನೆ ನಾಡವರ ಮಾತೃಸಂಘ ಪುತ್ತೂರದ ಗುರಿಕಾರ್ಲು ಹೇಮನಾಥ್ ಶೆಟ್ಟಿ ಕಾವು ಮೇರೆನೆ ಬಾರಿ ಮೋಕೆಡೆ ಈ ಪೊರ್ತುಗು ಎದುಕೊನೊಂದುಲ್ಲ. ನಮ್ಮ ಪುತ್ತೂರು ತಾಲೂಕುದ ಬಹಳ ಪ್ರಸಿದ್ಧಿ ಪಡೆಯಿನಂಚಿನ ವೈದ್ಯರು ಮಾತ್ರ ಅತ್ತು ಆರು ಬೇತೆ ಬೇತೆ ಕ್ಷೇತ್ರಟ್ಲ ಮುಖ್ಯವಾದ ಧಾರ್ಮಿಕ ಕ್ಷೇತ್ರಟ್ ತನ್ನನ್ನು ಹೆಚ್ಚಿನದಾತು ತೊಡಗಿಸಾಯನಂಚಿನ ಡಾಕ್ಟರ್ ಸುರೇಶ್ ಪುತ್ತೂರಾಯ ಬೆರೆನ್ಲ ಈ ಲೇಸಿಗೆ ಬಾರಿ ಪ್ರೀತಿಟ್ ಎದುಕೊಂಡುಂತುಲ್ಲೆ. ಲೆತ್ತಿಲೆಪ್ಪುಗು ಮೋಕೆನದಿ ಇದೆ ನಮ್ಮ ಒಟ್ಟುಗು ಬತ್ತಿನಂಚಿತನ ನಮ್ಮ ಬಿನ್ನೇರಿ ಮಹಾವೀರ ಆಸ್ಪತ್ರೆ ಪುತ್ತೂರದ ಪುಗಾರ್ತೇನ ಪಡೆನಂಚಿತನ ವೈದ್ಯರು ಡಾಕ್ಟರ್ ಸುರೇಶ್ ಪುತ್ತೂರಾಯ ಮೇರೆನ ಬಾರಿ ಮೋಕೆಡೆ ಎದುಕೊನೊಂದುಲ್ಲ. ಅಂಚನೆ ನಮ್ಮ ಈ ಲೆತ್ತಿ ಲೇಸಿಗೆ ಒಂಜೇ ಕರೆಕು ಓಗೊಟ್ಟದು ಬತ್ತನಂಚಿನ ನಮ್ಮ ಮಾತೆರ್ನ ಪ್ರೀತಿತ ಅರುಣನ್ನಿ ಶ್ರೀ ಅರುಣ್ ಕುಮಾರ್ ಪುತ್ತಿಲ ಬೆರೆಲ್ಲ ಬಾರಿ ಪ್ರೀತಿಟ್ ಈ ಮೋಕೆದ ಲೇಸಿಗೆ ಎದುಕೊನೊಂತುಲ್ಲೆ. ಬತ್ತಿ ಬಿನ್ನೇರ್ನ ಕುಲು ಪೊರ್ತುಗು ಸರಿಯಾದ ನಮ್ಮೊಟ್ಟುಗು ಬತ್ತಿನಂಚಿತನ ಬಿನ್ನೇರಿ ಪೊರ್ತುಗು ಗೌರವಾನ್ವಿತ ಅರುಣ್ ಕುಮಾರ್ ಪುತ್ತಿಲ ಮೇರೆನೆ ಸಂಜೀವ ಪೂಜಾರ್ಲು ಚಾಬಡಿದ ಕಟ್ಟುಮಟ್ಟು ಪ್ರಕಾರ ಮೋಕೆಡೆ ಎದುಕೊನೋಡು ಪಣದು ಈ ಪೊರ್ತುಗು ಬಿನ್ನಯ ಮಲ್ತೊಂದುಲ್ಲೆ. ಅಂಚನೆ ಈ ಧರ್ಮ ಚಾವಡಿತ ಮಿತ್ತಿದ ನಡಪುನಂಚಿನ ಲೇಸಿಗೆ ಗೌರವ ಉಪಸ್ಥಿತಿರುಲ್ಲೇರು ಶ್ರೀ ನಾರಾಯಣ ಗುರು ವೈದಿಕ ಸಂಸ್ಥೆ ರಿಜಿಸ್ಟರ್ಡ್ ಮಂಗಳೂರು ನೆನ್ನ ಅಧ್ಯಕ್ಷರು ಶ್ರೀ ಹರೀಶ್ ಶಾಂತಿ ಪುತ್ತೂರು ಬೆರೆನ್ಲ ಈ ಲೇಸಿಗೆ ಪ್ರೀತಿಟಿ ಎದುಕೊಂಡುಂತುಲ್ಲೆ.
ಬಿನ್ನೇರ್ನ ಸಾಲಡ್ ಬೋಲಗಾಯನಂಚಿತನ ನಾರಾಯಣಗುರು ವೈದಿಕ ಸಮಿತಿ ರಿಜಿಸ್ಟರ್ಡ್ ಮಂಗಳೂರಿನತ್ತ ಗುರಿಕಾರಿ ಹರೀಶ್ ಶಾಂತಿ ಪುತ್ತೂರು ಮೆರಲ್ನ ಚಾಬಡಿದ ಕಟ್ಟುಮಟ್ಟ ಪ್ರಕಾರ ಬರೀ ಮೋಕೆಡೆ ಎದುಕೊನೊಂದುಲ್ಲ. ನಾನೂರಿ ಮಾಮಲ್ಲ ಬಿನ್ನೆರ್ ನಮ್ಮ ಲೇಸಿಟ್ಟು ಉಪಸ್ಥಿತಿಯುಳ್ಳೈನಂಚಿನ ಶ್ರೀ ನಾರಾಯಣ ಪೂಜಾರಿ ಧರ್ಮದರ್ಶಿಲು ಪಂಬ್ರಾನ ಪೂಜಾರಿ ಕೊಟ್ಯದ ಮನೆ ಬೇರೆಲ್ಲ ಈ ಲೇಸಿಗೆ ಮೋಕೆಟಿ ಎದುಕೊನೊಂದುಲ್ಲೆ ಚಾಬಡಿದ ನಮ್ಮ ಮೊಕ್ಕೆದಾರು ನಮ್ಮ ಹಿರಿಯರೇನು ಈ ಪೊರ್ತುಗು ಸಂಜೀವ ಪೂಜಾರ್ಲು ಬಾರಿ ಮೋಕೆಡಿ ಎದುಕೊನೊಡೊಂದು ಭಿನ್ನಾಯ ಮಲ್ತೊಂದುಲ್ಲೆ. ಅಂಚನೆ ಸಬೆತ್ತ ಮಿತ್ತ ಚಾವಡಿಟ್ಟು ಉಪಸ್ಥಿತಿ ಇಪ್ಪುನಂಚಿನ ಶ್ರೀಮತಿ ಸರಸ್ವತಿ ಸಂಜೀವ ಪೂಜಾರಿ ಕೂರೇಲು ಬೇರೆಲ್ಲ ಈ ಲೇಸಿಗೆ ಎದುಕೊನೊಂದುಲ್ಲೆ. ಬಿನ್ನೇರ್ನ ಸಾಲಡ್ ಇಲ್ಲದ ಗುರಿಕಾರ್ದಿ ಅದೇ ಮೋಕೆಡೆ ಬಿನ್ನೇರ್ನ ಸಾಲಡ್ ಓಲಗ ಆಯ್ನಂಚಿತ್ತಿನ ಸರಸ್ವತಿ ಸಂಜೀವ ಪೂಜಾರಿ ಮೆರಲ್ನ ಈ ಪೊರ್ತುಗು ಬಿನ್ನೇರ್ನ ಸಾಲಗ್ ಬಾರಿ ಮೋಕೆಡೆ ಎದುಕೊನೊಂದುಲ್ಲ. ಈ ಕೂರೇಲು ಮಲರಾಯ ಧರ್ಮದೈವ ಧರ್ಮ ಚಾವಡಿತ ಸಭಾಧ್ಯಕ್ಷತೆಯನ್ನು ವಹಿಸೋನಂಚಿನಾರು ಶ್ರೀ ಕ್ಷೇತ್ರ ಮಲರಾಯ ಬಂಟ ದೈವಸ್ಥಾನ ಕೂರೇಲು ನೆತ್ತ ಆಡಳಿತ ಮುಕ್ತೇಶ್ವರ ರಾಯನಂಚಿನ ಶ್ರೀ ಕೆ ಸಂಜೀವ ಪೂಜಾರಿ ಕೂರೇಲು ಬೇರೆಲ್ಲ ಭಾರಿ ಪ್ರೀತಿಟ್ಟು ಈ ಮೋಕೆದ ಲೇಸಿಗೆ ಎದುಕೊನೊಂದುಲ್ಲೆ. ಗುರ್ಕಾರ್ಮದ ಮನಟ್ಟು ಒಲಗಾಯನಂಚಿತ್ತಿನ ಸಂಜೀವ ಪೂಜಾರಿ ಕೂರೇಲು ಮೇರೆನೆ ಚಂದ್ರಶೇಖರ್ ಕಕ್ಕೆ ಪದ ಮೇರೆ ಮೋಕೆಡಿ ಎದುಕೊನೋಡು ಪಣದು ಈ ಪೊರ್ತು ವಿನ್ಯಾಯ ಮಲ್ತೊಂದುಲ್ಲೆ. ಇನ್ನಿತ್ತ ಈ ನಮ್ಮ ಲೇಸಡೆ ತಮ್ಮನದ ಮನಾದಿಗೆನೆ ಪಡೆಪುಣಂಚಿತ್ರ ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನ ಸರಪಾಡಿದ ಧರ್ಮದರ್ಶಿಲು ಶ್ರೀ ದೇಜಪ್ಪ ಬಾಚಕೆರೆ ಮೆರಣೆ ಭಿನ್ನೆಯಾದೆ ಮಿತಚಾವಡಿಗೆ ಬಾರಿ ಮೋಕೆಡೆ ಲೆತ್ತುಕೊಂಡಾಡುನುಲ್ಲ. ದೇವಸ್ಥಾನ ಸರಪಾಡಿ ಬೇರೆನೆ ಭಾರಿ ಪ್ರೀತಿಟ್ಟು ಈ ಲೇಸಿಗೆ ಎದುಕೊನೊಂದುಲ್ಲೆ. ಇನ್ನಿತ್ತ ತಮ್ಮನನ್ನು ಪಡೆಪುಣಂಚಿತ್ತಿನ ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನ ಸರಪಾಡಿದ ಧರ್ಮದರ್ಶಿಲು ದೇಜಪ್ಪ ಬಾಚಕೆರೆ ಮೆರಣೆ ಸಂಜೀವ ಪೂಜಾರ್ಲು ಶಾಲದ ಮಾನಾದಿಗೆದ ಬೊಟ್ಟುಗು ಚಾಬಡಿದ ಕಟ್ಟುಮಟ್ಟ ಪ್ರಕಾರ ಅರೇನ ಬಾರಿ ಮೋಕೆಡೆ ಎದುಕೊನೋಡು ಪಣದು ಈ ಪೊರ್ತುಗು ಭಿನ್ನಾಯ ಮಲ್ತೊಂದುಲ್ಲೆ. ಅಂಚನೆ ನಮ್ಮ ಈ ಧಾರ್ಮಿಕ ಸಭಾ ಕಾರ್ಯಕ್ರಮ ಅಂಚನೆ ಇನಿ ಬುಲ್ಪುರ್ ತುಕ್ಕ ನಡಪುನಂಚಿನ ಪೂರಾ ವೈದಿಕ ಕಾರ್ಯಕ್ರಮಗಳ ಬಹಳ ಪ್ರೀತಿ ಮೋಕೆಡ್ ಬತ್ತನಂಚಿನ ಊರ ಪರ ಊರ ಬಿನ್ನೆರೆ ಅಂಚನೆ ಕುಟುಂಬಸ್ಥರೇ ಅಂಚನೆ ಸ್ನೇಹಿತರೆ ಮಾಧ್ಯಮ ಮಿತ್ರರೇ ಆರಕ್ಷಕ ಮಿತ್ರರೇ ಛಾಯಾಗ್ರಾಹಕ ಮಿತ್ರರೇ ವಾದ್ಯ ತಗಲೆ ಮಾತೆರೆಲ್ಲ ಈ ಮೋಕೆಗೆ ಎದುಕೊಂತು ಈ ಮೋಕೆತ ಯಶಸ್ಸಿಗೆ ಕಾರಣರಾಪನಂಚಿನ ಪ್ರತ್ಯಕ್ಷ ವಾತಾವಡು ಪರೋಕ್ಷ ವಾತಾವಡು ಪ್ರತಿಯೊಂದು ರೀತಿ ಇಟ್ಲ ಸಹಕಾರನು ಕೊರಪುನಂಚಿನ ಬೇತೆ ಬೇತೆ ಸಂಘ ಸಂಸ್ಥೆ ತಗಲೆ ನಿಗ್ಲೇನು ಪೂರೆರೆಲ್ಲ ಒಂಜೇ ಪಾತಿರತೆ ಎದುಕೊಂತು ಎನ್ನ ಈ ಸ್ವಾಗತ ಪಾತೆರನ್ನು ಮುಕ್ತಾಯ ಮಾಡ್ತಂತುಲ್ಲೆ. ಅವಕಾಶಕ್ಕಾಗಿ ವಂದನೆಗಳು. ಸುಧರ್ಮಲಿಸಿದ ಕಾಲದ ಪದ್ಧತಿ ಧರ್ಮ ಇತ್ತಿನ ಮಣ್ಣು ದಕ್ಕಿನೇನು ಕೊಡಿಪಾದು ಬಿತ್ತಿನೇನು ಬೊಳೆಪಾದು ಪಂಡಿನೇನು ಪಲಿಪವನ ಕಲೆ ಕಾರ್ಮಿಕರು ಮೆರೆಯೊಂದು ಬತ್ತಿನ ಅಂಚಿತನ ಮಣ್ಣು ಅವು ಕೂರೇಳು ಗುತ್ತದ ಈ ಮಣ್ಣು ಅಂಚಿತ್ತಿನ ಈ ಮಣ್ಣಡು ವಾ ಕಾಲೋಡು ಗಜ ಊರ್ದು ನಿಜಾತ ಪನ್ಪಿನಂಚಿತ್ತನವು ಆಯೋಗ ಗೋಚಾರ ಇತ್ತನವು ಅಂಚಿತ್ತಿನ ನಡತ್ ನಡಕೆನೆ ಈ ಪೊರ್ತುಗು ಪ್ರಸ್ತಾವನೆದ ನುಡಿಸೇಸೇನೆ ನಮ್ಮ ದುಂಬದೆ ಕೆಡದಿ ಪೇರು ಕೂರೇಲು ಮಲರಾಯ ದೈವಸ್ಥಾನದ ಆಡಳಿತ ಮುಕ್ತೇಶ್ವರರು ಈ ಗುತ್ತದ ಇಲ್ಲದ ಯಜಮಾನ್ಯರು ಶ್ರೀ ಕೆ ಸಂಜೀವ ಪೂಜಾರ್ಲು ಈ ಪೊರ್ತುಗು ಪಾತೆರದ ಕಟ್ಟೆಗೆ ಪ್ರಸ್ತಾವನೆದ ನುಡಿಸೇಸನ್ನು ಕೊರಡು ಒಂದು ಭಿನ್ನಾಯ ಮಲ್ತೊಂದುಲ್ಲೆ. ಶ್ರೀ ಮಹಾಗಣಪತಿನ ವಂದಿಸವಂತು ಸೀಮೆದೇವರು ಪುತ್ತೂರು ಮಾಲಿಂಗೇಶ್ವರ ದೇವರನ್ನು ಸ್ಮರಣೆ ಮಲ್ತಂತು ಗ್ರಾಮದೇವರು ಕಾರ್ಪಾಡಿ ಸುಬ್ರಹ್ಮಣ್ಯ ದೇವರಿಗೆ ಸಾಷ್ಟಾಂಗ ಅಡ್ಡಬುರಂತು ಎಂಕ್ಲ ನಂಬಿಂಚಿನ ನಮ್ಮೊಂದು ಬರಪಣಂಚಿನ ರಾಮಜಾಲ ಗರಡಿಡು ಅಷ್ಟಕುಲ ನ್ಯಾಗದೇವರು ಬ್ರಹ್ಮದೇವರು ಕೋಟಿ ಚೆನ್ನೈರು ಅಂಚನೆ ಎಂಕ್ಲ ತರವಾಡಿಗೆ ಸಂಬಂಧಪಟ್ಟನಂಚಿನ ಉಳ್ಳಾಕಲು ಉಳ್ಳಾಲ್ತಿಯಪ್ಪೆ ಪರಿವಾರದ ಇವಳು ಅಂಜನೆ ಎಂಕ್ಲ ಆರಾಧ್ಯ ಮೂರ್ತಿ ಆಯಿನಂಚಿನ
ಅಷ್ಟಕುಲ ನಾಗದೇವಿರು ಅಂಜನೆ ಎಂಕಲ ನಂಬಿದ್ದು ಬತ್ತನಂಚಿನ ಮಲ್ರಾಯ ಬಂಟಿ ಮೈಸಂತಾಯಿ ಅಂಜನೆ ಪರಿವಾರದ ಇವಳೆಡ ಇನಿತ ಕುರೇಲ್ ಗುತ್ತದ ಧರ್ಮ ಚಾವಡಿಟ್ ಒಂಜಿ ಧರ್ಮ ಸಭೆ ಮಲ್ಪುನಂಚಿನ ಒಂಜಿ ಯೋಗ ಇಂಜನೆ ಇನಿ ಎಂಕ್ಲ 18ನೇ ವರ್ಷದ ಒಂಜಿ ಸಂಭ್ರಮಡು ಎಂಕ್ಲ ಭಾಗ್ಯ ಹೊಂದುಳ್ಳೋ ಅಂಜನೆ ಈ ಸಂಭ್ರಮಡು ಭಾಗ್ಯ ಐನಂಚಿನ ನಮ್ಮ ಸಭೆಟ್ಟು ವೇದಿಕೆಡ ಆಸೀನರಾಯಿನಂಚಿನ ನಮ್ಮ ಇನಿತ ಬಿನ್ನೆರಾತ್ ಬತ್ತನಂಚಿನ ಇನಿ ಎಂಕ್ಲೆ ಕೇಂದ್ರ ಬಿಂದು ಆಯಿನಂಚಿನ ಎಂಕ್ಲೆನ ತಂತ್ರಿಗಳು ಕ್ಷೇತ್ರದ ತಂತ್ರಿಗಳು ಸುಮಾರು ಏತೋ ವರ್ಷದಕ್ಕೋ ಎಂಕ್ಲ ಕ್ಷೇತ್ರಡು ತಂತ್ರಿ ವರ್ಗ ಅಂಚ ಆರ್ನ ನೇತೃತ್ವಡು ಅನೇಕ ಕಾರ್ಯಕ್ರಮಗಳು ಅನೇಕ ಬ್ರಹ್ಮಕಲಸ ಅನೇಕ ಪ್ರತಿಷ್ಠೆಗಳು ಪೂರ ನಡತದು ಬಾರಿ ಮಲ್ಲ ಇನಿ ಒಂಜಿ ತಂತ್ರಿ ಆಗಮನ ಮಲ್ತಂದು ಇನಿ ನಂಗೆ ಆರು ಮಲ್ಲ ಒಂಜಿ 18ನೇ ವರ್ಷದ ಇನಿ ಒಂಜಿ ನಾಗ ಪ್ರತಿಷ್ಠೆ ನಾಗಗೆ ಬ್ರಹ್ಮಕಲಸಾಭಿಷೇಕ ದೈವಲ್ನ ಪ್ರತಿಷ್ಠೆ ದೈವಲಿಗೆ ಬ್ರಹ್ಮಕಲಸಾಭಿಷೇಕ ಇನ್ನು ನಡಪಾತು ಇನಿ ಆರು ವಿಶೇಷವಾಯಿನಂಚಿನ ಆರ್ನ ಪರಿವಾರನೆಲ್ಲ ಬರ್ತದೆ ಬಾರಿ ಪೊರ್ಲುಡು ಎಂಗಳ ಒಂಜಿ ಕಾರ್ಯಕ್ರಮನು ನಡಪಾತು ಇನಿತ ಮಧ್ಯಾಹ್ನದ ಪೊರ್ತು ಮುಟ್ಟಲ ಆರಿಗೆ ಒಂಜಿ ಬಚ್ಚೆಲಿಜ್ಜಂತೆ ಆತು ಒಂಜಿ ಪೊರ್ತುಡು ಒಂಜಿ ಶಾಂತಾಮೂರ್ತಿ ಆತು ಇನಿ ಆರು ಎಂಕ್ಲ ಕಾರ್ಯಕ್ರಮಡು ಆರು ಭಾಗ್ಯ ಆತು ಎಂಗಳೊಟ್ಟುಗುಳ್ಳೇರು ಅಂಚನೆ ಇನಿ ಎಂಗ್ಲ ಇನ್ನು ಯಾರಿಗೆ ಒಂಜಿ ಎಂಗ್ಲ ಎಲ್ಲಿಯ ಮಟ್ಟದ ಒಂಜಿ ಸನ್ಮಾನ ಮಲ್ಪೋಡು ಅನ್ಪಣ ಉದ್ದೇಶ ಇರುವಂತು ಆ ಸನ್ಮಾನ ಕಾರ್ಯಕ್ರಮ ಇವಂತ ಅಂಜನೆ ಎಂಗ್ಲ ಸುಮಾರು 25 ವರ್ಷದ ಬುಕ್ಕ ನಿರಂತರವಾದ ಎಂಗ್ಲ ಮಲರಾಯ ಬಂಟಿ ಅಂಜನೆ ಇಂದೇನ ಪ್ರತಿ ವರ್ಷಲ ಆ ದೈವತ ಚಾಕರಿ ಮಲ್ಪನಾರು ನೇಮ ಕಟ್ಟುನಾರು ಬಾರಿ ಮಲ್ಲ ಒಂಜಿ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನವನ್ನು ಕಟ್ಟಾತು ಆ ಬಾಚಕೆರೆ ಅನ್ಪಣ ಜಾಗ ಸರಪಾಡಿಟ್ಟು ಬಾಚಕೆರೆ ಪ್ರಸಿದ್ಧಿ ಪಡೆಯಿನಾರು ಇಡೀ ಊರ್ಟೆ ಬೇಡ ಆರು ಪೋವಂತನ ಊರಿದ್ದಿ ಘಟ್ಟದ ಬರಿಡ್ತು ಸಮುದ್ರ ಮುತ್ತ ನೇಮ ಕಟ್ಟಂತನ ಊರಿದ್ದಿ ಇಂಚಿನ ಒಂಜಿ ಧರ್ಮದರ್ಶಿಲು ಬತ್ತದು ಇನ್ನು ಎಂಕಲ್ನ ಅಲ್ಪ ಕೂರೇಲ್ಟು ಒಂಜಿ ಇದು ನತ್ತ ನೇಮ ಮಲ್ಪೇರು ನನ್ನಗ ಅವಲ ಎಂಕಲ್ನ ಒಂಜಿ ಕೂರೇಲು ಮಣ್ಣದ ಒಂಜಿ ಭಾಗ್ಯ ಆ ಒಂಜಿ ಆರ ನೇಮ ತೂಪುನಂಚಿನ ಯೋಗ ಭಾಗ್ಯಲ ಈ ಕೂರೇಲ್ದ ಮಣ್ಣದ ಕೂರೇಲು ಕುಟುಂಬ ಸೇರ್ಲ ಕೂರೇಲ್ದ ಪರಿವಾರದಗಳ ಇನ್ನೇನೊಂಜಿ ಮಾತೇರ್ಲ ಮೆಚ್ಚಿಗೆ ಬಡೈನಂಚಿನ ಧರ್ಮದರ್ಶಿಲು ಈ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನ ಸರಪಾಡಿದಾರು ಅಂಚನೆ ಎಂಗಳ ಇನ್ನಿಯ ಮುಖ್ಯ ಅತಿಥಿದಾತ್ ಶ್ರೀಮತಿ ಮಲ್ಲಿಕಾ ಪಕ್ಕಲ ಧಾರ್ಮಿಕ ಪರಿಷತ್ ಸದಸ್ಯರು ಕರ್ನಾಟಕ ಸರ್ಕಾರ ಆರು ಒಂಜಿ ಎಲ್ಲಿ ಚಿರ ಪರಿಚಯ ಆರ್ನೋ ಆರು ಬಂಡ ಆರೇನು ದಾಯಲೆತ್ತೆಂದು ಅನ್ಪಣ ಉದ್ದೇಶದ ಆಯ್ತ ಬಂಡ ಆರು ಮಾಲಾರ ಬೂಡುಟು ಬರ ಹಿನ್ನೆಲೆ ಜಾಸ್ತಿ ಹೆಂಗೆ ಗೊತ್ತಿದ್ದಿ ಮಾಲಾರ ಬೂಡು ಅಲ್ಪ ಮಲರ ದೈವೋ ಆರ್ನ ಕುಟುಂಬ ದೈವಗೆ ಅವಳ ಹೆಂಗೆ ಕರಿವರ್ಷ ಆರು ಗರಡಿಗೆ ಬರ್ತದೆ ಎಂಗಳ ವೇದಿಕೆಟ್ ಒಂಜಿ ಅರ್ಧ ಗಂಟೆ ಇತ್ತೇರು ಅಪಗ ಆರ ಹೆಂಗೆ ಪಂಡೇರು ಎನ್ನ ದೈವಲ ಮಲರಾಯಿ ನನ್ನ ಉದ್ದೇಶಕ್ಕೆ ಬಡತ್ತು ಆ ಎಂಕಲ್ನ ಒಂಜಿ ಮಲರಾಯ ಧರ್ಮಚಾ ಹೊಡಿಡು ಈ ನಮ್ಮನೆದ ಒಂಜಿ ಕಾರ್ಯಕ್ರಮ ಆಪುಂಡು ನನಗೆ ಆರೇಳ್ನಲ್ಲಿ ಎಪ್ಪುಡ್ದೇನು ಒಂಜಿ ಚಿಂತನೆ ಮಲ್ತೆ ಐನಲ ಆರೇಳ್ನಲ್ಲಿ ಎತ್ತು ಆರ್ಲಂಜನೆ ಟಾಯ್ ಮುಗಿನಿ ಬತ್ತದು ನಮ್ಮ ವೇದಿಕೆಟ್ ಉಪಸ್ಥಿತರು ಉಳ್ಳೇರು ಅಂಚನೆ ಎಂಗಳ ಮಾಜಿ ಶಾಸಕರು ಪುತ್ತೂರು ವಿಧಾನಸಭಾ ಕ್ಷೇತ್ರ ಶ್ರೀ ಸಂಜೀವ ಮಠಂದೂರು ಆರ್ನ ಬಗ್ಗೆ ದಾಲ ಏನು ಪಡೋಣದಿದ್ದಿ ಮಾತೆರೆಗಳ ಇಡೀ ಊರುಟೆ ಗೊತ್ತಿತ್ತನ ವಿಚಾರ ಆರ್ನ 5 ವರ್ಷದ ಒಂಜಿ ಸೇವೆ ಆ ಕಾಲಘಟ್ಟಡು ಆರು ಮಲ್ಪಂದನಂಚಿನ ಬೇಲೆ ಇದ್ದಿ ಇಡೀ ಹಳ್ಳಿಗಳ ಓಲು ಮಾರ್ಗ ಆತಿಜಿ ಓಲು ಕಾಂಕ್ರೀಟ್ ಆತಿಜಿ ಅಡೆ ಪೂರ ಕಾಂಕ್ರೀಟ್ ಮಲ್ಪೈನಂಚಿನ ವ್ಯಕ್ತಿ ಅವತ್ತಂದೆ ಕಡು ಬಡವರಿಗೆ ಓಲು ಕಷ್ಟ ಬತ್ತಲ್ಲ ಅಲ್ಪ ಆರ್ನ ಸಹಾಯ ಹಸ್ತವನ್ನು ಚಾಚಿತು ಆರ್ಲ ಮಲ್ಲ ಒಂಜಿ 5 ವರ್ಷೋಡು ಮಲ್ತನಂಚಿನ ಸೇವೆ ದಂಡ ಇಡೀ ಪುತ್ತೂರು ಎಂಗಲ ವಿಧಾನ ಕ್ಷೇತ್ರನೇ ಮೆಚ್ಚುನಂಚಿನ ಒಂಜಿ ಜನದಂಡ ಸಂಜೀವ ಮಠಂದೂರು ಅಂಚನೆ ಎಂಗಲ ಸಂಚಾಲಕರು ಅಕ್ಷಯ ಕಾಲೇಜು ಪುತ್ತೂರು ಇಂಬೇರಿನ ಬಗ್ಗೆ ಮಾಂತಿರಿಗಳ ತೆರೆದುಂಡು ಏನು ವಿಶೇಷ ಅಲ್ಲ ಪಡೋಣದಿಂದಿ ಜಯಂತ ನಡು ಬೈಲು ಬಂಡ ಆರು ಅಕ್ಷಯ ಫಾರ್ಮು ಅಂಚನೆ ಅನೇಕ ಥರದ ಇತ್ತೆ ಅಕ್ಷಯ
ಕಾಲೇಜು ನಡಪವೊಂದುಳ್ಳೇರು ಬಾರಿ ಮಲ್ಲ ಒಂಜಿ ಕಾಲೇಜು ನಡಪವೊಂದುಳ್ಳೇರು ಸುಮಾರು 4 ಮಾಳಿಗೆದ ಒಂಜಿ ಕಟ್ಟಡ ಮಲ್ತೊಂದು ಐಟ್ ಅನೇಕ ವಿದ್ಯಾರ್ಥಿಗಳಿಗೆ ಕಲ್ಪ ಒಂದು ಅವು ಅತ್ತಂತೆ ಆರು ಅನೇಕ ಒಂಜಿ ಆ ವಿದ್ಯಾರ್ಥಿಗಳನ್ನು ಪೂರ ಕೆಲವು ದತ್ತಕ್ಕೆ ತಂದು ಆ ಬಡ ವಿದ್ಯಾರ್ಥಿಗಳಿಗೆ ಆರನೇ ಒಂಜಿ ಕೊಡುಗೆಯನ್ನು ಕೊರಂತು ಅಂಚನೆ ಐಟು ದುಡ್ಡು ಮಾಲ್ಪೋಡದತ್ತು ದಯವಂಡ ಐಟು ಪುದಾರ್ ಮಾಲ್ಪೋಡದತ್ತು ದಾನ್ನ ಒಂಜಿ ವೃತ್ತಿ ಧರ್ಮಡು నేను ಮಾಲ್ತೊಂದುಳ್ಳೇರು ಅಗ್ಲು ಸತಿಪತಿಲ ಬಾರಿ ಒಂಜಿ ಎಡ್ಡೆ ರೀತಿದ ಅಗ್ಲು ಜೀವನದ ಎತ್ತೊಂದುಳ್ಳೇರು ಆರ್ಲ ಇನಿ ನಮ್ಮ ವೇದಿಕೆಡ್ ಆಸೀನರಾತುಳ್ಳೇರು ಅಂಜನೆ ಹೇಮನಾಥ್ ಶೆಟ್ಟಿ ಕಾವು ಅಧ್ಯಕ್ಷರು ಬಂಟರ ಯಾನೆ ನಾಡವರ ಮಾತೃ ಸಂಘ ಪುತ್ತೂರು ಆರು ಬಂಟರ ಸಂಘ ಅತ್ತಂತೆ ಆರ್ಲ ಒಂಜಿ ಕಾಲೇಜಿದ ಸಂಚಾಲಕರು ಆರ್ಲ ಏನು ಲೆಪ್ಪುನಗ ಇನಿ ಎನ್ನ ಲೆಪ್ಪುಗು ಓಕೊಂತು ದಯವಂಡ ಅರೆ ನೀರು ಖಾಲಿ ಏನು ಫೋನ್ ಮುಖಾಂತರ ಲೆತ್ತನ ಆರು ಒಂಜಿ ಫೋನ್ ಮಾಲ್ಪನಾಗ ಒಂಜಿ ಎಲ್ಲ ಬಿಸಿ ಇತ್ತಾರಲ್ಲ 5 ಮಿನಿಟ್ 10 ಮಿನಿಟ್ 1/4 ಗಂಟೆ ಕೂಡ ಹಿಂಗೆ ರಿಟರ್ನ್ ಫೋನ್ ಮಾಲ್ತದ್ದು ದಾನೆ ಸಂಜವಣ್ಣ ಇರಿಗೆ ದಾನೆ ಅವಡು ಹಿಂಗೆ ಅನ್ಪಣ ಒಂಜಿ ಪಾತ್ರೆಯನ್ನು ಕೊರಂತು ಇನಿ ಸುಮಾರು ವರ್ಷದಕ್ಕೂ ಹಿಂಗೆ ಆರ್ನ ಪರಿಚಯ ಭಾರಿ ಮಲ್ಲ ಪರಿಚಯ ಆರು ರಾಜಕೀಯ ವ್ಯಕ್ತಿಲ ಸಾಮಾಜಿಕ ದುರಿನೆಲ ಮಾತಲ ಆರ್ನ ಒಂಜಿ ಮಲ್ಲ ಒಂಜಿ ಅನುಭವತ ಎಂಕಲ ಒಂಜಿ ಕಾಲಘಟ್ಟಡು ಒಂಜೇ ಸಂಸ್ಥೆಡು ಒಟ್ಟಿಗೆ ಒಂಜಿ ರಾಯಲ್ ನನ್ಪುಣ ಒಂಜಿ ಸಂಸ್ಥೆಡು ಎಂಗ್ಲ ಒಟ್ಟಿಗೆ ಆತಿತ್ತು ಅಂಜನೆ ಆರ್ಲ ಈ ಒಂಜಿ ಏನ ಲೆಪ್ಪುಗು ಹೋಕೊಂತು ಈ ಒಂಜಿ ಸಬೆಟ್ಟ ಆರ ಭಾಗಿಯಾತುಳ್ಳೇರು ಅಂಜನೆ ಎಂಗ್ಲ ಡಾಕ್ಟರ್ ಸುರೇಶ್ ಪುತ್ರಾಯರು ಖ್ಯಾತ ವೈದ್ಯರು ಮಹಾವೀರ ಆಸ್ಪತ್ರೆ ಪುತ್ತೂರು ಸುರೇಶ್ ಪುತ್ರಾಯರ್ನ ಬಗ್ಗೆ ಏನು ದಾಲ ಪನೋಡ್ದಿದ್ದಿ ಇಡೀ ಪುತ್ತೂರು ತಾಲೂಕಿಗೆ ಗೊತ್ತಿತ್ತಿನ ವಿಚಾರ ಸುರೇಶ್ ಪುತ್ರಾಯರು ತಿಕ್ಕೋಡ್ದಂಡ ಒಂಜಿ 2 ದಿನ ನಮ್ಮ ಕಾಪೋಡು ದಯವಂಡ ಒಂಜಿ ಅಪಾಯಿಂಟ್ಮೆಂಟ್ ತೆತ್ತದು ನಮ್ಮ 2 ದಿನ ಕಾಪೋಡು ಒಂಜಿ ಅರೇನು ಒಂಜಿ ಭೇಟಿ ಆವೋಡು ಆರೇಡ ಒಂಜಿ ವೈದ್ಯಕೀಯ ಪರೀಕ್ಷೆ ಮಲ್ಪೋಡ್ದಂಡ ಕಡಿಮೆ ಪಕ್ಷ 2 ದಿನ ಅಥವಾ ಎಂಕ್ಲ ಅಂಚಿನಗಳಿಗೆ ಒಂಜಿ ದಿನ ಅಲ್ಲ ಬೋಡಾಪುಣ ಎಂಕ್ಲ ಬೋಂಡಲ್ಲ ಅಲ್ಪ ಮಸ್ತ್ ಒಂಜಿ 2-3-4 ಗಂಟೆ ಕಾತೊಂದು ಅಲ್ಪ ಎಂಕ್ಲ ಆರ್ನ ಮಲ್ಲ ಒಂಜಿ ಎನ್ನ ಮಲ್ಲ ಆತ್ಮೀಯರಾತ್ ಆರ್ಲ ಅಂಚನೆ ನಮ್ಮ ಪರಪೂಜ್ಯ ಸಂಪ್ಯ ವಿಷ್ಣುಮೂರ್ತಿ ದೇವಸ್ಥಾನದ ಮಾಜಿ ವ್ಯವಸ್ಥಾಪನಾ ಸಮಿತಿ ಅಧ್ಯಕ್ಷರ್ಲ ಆದಿತ್ತರು ಆರ್ಲ ನಮ್ಮ ವೇದಿಕೆಡ್ ಆಸೀನರಾತುಳ್ಳೇರು ಅಂಚನೆ ಶ್ರೀ ಅರುಣ್ ಕುಮಾರ್ ಪುತ್ತಿಲ ಹಿಂದೂ ಮುಖಂಡರು ಮನೇಕ ಅರುಣ್ ಕುಮಾರ್ನ ಪುತ್ತಿಲನ ಬಗ್ಗೆ ಲಂಚನೆ ದಾಲ ಎಂಕ್ಲ ಭಾಷಾ ನೋಡ್ದಾಲ ಪನ್ನೊಡ್ದಿದ್ದಿ ಆರ್ನ ಬಗ್ಗೆ ಮೆಚ್ಚುಗೆಲ್ಲ ಪನ್ನೊಡ್ದಿದ್ದಿ ವಿಶೇಷವಾಯಿನ ಒಂಜಿ ವ್ಯಕ್ತಿ ಮನುಷ್ಯ ಭೂಮಿಗೆ ಪುಟ್ಟನಾಗ ಆಯ್ ಒಂಜೊಂಜಿ ನಮನೆತ ಒಂಜೊಂಜಿ ಧರ್ಮವನ್ನು ಪಡೆಯೊಂದು ಬರ್ಪಿ ಆಯ್ ಆ ಧರ್ಮ ದಂಡ ಒಂಜಿ ಹಿಂದೂ ಧರ್ಮ ಒಂಜಿ ಕ್ರೈಸ್ತ ಧರ್ಮ ಒಂಜಿ ಮುಸ್ಲಿಮ್ಸ್ ಧರ್ಮ ಅಂಜನೆ ಒಂಜಿ ಹಿಂದೂ ಧರ್ಮದ ಒಂಜಿ ಮುಖಂಡೆ ಆತು ಈ ನಮ್ಮ ಪುತ್ತೂರದ ಮನ್ನೆಡು ಪುತ್ತಿಲಾಟಾರು ಜನ್ಮ ತಲೆತು ಇನಿ ನಮ್ಮ ಇಡೀ ನಮ್ಮ ತಾಲೂಕು ಅತ್ತಂತೆ ಇಡೀ ರಾಜ್ಯ ಮಟ್ಟೊಡಿ ಒಂಜಿ ಪುದಾರ್ ಪಡೆಯಿನಂಚಿನ ವ್ಯಕ್ತಿ ಅವು ಏರನ್ ಮಂಡ ಅರುಣ್ ಪುತ್ತಿಲ ಅಂದೇನು ಪಣ್ಯರ ಇಷ್ಟಪಡೋದಿಲ್ಲ ಆರ್ಲ ನಮ್ಮ ವೇದಿಕೆಡ್ ಆಸೀನರಾತುಳ್ಳೇರು ಅಂಚನೆ ಉಪಸ್ಥಿತಿ ಎಂಗ್ಲ ಹರೀಶ್ ಶಾಂತಿ ಪುತ್ತೂರು ಅಧ್ಯಕ್ಷರು ನಾರಾಯಣಗುರು ವೈದಿಕ ಸಮಿತಿ ರಿಜಿಸ್ಟರ್ಡ್ ಮಂಗಳೂರು ಆರು ಬಂಡ ಆರ್ನ ರಿಜಿಸ್ಟರ್ಡ್ ಮಂಗಳೂರು ಅದು ವೈದಿಕ ನೆಕ್ಕಲ ಏನು ಅಂದ್ವಾಲ್ತನತ್ತು ಆರು ಎನ್ನ ಆತ್ಮೀಯರು ಸಾಧಾರಣ 17 ವರ್ಷದ ಬುಕ್ಕ ಎನ್ನೊಟ್ಟಿಗೆ ನಿರಂತರವಾದ ಎನ್ನೊಟ್ಟುಗುಳ್ಳೇರಾರು ಹರಿಶಾಂತಿಲು ಏನು ಒವೇ ಪೊರ್ತುಗು ಫೋನ್ ಮಾಲ್ತಲ್ಲ ಒವೇ ಗಳಿಗೆಡು ಫೋನ್ ಮಾಲ್ತಲ್ಲ ಆ ಪೊರ್ತರು ಒಂಜೆಲ್ಲ ಪೂಜೆ ಹಿಡಿತೇರನಲ್ಲ ಅವು ಒಂಜಿ 5 ಮಿನಿಟ್ 10 ಮಿನಿಟ್ ಕರಿತು ಆರು ಎಂಗೆ ರಿಟರ್ನ್ ಫೋನ್ ಮಾಲ್ಪಡ ಒಂಜಿ ವ್ಯಕ್ತಿ ಹರೀಶ್ ಶಾಂತಿಲು ಆರು ಎನ್ನ ಪರ್ಪುಂಜ ರಾಮಜಾಲ ಗರಡಿಟ್ಟು ಆ ಒಂಜಿ ಅರ್ಚಕ ಸೇವೆನು ಮಲ್ತೊಂದುಳ್ಳೇರು ನಿರಂತರವಾದ 17ನೇ ವರ್ಷೊಟ್ಲ ಅರ್ಚಕ ಸೇವೆ ಆರ್ನ ಕೈಟ್ ಆ ಒಂಜಿ ದೀಪ ಆರತಿ ಬೆಳಗಾವಂತು ಆ ಕೋಟಿ ಚೆನ್ನೈರು ಪೊರ್ಲುಡು ಅರಳೊಂದುಳ್ಳೇರು ಅಂಡ ಅವು ಎಂಗ್ಲ ಹರೀಶ್ ಶಾಂತಿ ಐಕ ಕಾರಣ ಒಂದು ಪಣ್ಣಂತು ಈ ಒಂಜಿ ಅರ್ಲ ಎಂಗ್ಲ ವೇದಿಕೆಟಿನಿ ಉಪಸ್ಥಿತರುಳ್ಳೇರು ಅಂಚನೆ ಎಂಗ್ಲ ಪಂಬ್ರಾಣ ನಾರಾಯಣ ಪೂಜಾರ್ಲು ಕೊಟ್ಟಿಯದ ಮನೆ ಪಂಡ ಈ ಊರುಟು ಎಂಗ್ಲ ಪೂರ ಎನ್ನ ಕುಟುಂಬದಾಗಲಿಗಳ ಪರಿಚಯ ಸಾಧಾರಣ ಕುಂಬ್ಳೆ ಸೀಮೆಟ್ ಮಾತೇರಿಗಳ ಪರಿಚಯ ಎಂಗ್ಲ ಪುತ್ತೂರು ಸೀಮೆಟ್ಲ ಪಂಬ್ರಾಣ ಕೊಟ್ಟಿಯದ ಮನೆ ನಾರಾಯಣ ಪೂಜಾರಿ ಏರು ಬಂಡ ಮಾತೇರಿಗಳ ಗೊತ್ತುಂಡು ಅನೇಕ ಜನಕುಲೆಗಳ ಈ ನಮ್ಮ ದೈವಸ್ಥಾನ ಅಥವಾ ಓಲು ಜೀರ್ಣೋದ್ಧಾರ ಆಪುಂಡು
ಆ ಒಂಜಿ ಜಾಗೆಡ್ ಪಂಬ್ರ ನಾರಾಯಣ ಪೂಜಾರನ ಒಂಜಿ ಉಪಸ್ಥಿತಿ ಏಪಲ ಇಪ್ಪುಂಡು ಮಾತೆರೆಗಳ ಒಂಜಿ ಮಾರ್ಗದರ್ಶನ ಕೊರಂತು ಆ ಒಂಜಿ ಆರ್ನ ಒಂಜಿ ನೇತೃತ್ವಡು ಅನೇಕ ಒಂಜಿ ಪೂಜಾರ್ಮೆ ಅಥವಾ ಬಳೆ ದೀಪನ ಒಂಜಿ ಕೆಲಸಲು ಸುಮಾರು ಸಾಧಾರಣ ಒಂಜಿ ನೂದು ಹಿಡ್ತು ಮಿತ್ತಲ ಒಂಜಿ ಬಲೆ ದೀತು ಪೂಜಾರನ್ನು ಮಿತ್ತು ಬಡ್ತಾವಣಂಚಿನ ಕಾರ್ಯಕ್ರಮ ಮಲ್ತೊಂದುಲ್ಲೇರು ಅನೇಕ ಬ್ರಹ್ಮಗಲಸೋಡು ಭಾಗ್ಯಾತುಲ್ಲೇರು ಎನ್ನ ಆರ್ಲಂಜನಿ 17 ವರ್ಷೋಡು ದುಕ್ಕಲ ಎನ್ನ ನಿರಂತರ ಎನ್ನೊಟ್ಟಿಗೆ ಉಳ್ಳೇರು ಅವಂಡ ಈ ಮಲರಾಯ ನೇಮ ಏನು ಪ್ರತಿ ವರ್ಷಲ ಕೊರ್ಪೆ ಪ್ರತಿ ವರ್ಷಲ ಈ ಮಲರಾಯ ನೇಮಟು ಎನ್ನೊಟ್ಟಿಗೆ ಭಾಗ್ಯ ಒಂದು ಆರ್ಲ ಇನಿ ಎಂಗಳ ವೇದಿಕೆಡು ಉಪಸ್ಥಿತರುಳ್ಳೇರು ಅಂಚ ದಾಲಜಿ ಎಂಗ್ಲ ಪ್ರಾಸ್ತಾವಿಕ ಭಾಷಣದ ಆಯಮಲ್ಪಂಡ ಇಂದು ಎಂಕಲ್ನ ಕೂರೇಲ್ತ ಒಂಜಿ ಮಣ್ಣು ಧರ್ಮ ಇತ್ತಿನ ಮಣ್ಣು ಪುಣ್ಯ ಇತ್ತಿನ ಮಣ್ಣು ಅಂದು ಎಗಡು ಎಂಗ್ಲ ಉಲ್ಲೇಖ ಮಲ್ತೇರು ಕೂರೇಲು ಗುತ್ತುಂದಂಡ ದುಂಬು ಒಂಜಿ ಕಾಲೋಡು ಅನಾದಿ ಕಾಲೋಡು ಕೂರೇಲು ಮಣ್ಣುಡು ಒಂಜಿ ದಾಲ ಇಜ್ಜ ಅಂದ ನಂಚಿನ ಪೊರ್ತು ಒಂಜಿಗಳಿಗೆ ದಾಲ ಬಂಡ ಪರಿಯರ ನೀರಿಜ್ಜಿ ಉಣಿಯರ ನುಪ್ಪಿಜ್ಜಿ ಅವತ್ತಂದೆ ಕುಳ್ಳಿಯರ ಇಲ್ಲಿಜ್ಜಿ ಅನ್ಪಣ ಒಂಜಿ ಕಾಲಗಟ್ಟೋಡು ಒಂಜಿ ಕೂರೇಲು ಅನ್ಪಣ ಎನ್ನ ವೇನು ಬುದ್ಧಿದೇರಿನಾಗ ಇನ್ನೊಂಜಿ ನಡೆದೊಂದಿತ್ತಂಡು ಅಂಚಿನ ಪೊರ್ತುಡು ದಯವಂಡ ನಾಗೆ ಮಣ್ಣತಡಿಟ್ಟಿತ್ತಂಡು ದೈವೋಳು ಪುರ ಮಣ್ಣತಡಿಟ್ಟಿತ್ತೋ ದೈವ ಆರಾಧನೆ ಇದ್ಯಾಂಡು ಎಂಗ್ಲ ಹಿರಿಯಾಗಲ್ನ ಕಾಲೋಟು ಏರೋ ಅಜ್ಜೇರ್ನ ಕಾಲೋಟು ಆತಿ ಇತ್ತು ಅನ್ಪಣೆ ಒಂಜಿ ಎಂಕ್ಲಿಗೆ ಪುರಾವೆ ಸಮೇತ ಎಂಕ್ಲಿಗೆ ಅಲ್ಪ ಇಜ್ಜಾಂಡು ದಯವಂಡ ಆ ಪೊರ್ತುಡು ಎನ್ನ ಒಂಜಿ 16 ವರ್ಷ ಪ್ರಾಯತ ಪೊರ್ತುಡು ಒಂಜಿ ಕಾಲಿ ಒಂಜಿ ಮಲರಾಯನ ಮುಗ ಅರ್ಧ ಮುಗ ಮಣ್ಣಡು ಬೂರ್ತು ಒಂಜಿ ಅರ್ಧ ಮುಗತ್ತ ತೋಜೊಂದಿತ್ತುಂಡು ಐನ ಎನ್ನ ಒಂಜಿ ಅಜ್ಜೇರಿತ್ತೇರು ಆರೇನಟ ಒಂಜಿ ಕುಂಟು ತುತ್ತಾತ್ ಬೊಲ್ದೊಂಜಿ ಬೈರಾಸಿ ಹೊರ್ತು ಆ ಮುಗೋನೊಂಜಿ ಮಿತ್ತು ಮಣ್ಣೆಡ್ತು ಮಿತ್ತದಿಲ್ಲ ಅಂದೇಂಡದ ಒಂಜಿ ಸೂಚನೆ ಕೊರಿಯರು ದಾನ್ನ ಎಂಕ್ ದಾಳ ಇನ್ನ ಬಗ್ಗೆ ಹೆಂಗೆ ಗೊತ್ತಿಜ್ಜಂಡು ದೈವಂದಂಡದಾಯ್ತವು ಅಥವಾ ಇನ್ನು ಮುಗೋದಂಡದ ಆಯ್ತು ಅಂದು ಗೊತ್ತಿಜ್ಜಿ ಅಂಚೆ ತರೆ ಮೀತು ಇನ್ನೊಂಜಿ ಮುಗೋನು ಮಿತ್ತು ದೀಡಿಯೆ ಅಲ್ಲೊಂಜಿ ಭಾರಿ ಮಲ್ಲ ಒಂಜಿ ಉಪ್ಪೊಳಿಗೆದ ಮರಳ ಇತ್ತಂಡು ಹಿಡ್ದು ಬುಕ್ಕ ಸುಮಾರು ವರ್ಷ ಕರೀತಾನಾಗ ಮಾತ ಈ ಭೂಮಿಡು ಒಂಜಿ ಅವೇ ಏನು ಪಂಡತ ಪರಿಹಾರ ನೀರಿಜ್ಜಿ ಇಂಚಿನ ಪೂರ ಗಾಲಗಟ್ಟ ಬತ್ತದು ರೋಗ ರೊಜಿನೋ ಮಂದ ಬರ್ಪುಣಂಚಿನ ಸಂದರ್ಭಡು ಏರೆಗಳ ಹುಷಾರಿಜ್ಜಂದ ಆಪುಣು ದಾಯ ಇಂಚ ಆಪುಣು ಅನ್ನದು ಎಂಗ್ಲ ಒಂಜಿ ಜ್ಯೋತಿಷ್ಯರ್ನ ಮೋರೆ ಇದೆ ಸುಬ್ರಹ್ಮಣ್ಯ ನಮ್ಮ ಮಾಡಾವು ವೆಂಕಟರಮಣ ಜೋಯಿಸೇರ್ನಾಡೆ ಪೋತು ಆರೇನು ಬರ್ಪಾತು ಒಂಜಿ ದಿನತ್ತ ಪೂವಾರಿ ಪ್ರಶ್ನೆ ಇಡ್ತು ಅಲ್ಪ ಆರು ಎಂಗ್ಲಿಗೆ 4 ದೈವಲೇನು ಎಂಗ್ಲು ತೋಜ್ಪಾಯರು ಒಂಜಿ ಮಲರಾಯಿ ಒಂಜಿ ಮೈಸಂತಾಯಿ ಒಂಜಿ ಪಂಜುರುಳಿ ಒಂಜಿ ಗುಳಿಗಾಣ ತೋಜ್ಪಾದು ಇಂದಕ್ಕೆ ನಿಗಲು ಬುಕ್ಕ ನಾಗಾಗ ಆರಾಧನೆ ಇಜ್ಜಿ ನಾಗಾಗ ಒಂಜಿ ಕಟ್ಟೆ ಕಟ್ಟದು ಐನ ಜೀರ್ಣೋದ್ಧಾರ ಮಲ್ತದು ಬ್ರಹ್ಮಕಲಶ ಮಲ್ಪಲೆ ಅನ್ಪಣ ಒಂಜಿ ಸೂಚನೆ ಕೊರಿಯರು ನೆನ್ನೆ ಎಂಕ್ಲೋ 1990 ಒಂಜಿ ಎಲ್ಯ ಮಟ್ಟಡು ಆ ಒಂಜಿ ದೈವಸ್ಥಾನ ಕಟ್ಟದು ಜೀರ್ಣೋದ್ಧಾರ ಮಲ್ 91 1991 ಅಂದೇ ಇಲ್ಲ ಕೆಮ್ಮಿಂಜ ನಾಗೇಶ್ ಅಂತಿರ್ಲೇನ ಪೊಪ್ಪ ಇತ್ತೇರು ಕೇಶವ ತಂತಿರ್ಲು ಅಂತೆ ಪ್ರಾಯತಿತ್ತಂಡು ಆರು ನಾಡಿಗೆ ಎಂಕ್ಲಿಗೆ ಪೋಪುನ ಎಂಚಂದೇ ಗೊತ್ತಿಗೆ ಅಂಡಲ ಒಂಜಿ ಧೈರ್ಯ ಮಲ್ತದು ಪೋಯೋ ಆಡೆ ಪೋತು ಆತನ ಒಂಜಿ ಮಗನ ಆರ್ನ ಮಗೆ ನಾಗೇಶ್ ಅಂತಿರ್ಲಪ್ಪ ಇತ್ತೇರು ಆರೇಟ ಅಂದೇ ಏಪ್ರಿಲ್ 26, 27 ಅನ್ಪಣ ಒಂಜಿ 1990 ಒಂಜಿ ಎಲ್ಯ ಮಟ್ಟಡು ಗೇಸ್ ಲೈಟ್ ಪೊತ್ತಾತು ಅಪಗ ಕರೆಂಟ್ ಅನ್ಪಣ ಎಂಗ್ಲ ಭೂಮಿಗೆ ಕರೆಂಟ್ ಇಜ್ಜಾಂಡು ಇಂಜಿನ ದಾಲ ಇಜ್ಜಾಂಡು ಒಂಜಿ ಗೇಸ್ ಲೈಟ್ ಎಂಗ್ಲ ಅಲ್ಪ ಬ್ರಹ್ಮಕಲಶ ಮಾಲ್ತದು ನಾಗನ ಕಟ್ಟೆಲ್ನ ಜೀರ್ಣೋದ್ಧಾರ ನಾಗನ ಕಟ್ಟೆ ಬ್ರಹ್ಮಕಲಶ ಅಂಚನೆ ಎಂಗ್ಲ ದೇವಸ್ಥಾನ ಬ್ರಹ್ಮಕಲಶ ಮಾಲ್ತದು ಅದೇ ಹಿಡ್ದು ಬುಕ್ಕ ನಿರಂತರವಾದ 2006 ಮುಟ್ಟ ಒಂದೊಂಜಿ ಎಲ್ಯ ಮಟ್ಟ ನಡ್ತೊಂದು ಪೋಂಡು ಅಂಚನೆ ಐಡ್ದು ಬುಕ್ಕ 2006 ಟು ಅದ್ದೂರಿ ಒಂಜಿ ಆಜಿ ದಿನದ ಅಷ್ಟಮಂಗಲ ಪ್ರಶ್ನೆ ಆತು ಒಂಜಿ ಅದ್ದೂರಿ ಆತು ಬಾರಿ ಮಲ್ಲ ಒಂಜಿ ಬ್ರಹ್ಮಕಲಶ ಮಾಲ್ಪಯ 2007 ಟು ಮಲ್ಲ ಮಟ್ಟಡು ಒಂಜಿ ಬ್ರಹ್ಮಕಲಶ ಮಾಲ್ಪಯ ಅಪಗ ಆ ಪೊರ್ತುಡು ಒಂಜಿ ಬ್ರಹ್ಮಕಲಶ ಮಾಲ್ಪನಾಗ ಎಂಕ್ಲೋ ಒಂಜಿ ಸಭಾ ಕಾರ್ಯಕ್ರಮ ದಿನುಂಡ ಒಂಜಿ 3 ಗಂಟೆದ ಪೊರ್ತುಡು ಸಭಾ ಕಾರ್ಯಕ್ರಮ ಮಾಂತಿರೇಳ ಬ್ರಹ್ಮಕಲಶ ಆತು ವನಸ್ಸು ಕೊರುತು ಒಂಜಿ ಎಂಕ್ಲೋ ಸಭಾ ಕಾರ್ಯಕ್ರಮ ಸುಬ್ರಹ್ಮಣ್ಯ ಸ್ವಾಮಿಲ್ನ ಈ ಭೂಮಿಗೆ ಪಾದಸ್ಪರ್ಶ ಆತು ಮಸ್ತ್ ಜನ ಈ ಆರೇನು ಪೂರ್ಣ ಕುಂಭ ಸ್ವಾಗತ ಎಂಗಳ ಕೊಣತ್ತದು ಬಾರಿ ಮಲ್ಲ ಗೌಜಿಟ್ಟು ಆ ಪೊರ್ತುಡು ಬಂಡ ಈ ಊರುಟು ಒಲ್ಲ ಅಂಚಿನ ಒಂಜಿ ಬ್ರಹ್ಮಕಲಶ ಆತಿಜ್ಜಾಂಡು ಅಂಚಿನ ಒಂಜಿ ಬ್ರಹ್ಮಕಲಶ ಮಾಲ್ಪದು ಇನಿಕ್ 17ನೇ ವರ್ಷ ಬಾರಿ ಎಂಗ್ಲೋ ಈ ಕೂರೇಲ್ಡು
ಕೂರೇಲು ಮಂಡ ಐಕು ತುಂಬ ಎಂಕ್ಲೇಜಿನ ಮಂಡ ಎತ್ತ ನಿಕ್ಕು ದಾಲ ಇಜ್ಜೇನಲ್ಲ ಐಡ್ದು ಕೂರೇಲು ಮಣ್ಣು ಬೆಳಗೊಂದು ಬತ್ತಂಡು ನೀರು ಬತ್ತಂಡು ಎಂಕ್ಲೆ ಕೃಷಿ ಬತ್ತಂಡು ಅಲ ಫಲ ಜಲನು ಸಂರಕ್ಷಣೆ ಮಾಡ್ತೋ ಈ ಭೂಮಿಟ್ ಪ್ರತಿ ವರಿಯಗಳ ಫಲವತ್ತಿಟ್ಟು ಮೆರೆವಂತೂ ಇನಿ ಪ್ರತಿ ವರಿಲ ಈ ಮಲರಾಯಣ ಅಥವಾ ನಾಗದೇವರನ್ನ ಪುದರ್ ಬಣ್ಣೊಂದು ಇನಿ ಜೀವನದತ್ತೊಂದು ಪೊರ್ಲುಟು ಸುಖಜೀವಿ ಆತು ಮಾತೆರ್ಲ ಮೆರೆ ಒಂದುಳ್ಳೇರು ಮನೆಯರ ಏನು ಇಷ್ಟಪಡೊಂದುಳ್ಳೆ ಮಾತೆರ್ಲ ಇನ್ನೇನ ಎನ್ನ ಕುಟುಂಬಸ್ಥಿರ್ಲ ಇನಿ ಮಾತ ನೆಟ್ಟು ಭಾಗಿಯಾತೀರು ಅವತ್ತಂದೆ ಏನು ಪರವೂರ್ತಗಳಿಲ್ಲತ್ತೆ ಪರವೂರ್ತಗಲ್ಲ ಮತ್ತು ಭಾಗಿಯಾತೀರು ಮಲ್ಲ ಮಲ್ಲ ಗಣ್ಯಾದಿ ಗಣ್ಯರು ಎಂಗ್ಲ ಸಬೆತ್ತ ಎದುರುಟು ಕುಳ್ಳುತು ಇನಿ ಭಾಗಿಯಾತುಳ್ಳೇರು ಮಾತೆರ್ಲ ಇವಂಜಿ ದಯವಂಡ ಜಾಸ್ತಿ ಎಂಕ್ಲ ಪಾತೆರ ಪೊಂಡ ಮೂಳು ಸಮಯದ ಅಭಾವ ಉಂಡು ಮಾತೆರೆಗಳ ಎಂಕ್ಲ ನನ್ನ ಈ ವೇದಿಕೆಡ್ ಒಂತೆ ಜನಕ್ಕೂ ಪಾತೆರ ಮಾತ್ರ ಅವಕಾಶ ಕೊರತು ಎಂಕ್ಲ ಇನ್ನೇನು ಸಭೆಯನ್ನು ಮುಂದುವರಿಸೋ ಒಂದುಲ್ಲೋ ಅಂಚ ಮಾತೆರೆಗಳ ಎಡ್ಡ ಅವಡು ಅನ್ವತ್ತಂದೆ ಇನಿ ಎಂಕ್ಲ ದಾಯೆ ಈ ಸಭೆ ದೀಡೊಂದು ಹೊಂಡ 2007 ಒಂಜಿ ಎಂಕ್ಲ ಸಭಾ ಕಾರ್ಯಕ್ರಮ ಮಲ್ತು ನಡೆದಕ್ಕೋ ಈ 18ನೇ ವರ್ಷ ಮುಟ್ಟ ಸಭಾ ಕಾರ್ಯಕ್ರಮ ಈ ಮನ್ನಟೆ ಎಂಕ್ಲ ಮಲ್ತುಜೋ ಖಾಲಿ ನೇಮೋತ್ಸವ ನಡತನ ಅದ್ದೂರಿ ಆತು ಅವೇ ದೇಜಪ್ಪ ಪರವೇರನ ನೇತೃತ್ವಡು ಅದ್ದೂರಿ ಆಯ್ನಂಚಿನ ನೇಮೋತ್ಸವ ನಡತಂಡು ಆ ನಡಪನಾಗ ಎಂಕ್ಲಿಗೆ ಸಭಾ ಕಾರ್ಯಕ್ರಮಗೂ ನೆಕ್ ಅವಕಾಶನೇ ಇದ್ದಿ ಅಂಚಾತ ಒಂಜಿ ಬ್ರಹ್ಮಕಲಸದ ಬಿಡ್ತುಟು ಒಂಜಿ ಸಭಾ ಕಾರ್ಯಕ್ರಮ ಮಲ್ಪುಗೋ ಅಂಜನೆ ಎಂಕ್ಲ ಲಕ್ಷ್ಮೀ ಸಂತರ್ಲಿಗೆ ಒಂಜಿ ಸನ್ಮಾನ ಮಲ್ಪುಗೋ ದೇಜಪ್ಪ ಪರವೇರಿಗೆ ಒಂಜಿ ಸನ್ಮಾನ ಮಲ್ಪುಗೋ ಅಂದ ಎಂಕ್ಲ ಇನಿ ಉದ್ದೇಶ ದೀಡು ಅಂತೂ ಈ ಒಂಜಿ ಕಾರ್ಯಕ್ರಮ ಮಲ್ತಂದು ಅವತ್ತಂದೆ ವಿಶೇಷ ಇನ್ನಿತ ಕಾರ್ಯಕ್ರಮದ ಒಂಜಿ ವಿಶೇಷದಾಯಿತ ವಂಡ ಒಂಜಿ ಗೌರವ ಅರ್ಪಣೆ ಕಾರ್ಯಕ್ರಮ ನಡಪೇರುಂಡು ದಯವಂಡ ಏರೆಗಿದಂಡ ಇಡೀ ಎಂಕ್ಲ ಕುಟುಂಬಸ್ಥರಿಗೆ ಎಂಕ್ಲ ಇಡೀ ಕುಟುಂಬ ತಗಲಿಗೆ ದಯವಂಡ ಈ ಒಂಜಿ ಎನ್ನ ಕೆಲಸ ಕಾರ್ಯಡು ಒಂದು 2 ತಿಂಗಳು 2.5 ತಿಂಗಳದ ಉಳಾಯ್ತು 2 ಹೆಚ್ಚು ಕಮ್ಮಿ 2.5 ತಿಂಗಳದ ಉಳಾಯ್ತು ಎಂಗ್ಲ ಮೀಟಿಂಗ್ ಮಾಡ್ತದೆ ಒಂಜಿ ಜ್ಯೋತಿಷ್ಯರು ಅಷ್ಟಮಂಗಲ ಪ್ರಶ್ನೆ ದೀರ್ತು 2.5 ತಿಂಗಳು ಈತ ಬೇಲೆ ಆಣುಂದಂಡ ಒಂದು ಎಂಗ್ಲ ಕುಟುಂಬದಾಗಲ್ಲ ಈ ಕುಟುಂಬದಾಗಲಿ ಪುಟ್ಟನಾಳು ಎಂಗ್ಲ ಬಂಧು ಮಿತ್ರರೆಲ್ಲ ನೆಟ್ಟು ಮಸ್ತ್ ಜನತ ಸಹಕಾರ ಕೊರ್ತೀರು ಮಾತೆರ್ಲ ಈ ಸಹಕಾರ ಕೊರನಗಲಿ ಇನಿ ವಿಶೇಷವಾಗಿ ಒಂಜಿ ಗೌರವ ಅರ್ಪಣೆ ನಡಪೆರುಂಡು ಆ ಗೌರವ ಅರ್ಪಣೆ ಪೂರ ನಿಗಲ ಎಲ್ಲಿಯ ಮಟ್ಟದ ಎಂಗ್ಲ ಗೌರವ ಅರ್ಪಣೆ ಮಲ್ಪು ಆಯ್ನಾತ್ ಬೇಗ ಬೇಗ ಮಲ್ಪು ಐನ್ ನಿಗಲು ಪೂರ ಆಯ್ನಾತ್ ಪೊರ್ಲುಡು ಆ ಗೌರವ ಅರ್ಪಣೆ ಸ್ವೀಕಾರ ಮಲ್ಪಡು ಅವತ್ತಂತೆ ಪಿದೈ ಬೇತೆ ಊರುಡ್ದು ಮಲ್ಲ ಮಲ್ಲ ಗಣ್ಯರು ಬತ್ತಲ್ಲ ಅಗ್ಲೆಲ್ಲ ಎಂಕ್ಲ ವೇದಿಕೆಯಲ್ಲೆಪ್ಪು ಸುರುಟಾತ್ ಮಲ್ಲ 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 ದೇನಿಗೆ ಕೊರ್ಲಿ ಸುರುಟು ಎಂಕ್ಲೋ ಒಂಜಿ 10 ಜನನೋ ಅಥವಾ 8 ಜನನೋ ಕುಳ್ಳಾತ ಎಂಕ್ಲೋ ಒಂಜಿ ಗೌರವ ಅರ್ಪಣೆ ಮಲ್ಪೆರೋಳು ನಿಗಲಿಗೆ ಮಾತ ಈ ಒಂಜಿ ವೇದಿಕೆ ಒಂಜಿ ಪೊರ್ಲ ಕಂಠದ ವೇದಿಕೆ ಆತು ಈ ನಾಗದೇವಿರ್ಲ ಎಂಕ್ಲ ಜಾಗದ ಮಲರಾಯ ಬಂಟೆಲ ಸರ್ವಶಕ್ತಿ ಇಲ್ಲ ನಿಗಲೆ ಪೂರ ಎಡ್ಡೆ ಮಾಲ್ಪಾಡು ಬಣದು ಜಾಸ್ತಿ ಪಾತ್ರ ಪಂಡ ಮೂಲ ಸಮಯತ ಅಭಾವ ಉಂಡು ಐಗೆ ಬಡತ್ ಒಂಜಿ ನಾಲ್ ನಿಗಲಿಗೆ ಬುಡುಪಾದ ವಿಷಯ ತೆರಿಪಾರ ಬಡತ್ ಒಂಜಿ ಪ್ರಾಸ್ತಾವಿಕ ಭಾಷಣ ಮಾಲ್ತಂತು ಎನ್ನ 2 ಪಾತೆರನ್ನು ಮುಗಿತೊಂದುಲ್ಲೆ ನೀ ಮಾಂತೆರೆಗಳ ಎಡ್ಡೆ ಆವಡು ಬಣತ್ ಒಂದು ದಿವಸ ಒಂದು ಜೈ ಹಿಂದ್ ಕೈ ಕರ್ನಾಟಕ ಸಂಪುಲ್ಲ ಜಾಗೆ ವೈಪುಲ್ಲ ಸೀಮೆದ ಈ ಪುಣ್ಯದ ಕೂರಿಯಲು ನಂಗೆ ಬಲು ಭಾಷೆ ಬರೆಯರ ಸಾಧ್ಯ ಹೆಜ್ಜೆಗೆ ಇನಿತಾತದಿನೊಟ್ಟು ನಮ್ಮ ಚಾಬಡಿದ ಭಿನ್ನಮನೆ ಟಿಪ್ಪು ನಂಚಿತ್ತಿನ ನಮ್ಮ ಮೋಕೆದ ತಂತ್ರಿಲು ಶ್ರೀಯುತ ಲಕ್ಷ್ಮೀಶ್ ತಂತ್ರಿ ಕೆಮ್ಮಿಂಜೆ ಅಂಚನೆ ಮಾತ ಬಿನ್ನೆರಿ ಇತ್ತೊಂದು ಈ ಪೊರ್ತುಗು ನೀನೆ ಪೊತ್ತಾದು ತುಡರು ಅರ್ಲಾದು ಈ ಚಾಬಡಿ ಲೇಸದ ಉದಿಪನ ಮಲ್ತುಕೋಡು ಒಂದು ಇಡ ಭಿನ್ನಯ ಮಲ್ತೊಂದುಲ್ಲೆ ಬುಲ್ಲಿಡು ಬುಲ್ಕೆನ ಬಂಗಾರಡು ಸಿಂಗಾರ ಪೂಪಿಂಗಾರದ ಮಲ್ಲಿಗೆ ಶೃಂಗಾರಡು ಐತ ಆತಿನಂಚಿತ್ತನ ಮಿಂಚದಲಕ ಮಿಂಚು ನಂಚಿತ್ತನ ಸಾನಾದಿಗೆ ನೀನೆ ಪೊತ್ತಾದು ತುಡರು ಅರ್ಲಾದು ಲೇಸನು ಉದಿಪನ ಮಲ್ತುಕೋರ್ಲೆ ಎಂದು ಭಿನ್ನಯ ಮಲ್ತೊಂದುಲ್ಲೆ ತಂತ್ರಿ ವರಿಯರು ಗೌರವಣಿತ ಲಕ್ಷ್ಮೀಶ ತಂತ್ರಿ ಕೆಮ್ಮಿಂಜ ಮೇರೆಗೆ ತರಣ ತಗ್ಗಾದ ಬೆರಣೆ ಬಗ್ಗಾದ ನೆನೆ ಪೊತ್ತಾದ ತುಡರು ಅರ್ಲಾದ ಉದಿಪನ ಮಲ್ಪುಲೆ ಎಂದು ಇಡ ಅಭಿನಯ ಮಲ್ತೊಂದುಲ್ಲ ಅಂಚನೆ ಈ ಪೊರ್ತುಗು ನಮ್ಮ ಬಡಿದ ಭಿನ್ನಮನೆ ಟಿಪ್ಪು ನಂಚಿತ್ತನ ಸಂಜೀವ ಮಟ್ಟೊಂದರು ಈ ಪೊರ್ತುಗು ಕಲಸೆಡ್ ಸತ್ಯದ ಬಿರನು ಬಿದೆನು ದಿಂಜಾದ
ಮಡೆ ಆಂದಿನಂಚಿತ್ತನ ಮಡಿಟಿಪ್ಪುನಂಚಿತ್ತನ ಪುರ್ಪ ತಾರೆದ ಪುರ್ಪನ ಅರಳ್ತದೆ ಇಲೇಸಿಗೆ ನಲೊಂಜಿ ಎಸಲ್ನ ಕೊರ್ಲೆ ಎಂದು ಭಿನ್ನಯ ಮಲ್ತೊಂದುಲ್ಲ ಮಾತೆರ್ಲ ಕೈ ತಾಟಿದ ಜೋರಾಯಿನ ತಾಟಿದ ಒಟ್ಟುಗು ತಾರೆದ ಪುರ್ಪನ ಅರಳ್ತದೆ ಕಲಸೆ ಸಿಂಗಾರ ಆತಂಡು ಮಾನ್ಯಾದಿಗೆದ ಬಿನ್ನೇರ್ನ ಸೇರಿಗೆಡು ಎಂಚ ಕೂರೇಲುಗುತ್ತು ಧರ್ಮದೈವ ಮಲರಾಯ ಧರ್ಮಚಾವಡಿ ಮೆನ್ಕೊಂದುಂಡ ಅಲ್ಲಿಗೆ ಮಾನಾದಿಗೆದ ಮನೆ ಪಾಡ್ಜಿಂದಾಂಡ ಈ ಲೇಸುಗೆ ಪುಲ್ಸು ಬರಿಯರ ಸಾಧ್ಯನೆ ಹೆಜ್ಜಿಗೆ ಅರ್ಚಕಸ್ಯ ಪ್ರಭಾವೇನ ಶಿಲಾಭವತಿ ಶಂಕರ ಅಂದ ಪಂಡಿಲಕ ಒಂಜಿ ಕಲ್ಲು ದೇವಿರಾಬುಡು ಅಂದಂಡ ತಂತ್ರಿಲು ಆರು ಇತ್ತುನಂಚಿತನ ಅನುಷ್ಠಾನನ್ ಏಕೆ ಶಕ್ತಿ ದಿಂಜಾಂಡ ಮಾತ್ರ ದೇವೇರು ಮನ್ಪೆರ ಸಾಧ್ಯಗೆ ಆ ನೆಲೆಟ್ಟು ಇನಿತಾತದಿನೊಟ್ಟು ನಮ್ಮ ಮೋಕೆದ ಮಾತ ಬೇಲೆನ ಬಾರಿ ಪುರ್ಲ ಕಂಟಡು ಕೋಡಿಯತ್ತಾಯನಿಯರು ಎಂದು ಕೆಂಡ ಅವು ಲಕ್ಷ್ಮೀಶ ತಂತ್ರಿವರಿಯರಿಗೆ ತರೆಣು ತಗ್ಗಾದ ಬಾರಿ ಮೋಕೆಡು ಭಿನ್ನಯ ಮಲ್ತೊಂದುಲ್ಲೆ ಬಲೆ ಈ ಪೊರ್ತುಗು ತಮ್ಮನದ ಪೀಟುಗು ಬಲೇ ಪಣದು ಇರೇನು ಬಾರಿ ಮೋಕೆಡು ಬಾಮಿದು ಲೆತ್ತುಕೊಂಡಾಡುಂದುಲ್ಲೆ ತಮ್ಮನದ ಓಲಿನ ಈ ಪೊರ್ತುಗು ಶ್ರೀ ನೇಮಾಕ್ಷ ಸುವರ್ಣರು ದುಂಬದಕ್ಕೆಡು ದೀವೊಂದು ಪಣ್ಣೊಂದು ತಮ್ಮನದ ಮನೆಕ್ಕೆ ಬಾರಿ ಮೋಕೆಡು ಲಕ್ಷ್ಮೀಶ್ ತಂತ್ರಿಲೇನು ಭಿನ್ನಯ ಮಲ್ತೊಂದುಲ್ಲೆ ಬತ್ತದ ಓಲಗಾವುಡು ಒಂದು ಭಿನ್ನಯ ಮಲ್ತೊಂದುಲ್ಲೆ ಕೂರೇಲು ಶ್ರೀ ಮಲರಾಯ ದೈವಸ್ಥಾನ ದಿನಾಂಕ 12/9/2024 ನಡೆದ ಶ್ರೀ ನಾಗದೇವರ ಶಿಲಾಪ್ರತಿಷ್ಠಾ ಬ್ರಹ್ಮಕಲಶ ಹಾಗೂ ಶ್ರೀ ಮಲರಾಯ ಬಂಟ ಮೈಶಂತಾಯ ಗುಳಿಗ ದೈವ ಮತ್ತು ಪರಿವಾರ ದೈವಗಳ ಪುನರ್ ಪ್ರತಿಷ್ಠಾ ಬ್ರಹ್ಮಕಲಶೋತ್ಸವ ಸುಸಂದರ್ಭದಲ್ಲಿ ಶ್ರೀ ಲಕ್ಷ್ಮೀಶ ತಂತ್ರಿ ಕಿಮ್ಮಿಂಜೆ ಇವರಿಗೆ ಅಭಿಮಾನಪೂರ್ವಕವಾಗಿ ಸಮರ್ಪಿಸುವ ಅಷ್ಟದಶ ಸಂಭ್ರಮ ಗೌರವಾನ್ವಿತರೇ ಕೆಮ್ಮಿಂಜೆ ದಿವಂಗತ ಬ್ರಹ್ಮಶ್ರೀ ವೇದಮೂರ್ತಿ ಕೃಷ್ಣತಂತ್ರಿಗಳು ಮತ್ತು ದಿವಂಗತ ಶ್ರೀಮತಿ ಸುಲೋಚನಾ ಇವರ ಪ್ರಥಮ ಸುಪುತ್ರರಾಗಿ 2/11/1960 ಜನಿಸಿದ ತಾವು ತಮ್ಮ ಪ್ರಾಥಮಿಕ ವಿದ್ಯಾಭ್ಯಾಸವನ್ನು ಮುಗಿಸಿ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ದೇವಸ್ಥಾನದ ತಂತ್ರಿಗಳಾಗಿದ್ದ ದಿವಂಗತ ಆಲಂಬಾಡಿ ಬ್ರಹ್ಮಶ್ರೀ ವೇದಮೂರ್ತಿ ಮಾಧವ ತಂತ್ರಿಗಳಿಂದ ತಂತ್ರವಿದ್ಯೆಯನ್ನು ತಮ್ಮ 15ನೇ ವರ್ಷದಿಂದ ಕಲಿತು ತಮ್ಮ ತೀರ್ಥರೂಪರಾದ ಬ್ರಹ್ಮಶ್ರೀ ವೇದಮೂರ್ತಿ ಕೆಮ್ಮಿಂಜೆ ಕೃಷ್ಣತಂತ್ರಿಗಳ ಮಾರ್ಗದರ್ಶನದಲ್ಲಿ ನಿಮ್ಮ ಮನೆತನದ ತಂತ್ರಿಗ ಆಗಮನ ಹಾಗೂ ಮಂತ್ರವಾದ ವಿದ್ಯೆಯನ್ನು ಉಪದೇಶ ಪಡೆದು ತಾವು ಮಹೋತ್ತಮರ ಪುತ್ತೂರು ಶ್ರೀ ಮಾಲಿಂಗೇಶ್ವರ ಸನ್ನಿಧಿಯಿಂದ ತಮ್ಮ ದೊಡ್ಡಪ್ಪರವಾದ ಶ್ರೀ ದಿವಂಗತ ಬ್ರಹ್ಮಶ್ರೀ ವೇದಮೂರ್ತಿ ಕೇಶವ ತಂತ್ರಿಗಳೊಂದಿಗೆ ಪುತ್ತೂರು, ಸುಳ್ಯ, ಬೆಳ್ತಂಗಡಿ, ಬಂಟ್ವಾಳ ಹಾಗೂ ಕೊಡಗು ಜಿಲ್ಲೆಗಳ ಕೆಲವು ದೇವರ ಹಾಗೂ ನಾಗದೇವರ ದೈವಗಳ ಸನ್ನಿಧಿಯಲ್ಲಿ ಪ್ರತಿಷ್ಠೆ ಹಾಗೂ ಬ್ರಹ್ಮ ಕಲಶವನ್ನು ಶ್ರದ್ಧೆಯಿಂದ ಭಕ್ತಿಯಿಂದ ಹಾಗೂ ಅಚ್ಚುಕಟ್ಟಿಂದ ನೆರವೇರಿಸಿ ಕೊಟ್ಟು ಕೀರ್ತಿ ನಿಮ್ಮ ಪಾಲಿಗೆ ದೇವರ ವರವಾಗಿ ಬಂದಿರೋದು ಊರಿನವರ ಹೆಮ್ಮೆಯ ವಿಚಾರವಾಗಿದೆ. ಮುಖ್ಯದ ಬಂಧುಲವರ ಜೋರಾಯಿನ ಕೈತಾಟಿದ ಮಾನಾದಿಗೆ ನಮ್ಮ ತಂತ್ರಿವರಿಯರಿಗೆ ತರಣೆ ತಗ್ಗಾದ ಬೆರಿನ ಬಗ್ಗಾದೆ ಭಕ್ತಿ ಮೋಕೆಡೆ ಇರ್ನ ಮಟ್ಟೆಲೆಗೆ ಅರ್ಪಣೆ ಮಲ್ತೊಂದುಲ್ಲ ನನಾತ ಇರ್ನ ವೈದಿಕ ಮಾರ್ಗದರ್ಶನ ಎಂಕಲ್ನ ಈ ಒಂಜಿ ಮಣ್ಣದ ಮಿತ್ತು ಬೋಡು ಪಣ್ಣೊಂದು ಇರೆಗೆ ದಿಂಜಿ ಬಿಡಲ್ದ ಮೋಕೆದ ಭಕ್ತಿ ಮೋಕೆದ ಸೊಲ್ಮೇಲೆನೆ ಈ ಪಡ್ತುಗು ಸಂದಾಯ ಮಲ್ತೊಂದುಲ್ಲ ಲೇಸಿದ ದುಂಬತ್ತ ತಮ್ಮನದ ಮನೆಕ್ಕೆ ಬಾರಿ ಮೋಕೆಡೆ ಲೆತ್ತುಕೊಂಡಾಡೊಂದುಲ್ಲೆ ಈ ಮಣ್ಣಿಡ್ಲ ದೈವಕಲ್ನ ಚಾಕ್ರಿನ ಮಲ್ತೊಂದು ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನ ಸರಪಾಡಿದ ಧರ್ಮದರ್ಶಿಲಾದ 4 ಊರುಡು ದೈವದ ಚಾಕ್ರಿಮಾನ್ಯರಾದ ಮೆರೆಯೊಂದು ಬರ್ಪುನಂಚಿತ್ತನ ದೇಜಪ್ಪ ಬಾಚಕೆರೆ ಇರೇನು ಬಾರಿ ಮೋಕೆಡೆ ಬಾಮಿದೆ ತಮ್ಮನದ ಪೀಠಗು ಲೆತ್ತುಕೊಂಡಾಡೊಂದುಲ್ಲೆ ಕೂರೇಲು ಶ್ರೀ ಮಲರಾಯ ದೈವಸ್ಥಾನ ಇದರ ಅಷ್ಟಾದಶ ಸಂಭ್ರಮದ ಗೌರವ ಶ್ರೀ ದೇಜಪ್ಪ ಬಾಚೇಕೆರೆ ಇವರು ದಿವಂಗತ ಡಿಂಬ ಮತ್ತು ಶ್ರೀಮತಿ ಪುತ್ತು ಅವರ ಜ್ಯೇಷ್ಠ ಮಗನಾಗಿ ಜನಿಸಿ ಪಾರಂಪರಿಕವಾಗಿ ಬಂದ ದೈವಾರಾಧನೆ ಕಾಯಕವನ್ನು ತನ್ನ 14ನೇ ವಯಸ್ಸಿನಿಂದಲೇ ಆರಂಭಿಸಿದ್ದಾರೆ. ತುಳುನಾಡಿನಾದ್ಯಂತ ದೈವಾರಾಧನೆಯಲ್ಲಿ ತನ್ನ ನಿಷ್ಠೆಯಿಂದ ತನ್ನದೇ ಛಾಪನ್ನು ಮೂಡಿಸಿದ್ದಾರೆ. ತುಳುನಾಡಿನ ಹೆಚ್ಚಿನ ದೈವಸ್ಥಾನಗಳ ದೈವಾರಾಧಕರಾಗಿದ್ದಾರೆ. ಬಾಚಕೆರೆಯಲ್ಲಿ ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನವನ್ನು ಸ್ಥಾಪಿಸಿ ಶ್ರೀ ಅನ್ನಪೂರ್ಣೇಶ್ವರಿ ಅನ್ನಛತ್ರ, ಮಾಂಗಲ್ಯ ಕಲ್ಯಾಣ ಮಂಟಪ, ಧರ್ಮಾಂಗನ ನಿರ್ಮಿಸಿದ್ದು ಅನ್ನದಾನದ ಜೊತೆಗೆ ವಿವಾಹಾದಿ ಶುಭ ಕಾರ್ಯಕ್ರಮಗಳಿಗೆ ಅವಕಾಶವನ್ನು ನೀಡಿದ ಹೆಗ್ಗಳಿಕೆ ನಿಮ್ಮದು. ಪ್ರಸ್ತುತ ಶ್ರೀಕ್ಷೇತ್ರದ ಧರ್ಮದರ್ಶಿಗಳಾಗಿ ಕ್ಷೇತ್ರದಲ್ಲಿ ಧಾರ್ಮಿಕ ಕಾರ್ಯಕ್ರಮ ಸಹಿತ
ಸ್ಥಳೀಯ ಶಾಲಾ ಮಕ್ಕಳಿಗೆ ಉಚಿತವಾದ ವಿದ್ಯೆಗೆ ಸಹಕಾರಿಯಾಗುವಂತಹ ಕೊಡುಗೆಗಳನ್ನು ನೀಡಿದ್ದೀರಿ. ಶ್ರೀ ಕ್ಷೇತ್ರದ ವತಿಯಿಂದ ಬಾಚೆಕೆರೆ ಶ್ರೀ ದುರ್ಗಾಪರಮೇಶ್ವರಿ ಪ್ರಸಾದಿತ ಯಕ್ಷಗಾನ ಮಂಡಳಿ ಸರಪಾಡಿ ಎನ್ನುವ ತಿರುಗಾಟ ಮೇಳವನ್ನು ಕೂಡ ಸ್ಥಾಪಿಸಿ ಯಕ್ಷಗಾನ ಸೇವೆಗೈಯುವ ಮೂಲಕ ಕಲಾರಾಧಕರಾಗಿದ್ದಾರೆ. ಹೀಗೆ ದೈವಾರಾಧನಾ ಜೊತೆಗೆ ಸಾಮಾಜಿಕ ಸೇವೆಯಲ್ಲಿಯೂ ಮುಂಚೂಣರಲ್ಲಿರುವ ಶ್ರೀಯುತರು ತಮ್ಮ ಪತ್ನಿ ಸಂಪ ಹಾಗೂ 4 ಪುತ್ರಿಯೊಂದಿಗೆ ತುಂಬು ಜೀವನ ನಡೆಸುತ್ತಿದ್ದಾರೆ. ಇವರಿಗೆ ಶ್ರೀ ದೈವಸ್ಥಾನದ ಆಶೀರ್ವಾದ ಸದಾ ಇರಲಿ ಎಂದು ಈ ಮೂಲಕ ಕೇಳಿಕೊಳ್ಳುತ್ತೇವೆ. ನಿಷ್ಠೆ ಪ್ರಾಮಾಣಿಕದಡಿ ಚಾಕ್ರಿನ ಮಲ್ತೊಂದು ಮಾನವತೆಗೆನೆ ಪಡೆ ನಂಚಿತನ ದೇಜಪ್ಪ ಬಾಚಕೆರೆ ಮೇರೆಗೆ ಮೋಕೆದ ಸೊಲ್ಮೆಲೆನೆ ಸಂದಾಯ ಮಲ್ತೊಂದು ತಮ್ಮನನ್ನು ಸ್ವೀಕಾರ ಮಲ್ತಿನ ನಂಚಿತನ ದೇಜಪ್ಪಣ್ಣಗ್ಲ ಮೋಕೆದ ಸೊಲ್ಮೆಲನ ಸಂದಾಯ ಮಲ್ತೊಂದು ಮೋಕೆದ ಬಂದುಲೆ ಇನಿ ಈ ಸಿರಿಸಿಂಗಾರಡು ಮೆನ್ಕೊಡು ಉಂದಾಂಡ ಒಂಜಾತು ಜನ ಕೈಸಾಂಗ್ ಬೆರಿಕ್ ಬೆರಿಬಲನ ಕೊರ್ದು ಕೂಟಗ್ ಆದಿರ್ತಿದೇರಿ ಮಮಲ್ಲ ಸಹಕಾರ ಕೊಡ್ತಿನ ಈ ಪೊರ್ತುಗು ಒಂಜಿ ಮಲರಾಯನ ಪುರ್ಸಾದದಲಕ ಗೌರವ ಮಲ್ಪುನ ನಮ್ಮ ಕರ್ತವ್ಯ ಆ ನಿಲೆಟ್ ಬಾರಿ ಮೋಕೆಡೆ ಎತ್ತುಕೊಂಡಾಡುಂದುಲೆ ಶ್ರೀ ಚಂದ್ರಶೇಖರ್ ಪೂಜಾರಿ ಕಕ್ಕೆಪದವು, ಶ್ರೀ ಪ್ರಭಾಕರ್ ಪೂಜಾರಿ ಸೂರತ್, ಶ್ರೀ ರಮೇಶ್ ಪೂಜಾರಿ ಪಲ್ಲತಡ್ಕ, ಶ್ರೀಮತಿ ಗುಲಾಬಿ ನಾರಾಯಣ್ ಪೂಜಾರಿ ಕೂರೇಲು, ಶ್ರೀಮತಿ ಬೇಬಿ ನಾಣ್ಯಪ್ಪ ಪೂಜಾರಿ ಬೆಳ್ತಂಗಡಿ, ಬಾಲಕೃಷ್ಣ ಪೂಜಾರಿ ಕಡಮಗದ್ದೆ ದಯಮಲ್ತದ ಪುದರ್ಲೆತ್ತಿನ ಕುಲಾಯ್ನಾಥ್ ಬೇಗ ಮಿತ್ತಚಾವಡಿಗೆ ಬರಡು ಪೊರ್ತುದ ತುರ್ತ ಇತ್ತನೇರ್ದ ಅವರ ಬಾರಿ ಮೋಕೆನೆ ನೆಕ್ಲೆನಲ್ಲಿ ಎತ್ತುಕೊಂಡಾಡುಂದುಲ್ಲ ಲೆತ್ತಲೆಪ್ಪುಗು ಮೋಕೆನೆದಿದೆ ಮಿತ್ತಚಾವಡಿಗೆ ಬತ್ತದ ಎಂಕಲ ಮೋಕೆದ ಮಾನಾದಿಗೆಯನ್ನು ಸ್ವೀಕಾರ ಮಲ್ಪಡು ಪಣದ ನಿಕಡ ಭಿನ್ನಯ ಮಲ್ತೊಂದುಲ್ಲ. ಶ್ರೀ ಚಂದ್ರಶೇಖರ್ ಪೂಜಾರಿ ಕಕ್ಕೆಪದವು, ಪ್ರಭಾಕರ್ ಪೂಜಾರಿ ಸೂರತ್, ರಮೇಶ್ ಪೂಜಾರಿ ಪಲ್ಲತಡ್ಕ, ಶ್ರೀಮತಿ ಗುಲಾಬಿ ನಾರಾಯಣ್ ಪೂಜಾರಿ ಕೂರೇಲು, ಶ್ರೀಮತಿ ಬೇಬಿ ನಾಣ್ಯಪ್ಪ ಪೂಜಾರಿ ಬೆಳ್ತಂಗಡಿ, ಶ್ರೀ ಬಾಲಕೃಷ್ಣ ಪೂಜಾರಿ ಕಡಮಗದ್ದೆ. ಒಂಜಿ ಕುಟುಂಬ ಅಂದು ಪಂಡ ಆ ಕುಟುಂಬಡಿ ಏರ್ ಮಾತ ಉಳ್ಳೇರಿಂದ ಕೆಂಡ ಮೆಗ್ಗಿ ಪಲಯೆ ತಮ್ಮಲೆ 60 ತಗೆ ತಂಗಡಿ ಆಣು ಪೊಣ್ಣು ಎಲ್ಯ ಮಲ್ಲ ರಾಷ್ಟ್ರದ ಕುಟುಂಬ ಆನ ತರೆರ್ದು ಪೊಣ್ಣ ನೆರಿ ಮುಟ್ಟ ಮಾತ ರಾಷ್ಟ್ರದ ಕುಟುಂಬಡ್ ಮಾತೆರೆಗ್ಲ ಎಡ್ಡೆ ಅವಡು ಈ ಲೇಸು ಮೆನ್ಕೊಡು ಕೂಟ ಬೆಳಗೊಡು ಪನಿಪಿನ ಅಂಗ ಆಸೆದ ಒಟ್ಟುಗು ಮಮಲ್ಲ ಸಹಕಾರನ ಕೊರ್ನಂಚಿತ್ತನ ಮುಕ್ಲೇನೆ ನಮ್ಮ ಗೌರವ ಮಲ್ಪನ ಸನ್ಮಾನ ಪಡೆಯೊಂದಲ್ಲ ಜೋರಾಯಿನ ಕೈತಾಟಿ ಮಾತ ಕುಟುಂಬಸ್ಥೇರ್ನ ಕುಲು ಸಂದಾಯ ಮಲ್ಪಡು ಮುಕ್ಲಿಗೆ ಎಂದು ಬೆಂದಾಯ ಮಲ್ತೊಂದಲ್ಲ.
ಮೋಕೆದ ಬಂದಲು ಅವರ ಜೋರಾಯನ ಕೈತಾಟಿ ಮುಕುಲ್ ಕೊರ್ನಂಚಿತನ ಸೇವೆಗೆ ನನಾತ್ ಎಂಚಿತನ ಸೇವೆ ಮಲ್ಪುನಂಚಿತನ ಯೋಗಲ್ನ ಭಾಗ್ಯಲ್ನ ಈ ಮಣ್ಣ ಶಕ್ತಿಲು ನಿಕ್ಲಿಗೆ ನನಾತ್ ಒದಗಾಡು ಆರೋಗ್ಯ ಭಾಗ್ಯನ ಒದಗಾಡಂದ ಪಣ್ಣೊಂದು ನಿಖಲ್ನ ಬದುಕು ಬಂಗಾರ ಆವಡು ಬಾಳು ಬೆಳಗಡು ಪಣ್ಣೊಂದು ಮೋಕೆದ ಸೋಲ್ ಮೇಲೆ ರಾಶಿಗೆ ಪುಲಿ ಪಡೊಂದು ನಿಕ್ಲಿಗೆ ಮಾತೆ ರೆಗ್ಲ ಸಂದಾಯ ಮಲ್ತೊಂದುಲ್ಲ ದೇ ಮಲ್ತದ ಪುದಾರ್ ನೆತ್ತಿನಕಲು ಗೌರವದ ಮನೆಟ್ಟು ಮೋಕೆಡೆ ಸ್ವೀಕಾರ ಮಲ್ಪೊಡು ಪಣದ ಭಿನ್ನಯ ಮಲ್ತೊಂದುಲ್ಲೆ ಅಂಚನೆ ಸದರ್ನ್ ಇಂಡಿಯಾ ಬಿಡಿ ಕಂಪನಿದ ಜನರಲ್ ಮ್ಯಾನೇಜರ್ ಅನೆಂಚಿತನ ನರೇಂದ್ರ ಬಾಯ್, ಕೀರ್ತನ್ ಬಾಯ್, ಮಹೇಶ್ ಬಾಯ್ ದಯಮಲ್ತದ ನಿಕುಲ್ಲ ಬತದೊಂಜಿ ಶಾಲದ ಮಾನಾದಿಗೆನೆ ನೆಂಪುದ ಕಾಣಿಕೆಯನ್ನು ಪಡೆಯೋಡು ಬಣದ ಭಿನ್ನಯ ಮಲ್ತೊಂದುಲ್ಲೆ
ಅಂಚನೆ ಸಂಪದ ಟ್ರೇಡರ್ಸ್ ನತ್ತ ಯಜಮಾನ್ಯರು ಮೋಕೆದ ಲೆಪ್ಪುಗು ಬೆಳಕರ್ದು ನಮ್ಮೊಟ್ಟಿಗೂ ಜೊತೆಯಾತೇರು ದಯಮಲ್ತದ ಈರ್ಲ ಮಿತ್ತ ಚಾವಡಿಗೆ ಬತ್ತದೊಂಜಿ ಶಾಲದ ಮನಾದಿಗೆಯನ್ನು ಸ್ವೀಕಾರ ಮಲ್ಪಡು ದಯಮಲ್ತ ಭಿನ್ನಾಯ ಮಲ್ತೊಂದುಲ್ಲೆ ಸಂಪದ ಟ್ರೇಡರ್ಸ್ ದ ಯಜಮಾನ್ಯರು ದಯಮಲ್ತದ ಮಿತ್ತ ಚಾವಡಿ ಬತ್ತದೊಂಜಿ ಶಾಲದ ಮನಾದಿಗೆಯನ್ನು ಸ್ವೀಕಾರ ಮಲ್ಪಡು ಭಿನ್ನಾಯ ಮಲ್ತೊಂದುಲ್ಲೆ ಕೆಂಪು ಬೈಕ್ ಚಂದ್ರಲ ವೀರು ನಾಯ್ಕ ಅಂಚನೆ ಶಾಂತರಾಮ್ ಶನೈ ಮಲ್ತದ ಮಿತ್ತಚಾವಡಿಗೆ ಬಾಡೊಂದು ಭಿನ್ನಾಯ ಮಲ್ತದಲ್ಲೇ ಅಂಚನೆ ಪ್ರಭಾಕರ್ ಇರೆಲ್ಲ ಬಾರಿ ಮೋಕಿಡ್ಲೆತ್ತುಕೊಂಡು ಆಡೋದಲ್ಲೇ ಅಂಚನೆ ಅಂಚನೆ ಸೀನಾ ಪರವ ದಯಮಲ್ತದ ಮಿತ್ತಚಾವಡಿಗೆ ಬರ್ತದೆ ಎಂಕಲ ಶಾಲದ ಮಾನಾದಿಗೆ ಮೋಕೆಡ್ ಸ್ವೀಕಾರ ಮಲ್ಪಡೊಂದು ಭಿನ್ನಾಯ ಮಲ್ತದಲ್ಲೇ ಅಂಚನೆ ದಿನೇಶ್ ನಲಿಕೆ ಇರ್ಲ ಬರ್ತದೆ ಶಾಲದ ಮಾನಾದಿಗೆಯನ್ನು ಪಡೆಯೋಡೊಂದು ಭಿನ್ನಾಯ ಮಲ್ತದಲ್ಲೇ ಮೆಸ್ಕಾಂ ಇಲಾಖೆದ ಚಂದ್ರಣ್ಣೆ ದಯಮಲ್ತದ ಇರ್ಲ ಬರಡೊಂದು ಭಿನ್ನಾಯ ಮಲ್ತದಲ್ಲೇ KEB ದ ಲೈನ್ಮೈನ್ ನಂಚಿತನ ಚಂದ್ರಣ್ಣ ದಯಮಲ್ತದ ಇರ್ಲ ಬರ್ತದ ಶಾಲದ ಮಾನಾದಿಗೆನ ಸ್ವೀಕಾರ ಮಲ್ಪಡೊಂದು ಭಿನ್ನಾಯ ಮಲ್ತದಲ್ಲೇ ಅಂಚನೆ ಸದಾನಂದ ಶೆಟ್ಟಿ ಕೂರ್ ಅಂಚನೆ ಕೋಟಿ ಪೂಜಾರ್ಲು ಬೊಕ್ಕ ಚೆನ್ನಯ ಪೂಜಾರ್ಲು ದಯಮಲ್ತದ ಇರುವೆರ್ಲ ಬರ್ತದೆ ಶಾಲದ ಮಾನಾದಿಗೆನ ಸ್ವೀಕಾರ ಮಲ್ಪಡೊಂದು ಭಿನ್ನಾಯ ಮಲ್ತದಲ್ಲೇ ಅಂಚನೆ ಒತ್ತು ಪೂಜಾರ್ನ ಕುಲ್ಲ ಬರ್ತದೆ ಶಾಲದ ಮಾನಾದಿಗೆನ ಸ್ವೀಕಾರ ಮಲ್ಪಡೊಂದು ಭಿನ್ನಾಯ ಮಲ್ತದಲ್ಲೇ ಅಂಚನೆ ದತ್ತ ಮೆಡಿಕಲ್ಸ್ ಪುತ್ತೂರ್ನತ ಮಾಲಕೇರಿ ಶ್ರೀರಾಮ್ ದಾಸ್ ಪ್ರಭು ದಯಮಲ್ತದ ಇರ್ಲ ಬರ್ತದೆ ಒಂಜಿ ಶಾಲೆ ನನ್ನ ದುಂಬತ್ತ ಈ ಒಂಜಿ ಬಾರಿ ಪುರ್ಲುದ ಲೇಸಗೆ ಸಾಕಾರ ಕೊರ್ನಕ್ಲೇನೆ ಪ್ರತಿಷ್ಠಾ ಬ್ರಹ್ಮ ಕಲಶೋತ್ಸವದ ಬೇತೆ ಬೇತೆ ನಿಲೆಟ್ ನಂಗೆ ಕೈ ಸಾಂಗ್ ಬೆರಿಕ್ ಬೇರಿಬಲ ಜವಾದಾರಿಕೆನ ತರ್ಕೊನ್ನಕ್ಲೇನೆ ಲೆತ್ತುಕೊಂಡಾಡೊಂದುಲ್ಲ ದಯಮಲ್ತದ ಪೊರ್ತುದ ತುರ್ತುದ ಹೊರಟು ಮಿತ್ತ ಚಾವಡಿಗೆ ಬೇಗ ಬರಡೊಂದು ಭಿನ್ನಾಯ ಮಲ್ತೊಂದುಲೆ ವೆಲ್ಡಿಂಗ್ ದ ಬೇಲೆನ ಬೆಂದಿನ ಚಿತ್ತಿನ ಭರತ್ ಪೂಜಾರಿ ಮಾಣಿ ದೀಕ್ಷಿತ್ ರೋಹಿತ್ ನವೀನ್ ಸದಾಶಿವ ಅಂಚನೆ ಮೇಸ್ತ್ರಿ ವಿಭಾಗಡೆ ಯಶೋಧರ್ ಶರತ್ ರವಿ ಅಣ್ಣಪ್ಪಣ್ಣ ಸೀತಣ್ಣ ಮೋಹನ ಜಯರಾಮ್ ಧನು ನಾಗೇಶ್ ಈಶ್ವರ ದಯಮಲ್ತದ ಪುದರ್ ಲೆತ್ತಿನಕಲು ಮಿತ್ತ ಚಾವಡಿಗೆ ಬತ್ತೆ ಅಂಚನೆ ವೆಲ್ಡಿಂಗ್ ವಿಭಾಗಡ್ ಭರತ್ ಪೂಜಾರಿ ಪರ್ಪುಂಜ ಶರತ್ ಪೂಜಾರಿ ಪರ್ಪುಂಜ ಮೇಸ್ತ್ರಿ ವಿಭಾಗಡ್ ದಯಾನಂದ ಪೂಜಾರಿ ಮುಡುಪಿನಡ್ಕ ಶೇಖರ್ ಪೂಜಾರಿ ದೇತೊನ್ನಕುಲು ದಯಮಲ್ತದೆ ಬಲತ್ತಮ ಇಟ್ಟು ಬರಡೋ ಒಂದು ಭಿನ್ನಾಯ ಮಲ್ತೊಂದುಲ್ಲೆ ದತ್ತಮ ಇಟ್ಟು ಬತ್ತಿನಕುಲು ಬಲತ್ತಮ ಇಟ್ಟು ಜತೊಂದು ಬಲ್ಲೆ ದಯಮಲ್ತದೆ ಬಲತ್ತಮ ಇಟ್ಟು ಬತ್ತೊಂದು ಬತ್ತಿನಕುಲು ಮುಲ್ಪ ಎಡತ್ತದ ಮೈಟ್ ದೆತೊಂದು ಪೋಡ್ ಬಣ್ಣದ ವಿನಂತಿ ಮಲ್ತೊಂದುಲ್ಲ
ದಯಾನಂದ ಪೂಜಾರಿ ಮುಡುಪಿನಡ್ಕ, ಶೇಖರ್ ಪೂಜಾರಿ ಅಂಚನೆ ಪೇಂಟಿಂಗ್ ವಿಭಾಗದ ರುಕ್ಮಯ ಮತ್ತು ಬಳಗ, ಇಂಟರ್ಲಾಕ್ ವಿಭಾಗದ ವಿಕಾಸ್ ಉಪ್ಪಳಿಗೆ, ಎಲೆಕ್ಟ್ರಿಷಿಯನ್ ಗೋಪಾಲ್ ನಾಯ್ಕ್ ಮರಕ್ಕೂರು ಅಂಚನೆ ಶಾಮಿಯಾ ನಡು ಸಾಕಾರ ಕೊರನಚಿತ್ರ ಶ್ರೀನಿವಾಸ್ ಪೂಜಾರಿ ಪಾನೇರ್, ಸುರೇಶ್ ಪೂಜಾರಿ ಧ್ವನಿ ಬಕ್ಕು ಬೊಕ್ಕ ಬೆಳಕು ಶ್ರೀ ಸನತ್ ಅಂಚನೆ ಕೀರ್ತಿ ಮೊಗತ್ತ ವಿನ್ಯಾಸಕಾರ್ಯರು ದಯಮಲ್ತದಿತ್ತಣ್ಣ ಅಂದ ಮಿತ್ತ ಚಾವಡಿಗೆ ಬರಡು ನಾಗ ಆರ್ಟ್ಸ್ ಪುತ್ತೂರು ನೆತ್ತ ಮಾಲಕೇರಿ ಅತ್ತಂಡ ಪ್ರತಿನಿಧಿ ನಕಲು ಎರಡಲ್ಲಿ ಇತ್ತಂಡ ದಯಮಲ್ತದ ಮಿತ್ತ ಚಾವಡಿಗೆ ಬರಡು ಅಂಚನೆ ವಿಶ್ವಕರ್ಮ ವಿಭಾಗದ ಶ್ರೀ ಶೇಷಪ್ಪ ಆಚಾರ್ಯ ದಯಮಲ್ತದ ಬತ್ತದೆ ಒಂಜಿ ನೆಂಪದ ಕಾಣಿಕೆಯನ್ನು ಪಡೆಯೋಡು ಒಂದು ಭಿನ್ನ ಎಂಬಲ್ತಂದುಲ್ಲೆ ದುಂಬತ್ತ ನಂಗೆ ಈ ಮಾತ ವ್ಯವಸ್ಥೆ ಸಾಕಾರ ಕೊರ್ಪುನಂಚಿತ್ತಿನ ರಾಮಜಾಲು ಗರಡಿಡ್ಲ ನಮ್ಮ ಶ್ರೀಮತಿ ಪ್ರಮೀಳಾ, ಶ್ರೀಮತಿ ರೇಖಾ ರೈ, ರೇಖಾ ಎಸ್, ರೋಹಿಣಿ, ಮೀನಾಕ್ಷಿ, ಕಮಲ, ಭವ್ಯ ರಾಜೇಶ್, ಮಾಲತಿ, ವಾರಿಜ, ಸುಶೀಲ, ಶ್ರೀಮತಿ ಸುರೇಶ್, ಶ್ರೀಮತಿ ಹೊಸಮನೆ, ಕುಶಲತಾ, ಪೂರ್ಣಿಮಾ. ಕುಟುಂಬಸ್ಥರಡೊಂಜಿ ವಿನಂತಿ ಬತ್ತಿ ಬಿನ್ನೇರಿಗೆ ಸುರುತ್ತ ಮನೆನ ಕೊರೊಡಿಗೆ ಅಂಚಾದೆ ದಯಮಲ್ತದ ನಮ್ಮ ಬತ್ತಿ ಬಿನ್ನೇರಿಗೆ ಅವಕಾಶ ಮಲ್ತು ಕೊಡ್ದು ನಿಕುಲ್ಲ ಶಾಂತರಿತ ಸಹಕಾರ ಕೊರಡು ಒಂದು ಭಿನ್ನಾಯ ಮಲ್ತೊಂದು ಮಲ್ಲಿಕಾ ಪಕ್ಕಳ ಈ ಪೊರ್ತಗು ಲೇಸಿಗೆ ರಡ್ ಎಡ್ಡೆಪ್ಪದ ನುಡಿ ಬಾಮಿಡು ಒಂದು ಭಿನ್ನಾಯ ಮಲ್ತೊಂದುಲ್ಲೆ ಸುರುಕಾತ್
ಪುತ್ತೂರ ಒಡೆಯ ಮಾಲಿಂಗೇಶ್ವರನ ಪಾದಗೂ ಸಾಷ್ಟಾಂಗ ಅಡ್ಡಬೂರೊಂದು ಅವೇ ರೀತಿ ಈ ಕೂರೇಲು ಮನ್ನದ ಮಾತ ಧರ್ಮದೆಯೋಗ್ಲೆಗ್ಲ ಸಾಷ್ಟಾಂಗ ಅಡ್ಡಬೂರೊಂತು ಮಿತ್ತ ಚಾವಡಿಡು ನಮ್ಮ ಈ ಕ್ಷೇತ್ರದ ತಂತ್ರಿಲು ಆರೆನ ಆಶೀರ್ವಾದ ಪಡೆಯೊಂದು ಚಾವಡಿದ ಮಿತ್ತ ಮೇಟು ಕೊಲ್ದಿನ ಮಾತೆರ್ನಲ್ಲ ಆಶೀರ್ವಾದ ಪಡೆಯೊಂದು ಚಾವಡಿದ ಎದುರು ಮೇಟು ಕೊಲ್ದಿನ ಎನ್ನ ಮಾತ ಬಂಧುಗ್ಲೆಗ್ಲ ಒಂದಿಸ ಒಂದು ಯಾನು ಮಲ್ಲ ವಾಗ್ಮಿದಾಲ ಹತ್ತು ಆಂಡ ಈತು ಮಲ್ಲ ಒಂಜಿ ಪುಣ್ಯ ವೇದಿಕೆಗೆ ಎತ್ತದು ಈ ಧರ್ಮ ಚಾವಡಿಡು ಈತು ಮಲ್ಲ ಒಂಜಿ ಗಣ್ಯಾತಿ ಗಣ್ಯರ್ನ ಮಧ್ಯೋಡು ಒಂಜಿ ಕುಲ್ಲುನ ಭಾಗ್ಯ ದಿಕ್ಕದಂಡ ಅವು ಎನ್ನ ಮಲಾರ ಬೂಡು ಮಲರಾಯನ ಆಶೀರ್ವಾದ ಅಂಚೆನೆ ಎನ್ನ ಗುರು ಹಿರಿಯಾಕಲ್ನ ಆಶೀರ್ವಾದ ಪಂಡದು ಯಾನೆನ್ನಿದೆ ಇನಿ ಮೂಲು ಮಲರಾಯೆ ಅಂಚೆನೆ ನಾಗದೇವನ ಶಿಲಾ ಪ್ರತಿಷ್ಠಾ ಬ್ರಹ್ಮ ಕಲಶ ಮಲರಾಯ ಬಂಟ ಮೈಷಂದಾಯ ಗುಲಿಗ ದೈವ ಅಂಚೆನೆ ಪರಿವಾರ ದೈವಗಳನ್ನ ಪುನರ್ ಪ್ರತಿಷ್ಠೆ ಆತಂಡು ಸುಮಾರು 18 ವರ್ಷದ ಬೊಕ್ಕ ಆಪುನಂಚಿನ ಈ ಕಾರ್ಯಕ್ರಮ ಅವೇ ರೀತಿ ನಮ್ಮ ಸಂಜೆಯನ್ನೇ ಕೆಲವು ಜನನು ಮಾತ ಈ ಧರ್ಮ ಚಾವಡಿಡು ಮಸ್ತ್ ಜನಕ್ಕೆ ಬರಿಮಲ್ಲ ಒಂಜಿ ಪೊರ್ಲ ಕಂಠದ ಲೇಸನ್ನು ದೀವೊಂದೇರು ಮಾತೆರೆಲ್ಲ ಸ್ಮರಣೆ ಮಲ್ಪುನಂಚಿನ ಕಾರ್ಯಕ್ರಮ ಈ ಕಾರ್ಯಕ್ರಮಡು ಭಾಗಿಯಾಯರ ಎಂಕಲ ಒಂಜಾನು ಮಲ್ತಗೋರ್ನ ಸಂಜೆಯನ್ನೇ ಅಂಚೆನೆ ಅರ್ನ ಕುಟುಂಬದಕ್ಲೇನು ಮಾತೆರೆಲ್ಲ ಏನಕ್ಲೆಗೆ ಏಪಲ ಭಾರಿ ಆತುಲ್ಲೆ ಇಂಚೆನೆ ಈ ಸಂಜೀವನ ಕಾರ್ಯಕ್ರಮ ಯಾನೊಂದು 10 ತಿಂಗಳು ರೆಡ್ ಕಾರ್ಯಕ್ರಮಡು ಪಾಲ್ಪಡೆಯ ಇಂದು ಎನ್ನ ಯೋಗಂದು ಪನ್ವೆ ಅವೇ ರೀತಿ ಇಂಚಿತ್ತಿ ಸಂಜೀವನ ನಾನಾತು ಬೇತ ಕಾರ್ಯಕ್ರಮ ಬಂಡ ಧರ್ಮದ ಕಾರ್ಯಕ್ರಮ ದೈವ ದೇವೇರ್ನ ಕಾರ್ಯಕ್ರಮ ಮಲ್ಪುನ ಯೋಗ ಭಾಗ್ಯ ಆರೆಗಂಚೆನಾರ್ನ ಕುಟುಂಬ ತಕ್ಲಿಗೆ ತಿಕಡು ಬಂಡಂತೂ ಅವಕಾಶ ಗೊಂದಿಸಾವಂತೂ ಎನ್ನ ರಡ್ಡು ಪಾತೆರೋಡ್ತು ವಿರಮಿಸಾವೆ ಸೋಲ್ಮೆಲು ಶ್ರೀಮತಿ ಮಲ್ಲಿಕಾ ಪಕ್ಕಳಮರಿಗೆ ಲೇಸದ ದುಂಬತ್ತ ಪುತ್ತೂರು ವಿಧಾನಸಭಾ ಕ್ಷೇತ್ರದ ಮಾಜಿ ಶಾಸಕರಿಗೆ ರೆಡ್ ಎಡ್ಡೆಪ್ಪದ ನುಡಿ ಬಾಮೇಡು ಒಂದು ಭಿನ್ನಾಯ ಮಲ್ತೊಂದುಲ್ಲೆ ಧರ್ಮಸಭೆತ್ತ ಅಧ್ಯಕ್ಷತೆಯನ್ನು ವಹಿಸಿನ ಸಂಜು ಪೂಜಾರಿ ಕೂರೆಲ್ಬೇರೆ ವೇದಿಕೆಯಲ್ಲಿ ವಿರಾಜಮಾನರ ದಿಪ್ಪಣಂಚಿನ ತಂತ್ರಿವರಿಯರೇ ಮಾಂತ ಬಿನ್ನೆರೆ ಗಣ್ಯರೇ ಅಪ್ಪೆನಗಲೆ ಇನಿ ವಿಶೇಷವಾದ ಸಂಜು ಪೂಜಾರಲು ಈ ಕೂರೆಲ್ದ ಮನ್ನದ ಮಹತ್ವನು ಈ ಸಮಾಜಗೂ ತೆರಿಪಂಚಿನ ಒಂಜಿ ಸಂಗತಿ ಮಲ್ತೇರೆ ಈ ದೇಶ ನಮ್ಮ ಒಂದು ಪುಣ್ಯಭೂಮಿ ಧರ್ಮಭೂಮಿ ಮಾತೃಭೂಮಿ ಕರ್ಮಭೂಮಿ ಎಂದು ಪನ್ಪ ವಿದೇಶಡು ಆ ದೇಶನು ಮಣ್ಣಂದು ಪನ್ಪೇರೆ ನಮ್ಮ ಮಣ್ಣಂದು ಪನ್ಪುಜ ಒಂದು ಅಪ್ಪೆ ಅಂದು ಪನ್ಪ ಮಾತೃ ಸಮಾನ ಅಂತ ಪನ್ಪ ದೈವ ಸಮಾನ ಅಂತ ಪನ್ಪ ಅಂಚಿನ ಆ ಭೂಮಿಡು ಆಪಣಂಚಿನ ಕರ್ಮ ಕ್ರಿಯೆಲು ಆ ಒಂಜಿ ವ್ಯಕ್ತಿನ ವ್ಯಕ್ತಿತ್ವವನ್ನು ನಿರ್ಮಾಣ ಮಲ್ಪಣಂಚಿನ ಸಂಗತಿ ಮಲ್ಪಣ ಈ ದೇಶದ ಆ ಕಣ ಮಣ್ಣದ ಕಣಡ್ಲ ಒಂಜಿ ಮಹತ್ವ ಉಂಡು ಒಂದು ಪನ್ಪೆ ನಮ್ಮ ಇತಿಹಾಸಡು ತೆರಿಯೊಂದುಲ್ಲ ಒಂಜಿ ಸಮಾಜಡು ಕುಲೀನ ಮನೆತನಡ್ ಪುಟ್ಟನಂಚಿನ ಒಂಜಿ ಕೊರಗಜ್ಜೆ ಇನಿ ಆ ಕುತ್ತಾರ್ದ ಮಣ್ಣಡು ವಾರಿತಿದ ದೈವ ಸ್ವರೂಪಿ ಆತು ನಂಗೆ ಮಾಂತ ಇನಿ ಆರಾಧನೆದ ಮುಖಾಂತರ ಇನಿ ಈ ಸಮಾಜಗೂ ಒಂಜಿ ಸಂದೇಶ ಕೊಡ್ತೇರೆ ಮಲ್ಪೆ ನಮ್ಮ ಉಲ್ಲೇಖ ಮಲ್ಪಲಿ ಆ ಪಡುಮಲೆದ ಮಣ್ಣದ ಶಕ್ತಿ ಹೆಂಚಿನ ಅಂದು ಕೋಟಿ ಜನರ ಮುಖಾಂತರ ತೆರಿಯನ್ನಂಚಿನ ಸಂಗತಿ ಆತನ ಅಂಚನೆ ಇನಿ ಕೂರೆಯಲ್ಲಿ ಗುತ್ತದ ಈ ಒಂಜಿ ಮನ್ನಡು ಮಲ್ರಾಯನ ಶಕ್ತಿ ಬಹುಶಃ ಈತ ಜನ ಸೇರ್ನಂಚಿನ ಈ ಒಂಜಿ ಧರ್ಮಸಭೆ ತೋಜೊಂಡು ಸಂತೋಷ ಪಡೆಯೊಂದಲ್ಲ ಐಕ ಕಾರಣಕರ್ತರ ಅಂಚಿನ ಸಂಜೀವ ಪೂಜಾರಲು ಆರ್ಲ ಒಂಜಿ ಧರ್ಮಿಷ್ಠೆ ಆಯ್ತು ಬದುಕೊಡ್ದಾಂಡ ಬಹುಶಃ ಈ ಮಣ್ಣದ ಶಕ್ತಿ ಅಪಾರವಾಯಿನಂಚಿನ ಆ ಒಂಜಿ ಮನ್ನಡು ಇನಿ ಧರ್ಮದ ಆ ಒಂಜಿ ಉದ್ಧಾರ ಮಲ್ಪನ ಮುಖಾಂತರ ಧರ್ಮಿಷ್ಠೆ ಆಯ್ತು ಬದುಕುನ ಮುಖಾಂತರ ಸಮಾಜಡು ಆ ಒಂಜಿ ಸಮಾಜದ ಕಟ್ಟಗಡೆಯ ವ್ಯಕ್ತಿದ ಕಣ್ಣೀರು ಹೊರಸಂಚಿನ ಮುಖಾಂತರ ಇನಿ ಒಂಜಿ ಸಂದೇಶ ಕೊರನಂಚಿನ ಆ ಸಂಜೀವ ಪೂಜಾರ್ಲೆಗೆ ಆರ್ನ ಕುಟುಂಬಸ್ಥರಿಗೆ ಮಹಾಂತೇನ ಅಭಿನಂದನೆ ಸಲ್ಲಿಸೊಂದುಲ್ಲೆ ಐನ ಒಟ್ಟಿಗೆ ದೇವೇರ್ನ ಕಾರ್ಯ ಮಲ್ಪಣಂಚಿನ ಲಕ್ಷ್ಮೀ ತಂತ್ರಲೆಗೆ ದೈವದ ಕಾರ್ಯ ಮಲ್ಪಣಂಚಿನ ಆ ದೇಜಪ್ಪೆರೆಗೆ ಇನ್ನೊಂದು ಸನ್ಮಾನ ಆತನು ಒಂದು ದೈವಲ ದೇವೇರ್ಲ ಇತ್ತನಾಂಡ ಈ ಹಿಂದೂ ಸಮಾಜ ಒರಿವು ಮಲ್ಪಣೆಗೆ ಒಂಜಿ ಸಂದೇಶ ಕೊರಪಂಚಿನ ಸಂಗತಿಲ್ಲ ಮಲ್ತೇರೆ ಐನ ಒಟ್ಟಿಗೆ ಎನ್ನ ಬದುಕದ ಒಟ್ಟಿಗೆ ಎನ್ನ ಜೀವನದ ಒಟ್ಟಿಗೆ ಎನ್ನ ಕಾಯಕದ ಒಟ್ಟಿಗೆ ಏರು ಸಹಕಾರಿ ಆಲತ್ತೇರ ಆಗಲೇ ನೆನಪು ಅಲ್ಪಣ ಸಂಗತಿ ಬುಕ್ಕೊಂಜಿ ಮಲ್ತೇರಿ ವೆಲ್ಡರ್ ಕೆಲಸದ ಎಲ್ಲ ಗೌರವಿಸತ್ತೇರಿ ಇನಿ ಮುಲ್ಪ ಆ ಫೈರ್ ಸರ್ವಿಸ್ ಕೆಲಸ ಮಲ್ಪಂಚೆಲ್ಲ ಗೌರವಿಸತ್ತೇರಿ ಕುಟುಂಬಸ್ಥರೆಲ್ಲ ಗೌರವಿಸತ್ತೇರಿ ಏರೇರು ಈ ಒಂಜಿ ಇಂಬೇರ್ನ ಸಂಜೀವ ಪೂಜಾರ್ನ ಒಟ್ಟಿಗೆ
ನಿರಂತರವಾದ ಒಡನಾಡಿಲುಳ್ಳರ ಅಗಲೆಲ್ಲ ಗೌರವಿಸುವ ಮುಖಾಂತರ ಈ ಸಮಾಜಡು ಎನ್ನ ಬದುಕು ಸಮಾಜಮುಖಿ ಬದುಕನ್ನ ತೊಯ್ಪವನಂಚಿನ ಕೆಲಸ ಮಾಡ್ತಾರೆ ಈ ಕಾರ್ಯಗೇನು ಹೃದಯದಿಂಜಿನ ಅಭಿನಂದನೆ ಸಲ್ಲಿಸೋ ಒಂದು ಸಂಜೆ ಪೂಜಾರ ಅನುಮತಿಕೆ ಅಂತ ದಯವಿಟ್ಟು ನಿಗಲ ಮಾಂತರ್ಲ ಅನುಮತಿಕೆ ಅನ್ನೋದು ಏನು ಪಿದಾನದಿಲ್ಲ ಯಾರು ಅನುಮತಿ ಹಂಗೆ ಕೊರೊಂದಿದ್ದಾರೆ ಇನ್ನು ಪವರ್ಲ ನಿಗಲ ಮಾಂತ ಅನುಮತಿ ಕೊರೋಡೊಂದು ವಿನಂತಿ ಮಲ್ತಂದ್ರೆ ಪಾತ್ರ ಅಂತಪ್ಪೆ ಸಂಜೀವಣ್ಣ ಲೆಸ್ಗೆ ಡೆಪ್ದ ನೋಡಿ ಬಾಮಿನ ಚಿತ್ರನ ಸಂಚುವ ಮಟ್ಟೊಂದು ಮೇರೆಗೆ ಮೋಕೆದ ಸೊಲ್ಮೇಲಿನ ಸಂದಾಯ ಮಲ್ತೊಂದು ತುಂಬತ್ತ ಅಕ್ಷಯ್ ಕಾಲೇಜ್ ಪುತ್ತೂರಿನ ಸಂಚಾಲಕರು ಜಯಂತ ನಡು ಬಯಲು ರಡ್ಡು ಪಾತೆರ ಮಂತೆರೆಗಳ ಸೊಲ್ಮೇಲು ಪಂಡಂತು ಕೂರೇಲು ಗೊತ್ತು ಮನೆ ತರದ ನಾಗ ಪ್ರತಿಷ್ಠಿತ ಒಂಜಿ ಧರ್ಮಲೇಸಿತ ವೇದಿಕೆ ರೀತಿನಂಚಿನ ಆ ಅಧ್ಯಕ್ಷರೈನಂಚಿನ ಸಂಜೀವಣ್ಣನೆ ಬುಕ ಮಾಂತ ಮಲ್ಲ ಬಿನ್ನೆರೆ ಎದುರೀತಿನಂಚಿನ ಎನ್ನ ಮಾಂತ ಬಂದುಲೆ ಯಾಲ್ನಾತೆ ಜಾಸ್ತಿ ಪಾತೆರೆ ಪೋಪಿನ ಹತ್ರ ಅಂಡ ಸಂಜೀವಣ್ಣನ ಒಂಜಿ ಬಗೆಟ್ ತೂನಾಗ ಆರಿಗೆ ದಾದಾನ ಒಂಜಿ ದೈವಿಕ ಶಕ್ತಿ ಅರ್ನ ಒಂಜಿ ದೇಟ್ ಸೈಡೋಟು ಉಂಡು ಪನ್ಪಿನ ಈ ಒಂಜಿ ಇಂದೊಂಜಿ ಅತ್ತ ಯಾನು ಪ್ರತಿ ಸಲಲ ಅರ್ನ ಕಾರ್ಯಕ್ರಮಟಿ ಯಾನು ಭಾಗವಹಿಸೊಂದುಳ್ಳೆ ಸಾಧಾರಣ ಕೂರೆಲ್ ಒಂಜಿ ತರವಾಡತ ಇಲ್ಲದಾಗಲೂ ಭಾಗ್ಯವಂತೇನು ಏನು ಪನ್ಬೆ ದಾಯ ಪಂಡ ಅಂಚಿನ ಒಂಜಿ ತರವಾಡತ ಅಧ್ಯಕ್ಷ ತಿಕ್ಕಿರೋ ನಿಗ್ಲಿಗೆ ಅಪರೂಪ ಪ್ರತಿ ತರವಾಡತ ಏನು ಪೋಂದುಳ್ಳೆ ಪ್ರತಿ ತರವಾಡಟ್ಲ ಪ್ರತಿ ಕರೆಟ್ಲ ತಗೊಂದುಲ್ಲ ಅಲ್ಲಿ ಒಂಜಿ ದಾಯ್ದಾಲ್ನ ಅಷ್ಟಮಂಗಲಾತ್ ದಾಯ್ದಾಲ್ನ ಜೀರ್ಣೋದರ ಆವಡಂಡ ಅಲ್ಲಿ ಮೊನ್ನೆ ತೂಪಿನಗ್ಲು ಆಂಡ ಮೂಲೊಂಜಿ ತರವಾಡತ ಕುಟುಂಬದ ನಾಗ ಪ್ರತಿಷ್ಠೆಡ್ ಮಾಂತರ್ನ ಸಾಕಾರ್ಲ ದೆತೊಂದು ಒಂಜಿ ವೇಳೆ ಸಾಕಾರ ಇಜ್ಜರ್ನ ಯಾನು ಮನ್ಪೆ ಪನ್ಪಿನ ಒಂಜಿ ಭಾವನೆ ಇಟ್ಟು ಮನ್ಪುಡಂಚಿನ ಮಲ್ಲ ಮನಸ್ಸು ಪಂಡ ಅವು ಸಂಜೀವಣ್ಣಗೆ ದಯ ಬಂಡ ಯಾನ ಆರೆ ಪಾತೆರ್ನಾಗ ಇಂಜನಿಂಗ್ಲ ಪಾತೆರ್ನಾಗ ಅಗಲು ಒರಿಜಿನಲ್ ತೊಂದರೆ ಇದ್ದಿ ಆಂಡ ಆ ತರವಾಡದ ದೆಕ್ಕು ಪ್ರತಿ ಕಾರ್ಯಕ್ರಮಕ್ಕೂ ಆಗಲು ಬರೋಡು ಪ್ರತಿಯೊರಿಲ ಇಟ್ಟು ಭಾಗವಹಿಸೋಡು ಆ ದೈವಗಳಿನ ಅನುಗ್ರಹ ಆಗಲಿ ದೆತ್ತ ನೋಡೋದು ಪನ್ಪುಣವು ಅದು ನಮ್ಮ ಮಲ್ಲ ಮನಸ್ಸು ಅಂಚಿನ ಒಂಜಿ ಸಂಜೀವಣ್ಣನ ಈ ನಾಗ ಪ್ರತಿಷ್ಠತೆ ದಿಟ್ಟು ನಮ್ಮ ಸಂಜೀವ ಮಠಂದರು ಪಣ್ಣ ಲೆಕ್ಕನೆ ಪ್ರತಿ ವರಿಯನ್ನ ಗುರುತಿಸಪ್ಪ ನಾವು ಕುಡೋರ ಅವು ದಾಯ ಪಂಡ ಎಂಕ್ ಯಾನು ಗುರುತಿಸಪ್ಪೆ ನಾನೋರಿಯನ್ನೆಲ್ಲ ವೇದಿಕೆಡ್ಲೆತ್ತದು ಅಗಲು ಮಲ್ತಿನಂಚಿನ ಕರ್ಮಗು ಏನು ಫಲ ಕೊರ್ಪೆ ಪನ್ಪಿನ ಆ ಪಾತ್ರನು ಆರು ಒರಿಪ ಒಂದುಳ್ಳೇರು ಸಂಜೀವನ ಇನ್ನ ಈ ಒಂಜಿ ಕಾರ್ಯಕ್ಕೂ ಈರಿಗೆ ಎಪ್ಪಲ ದೈವಿಕ ಶಕ್ತಿಲುಳ್ಳ ಅಂಡ ಸ್ಥೈತ ಒಟ್ಟಿಗೆ ಅಗಲಿನ ಅನುಗ್ರಹ ನನಾತಲ ಇಪ್ಪಡು ಪನ್ಪಡ ಒಂಜಿ ಪಾತ್ರ ಪಡಂತು ಅವಕಾಶಕ್ಕಾಗಿ ವಂದನೆ ಲೆಸ್ಗೆ ಎಡ್ಡೆಪ್ಪದ ನೋಡಿ ಬಾಬಿನ ಚಿತ್ರನ ಜಯಂತ ನಡು ಬಯಲು ಮೇರೆಗೆ ಮುಖ್ಯದ ಸೊಲ್ಮೇಲಿನ ಸಂದಾಯ ಮಲ್ತಂದು ಇನ್ನಿತ ಈ ನಮ್ಮ ಲೆಸ್ಗೆ ಆರಕ್ಷಕ ವಿಭಾಗದ ಬಂಧುಲು ನಮ್ಮ ಒಟ್ಟಿಗೆ ಜೊತೆ ತೇರಿದ ಮಲ್ತದ ಬೈದಿನ ಮಾತೆರ್ಲವರ ಮಿತ್ತಚ್ಚವಾಡಿಗೆ ಬತ್ತದೊಂಜಿ ಎಂಗಳ ಶಾಲದ ಮಾನಾದಿ ಒರಿಯತ್ತಂದು ಪನ್ಯಾರ ಸಾಧ್ಯ ಹೆಚ್ಚಿ ಸಂಜುವಣ್ಣಗೆ ಏರ್ ಮಾತ ಇನ್ನಿತ ಲೇಸಡೆ ಗೌರವಿಸಾವಡೊಂದಿತ್ತ ನಕ್ಲೇನು ಮಾತೆ
ಮುಖ್ಯದ ಲೆಪ್ಪುಗು ಬೆಲೆ ಕೊಡ್ತು ಇನ್ನಿತ ಲೇಸಡ್ ಪಾಲ್ಪಡೆ ನಂಚಿತನ ಆರಕ್ಷಕ ಠಾಣಾ ವಿಭಾಗದ ಮಾತ ಬಂದು ಲೆಗ್ಲ ದಿಂಜಿ ಬಿಡಲ್ದ ಮೋಕ್ಯದ ಸೊಲ್ಮೆಲೆನೆ ಈ ಪೊರ್ತುಗು ಈ ಮಣ್ಣದ ಬಂಬಿಲ ಗೋವಿಂದ ಪೂಜಾರಿ ಕೂರೇಲು ಕೃಷ್ಣಪ್ಪ ಪೂಜಾರಿ ಮರಕ್ಕೂರು ಮಾನಿಜಾಲು ಬಾಬು ಪೂಜಾರಿ ದ ಮಲ್ತದೆ ಮಿತ ಚಾವಡಿಗೆ ಒತ್ತದೊಂಜಿ ಶಾಲದ ಮಾನಾದಿಗೆಯನ್ನು ಪಡೆಯೋಡು ಬಣದೆ ಭಿನ್ನಯ ಮಲ್ತೊಂದುಲ್ಲ ಪ್ರಸನ್ನ ಪ್ರೆಸ್ ದ ಯಜಮಾನ್ಯರು SDC's ದ ಮ್ಯಾನೇಜರ್ ಅನಂಚಿತನ ಜಯಂತಿ ಧನಂಜಯ ಪೂಜಾರಿ ಬಂಬಿಲ ಗೋವಿಂದ ಪೂಜಾರಿ ಕೂರೇಲು ಕೃಷ್ಣಪ್ಪ ಪೂಜಾರಿ ಮರಕ್ಕೂರು ಮಾನಿಜಾಲು ಬಾಬು ಪೂಜಾರಿ ದಯಮಲ್ತದ ಶಾಲದ ಮಾನಾದಿಗೆನೆ ತಕ್ಷಣ ಬರ್ತದೆ ಪೊರ್ತುದ ತುರ್ತ ಉಂಡು ದಯಮಲ್ತದ ಬರಡು ಒಂದು ವಿನಂತಿ ಮಲ್ತೊಂದುಲ್ಲ ಯೂನಿಯನ್ ಬ್ಯಾಂಕ್ ಪಾಣೆಮಂಗ್ಳೂರು ನೆತ್ತ ಸಿಬ್ಬಂದಿಲು ದಯಮಲ್ತದೆ ಬರ್ತದೆ ಒಂಜಿ ಶಾಲದ ಮಾನಾದಿಗೆನೆ ಪಡೆಯೋಡು ಪಣದ ಭಿನ್ನಯ ಮಲ್ತೊಂದುಲ್ಲೆ ಯೂನಿಯನ್ ಬ್ಯಾಂಕ್ ಪ್ಯಾನರ್ದ ಮ್ಯಾನೇಜರ್ ದಯಮಲ್ತದ ಇರ್ಲಾ ಮಿತ ಚಾವಡಿಗೆ ಬತ್ತದೊಂಜಿ ಶಾಲದ ಮಾನಾದಿಗೆನೆ ಪಡೆಯೋಡು ಪಣದ ಭಿನ್ನಯ ಮಲ್ತೊಂದುಲ್ಲೆ ಶಾಲದ ಮಾನಾದಿಗೆನೆ ಮೋಕೆಡೆ ಸ್ವೀಕಾರ ಮಲ್ಪಡೊಂದು ಭಿನ್ನಯ ಮಲ್ತೊಂದುಲ್ಲೆ ಮಲ್ತದೆ ಮಿತ ಚಾವಡಿಗೆ ಬಾಡೊಂದು ಭಿನ್ನಯ ಮಲ್ತೊಂದುಲ್ಲ ಯೂನಿಯನ್ ಬ್ಯಾಂಕ್ ದ ಸಿಬ್ಬಂದಿನ ಕುಲ್ದ ಮಲ್ತದೆ ಮಿತ ಚಾವಡಿಗೆ ಬಾಡೊಂದು ಭಿನ್ನಯ ಮಲ್ತೊಂದುಲ್ಲ ಪೊರ್ತುದ ತುರ್ತೋನು ತೆರೆಯೊಂದು ಸಹಕಾರ ಕೋಡು ಪಣದ ನಿಕಲ್ಡ ಭಿನ್ನಯನ ಮಲ್ತೊಂದುಲ್ಲ ತುಕಾರಾಂ ಪೈ ಮಹಿಮಾ ದಿನಸಿ ಅಂಗಡಿ ದಯಮಲ್ತದೆ ಇರ್ಲಾ ಮಿತ ಚಾವಡಿಗೆ ಬಾಡೊಂದು ಭಿನ್ನಯ ಮಲ್ತೊಂದುಲ್ಲೆ ಯೂನಿಯನ್ ಬ್ಯಾಂಕ್ ಪುತ್ತೂರು ನೆತ್ತ ಸಿಬ್ಬಂದಿನ ಕುಲ್ಲ ಈ ಪೊರ್ತುಗು ಶಾಲದ ಮಾನಾದಿಗೆನೆ ಸ್ವೀಕಾರ ಮಲ್ಪಡೊಂದು ಭಿನ್ನಯ ಮಲ್ತೊಂದುಲ್ಲೆ ಪೊರ್ತುದ ತುರ್ತ ಇತ್ತಿನೇರ್ದ ಅವರ ಪ್ರತಿ ವರಿಯನಲ ಪುದರ್ ಲೆಪ್ಪೆರೆ ಸಾಧ್ಯ ಒಂದಿಜ್ಜಿ ದಯಮಲ್ತದ ಮಾಪು ಮಲ್ಪಲೆ ಮಧ್ಯಾಹ್ನದ ಬಡವುದ ಪುರ್ತಾಯಿನೇರ್ದ ಅವರ ಮಾತೆರೆಲ್ಲ ಗೌರವಿಸಾವು ನಾವು ಗುರುತಿಸ ನಾವು ಎಂಗಳ ಕರ್ತವ್ಯ ಅಂದು ಆ ನಿಲೆಟ್ಟು ನಿಕ್ಲೆಗೆ ಗೌರವದ ಮಾನಾದಿಗೆ ವಸಂತ ಪೂಜಾರಿ ಕೂರೇಲು ಇನಿತಾತ ದಿನೊಟ್ಟು ಸಂಜುವ ಪೂಜಾರ್ಲಿನ ಪ್ರತಿ ಒಂಜಿ ನಡೆಟ್ಲ ಕಿನ್ಯ ಪ್ರಾಯೋರ್ದಿಂಚಲ ಜತೆಟೆತ್ತೊಂದು ಒವೇ ಒಂಜಿ ಬೇಲೆ ಎತ್ತುಂಡಲ ಅವಕ್ಕೆ ವಸಂತಣ್ಣೆ ಆ ಜವಾಬ್ದಾರಿಕೆನೆ ತರ್ಕೊಂದು ಬಾರಿ ಪುರ್ಲುಡು ಕೋಡೆತ್ತನವರು ಪ್ರಾಮಾಣಿಕ ನಿಷ್ಠೆಡೆ ಆನೆರ್ದು ಇನಿವರೆ ಮುಟ್ಟಲ ಸೇವೆನ ಮಲ್ತೊಂದು ಬೈದೇರಿ ಇನಿ ಆನೆ ಎಲ್ಯ ಪ್ರಾಯೋಡು ಎಂಚ ಸಂಜುವಣ್ಣನೊಟ್ಟಿಗೂ ಒಂಜಿ ಸೇರ್ದು ನಿಷ್ಠೆ ಬಕ್ಕ ಪ್ರಾಮಾಣಿಕತೆ ಸೇವೆನ ಮಲ್ತೊಂದುಲ್ಲೆರ ಇನಿವರೆ ಮುಟ್ಟಲ ಅವೇ ನಿಷ್ಠೆನೆ ಆ ಒಂಜಿ ಇಲ್ಲಾಗ್ಲ ಈ ಮಣ್ಣುಗಳ ದಿವೊಂದು ಬೈದೇರಿ ಬಹುಶಃ ಆರೆ ಒಂಜಿ ಕುಟುಂಬಸ್ಥರ ಆದಲ ಸಂಜಣ್ಣನ ಪಿರಾವುಡು ಒಂಜಿ ಬಲಗಾಯ್ದ ಲೆಕ್ಕ ಆರು ಜತೆಟಿತ್ತಿನಾರು ಮೆರೆಗಿನ ಅನಾಥ ಆರೋಗ್ಯ ಭಾಗ್ಯನ ಆ ದೈವಲು ಕರುಣಿಸಾವಡು ಪಣದೆ ಮೌಕ್ಯದ ನಟ್ಟೊಂದುಲ್ಲ ಸುರುಕಾದ ನಮ್ಮ ನಂಬಿಂಚಿ ದೈವಲಿನ ದೇವರೇನ ಮಾತ ಸಾಷ್ಟಾಂಗ ನಮನ ಸಲ್ಲಿಸಾದ ವೇದಿಕೆಡ್ ಇನಿತ ಕಾರ್ಯಕ್ರಮದ ಅಧ್ಯಕ್ಷರಲ ಎಂಕ್ಲೆ ಮಾತೆರೆಗಳ ಮಾತಾ ವಿಚಾರೋಟ್ಲ ಬೋಡ ಇಂಚಿನ ಆಡಳಿತ ಮುಕ್ತೇಶ್ವರ ಶ್ರೀ ಮಲರಾಯ ಬಂಟ ದೇವಸ್ಥಾನದ ಶ್ರೀ ಸಂಜುವ ಪೂಜಾರ್ಲೆ ಕ್ಷೇತ್ರದ ತಂತ್ರಲೈನ ಲಕ್ಷ್ಮೀಶ ತಂತ್ರಲೆ
ವೇದಿಕೆ ಡಿಪ್ಪಣಂಚಿನ ಮಾತೆರ್ನ ಪುದರ್ಪಣಿರ ಬೋಪುಜಿ ಮಾತ ಗಣ್ಯಾತಿ ಗಣ್ಯ ಅತಿಥಿಲೆ ಮೂಳು ಸೇರಿಂಚಿನ ಬಂಧುಲೆ ಭಗಿನಿಯರೇ ಭಗವದ್ ಭಕ್ತರೇ ಕೇವಲ 2 ನಿಮಿಷದ ಅವಧಿಡು ಏನ ಮಾತ ವಿಚಾರನು ಪನೋಡು ಅವಂತೂ ಖಂಡಿತ ಸಾಧ್ಯ ಇಜ್ಜಿ ಆಂಡ ಏತು ಪಣಿರಾಪುನ ಆತನ ಮಾತ್ರ ಪಣ್ಪುಣಂಚಿನ ಪ್ರಯತ್ನ ಮಲ್ಪೆ ಬಾರಿ ಮುಖ್ಯವಾದ ಸಂಜೀವಣ್ಣನ ಎಂಕ ಸುಮಾರು 35 ವರ್ಷ ಹೊಡೆದು ಬಾರಿ ಆತ್ಮೀಯ ಪರಿಚಯ 1991 ಈ ಮಲರಾಯನ ಆ ಒಂಜಿ ದೈವದ ಪ್ರಾರಂಭದ ದಿನೊಟ್ಲ ಆರನಿ ಯಾನ ಕೈತಲ್ ಹಿಡಿದು ತೂಯಿನಾಯಿ ಐದು ಬುಕ್ ಅಂತೂ ಮಸ್ತ್ ಕೈತಲ್ದು ತುಯ್ಯ ಆಂಡ ಇನಿ ದೈವಲು ಆರ್ನ ಕೈ ಪತ್ತದ ದಯಪಂಡ ಆರು ಮಲ್ಪಣಂಚಿನ ಕೆಲಸೋಡು ಮಾತೆಟ್ಲ ಯಶಸ್ವಿ ತಿಕ್ಕುನ ಒಟ್ಟಿಗೆ ದೈವ ದೇವರನ್ನು ನಂಬುಂಡ ಎಂಚಾಪು ನೂ ಪನ್ಪುನೇನು ಸಂಜೀವಣ್ಣನ ತೂದು ಇನಿ ಕಲ್ಪೊಡಾಪುನಂಚಿನ ಒಂಜಿ ವಿಚಾರನು ಪ್ರತಿ ಒಂಜಿ ಭಕ್ತರ್ಲ ತಿರಿಯೋನೋಡೈನ ಭಾರಿ ಅಗತ್ಯ ಉಂಡು ದಯಪಂಡ ಒಂಜಿ ಕಷ್ಟಜೀವಿಯಾದ ಶ್ರಮಜೀವಿಯಾದ ದೈವ ದೇವರನ್ನ ಕೆಲಸವನ್ನು ಮಲ್ತಂಡ ದೈವ ದೇವರು ನಂಕೆಂಚ ಒಲಿಪೇರು ಅವು ನಮ್ಮನ್ನು ವಾ ಮಟ್ಟಗೂ ಕೊಣಪೇರು ಪನ್ಪುನೇನು ಸಂಜೀವಣ್ಣನ ತೂದು ನಮ್ಮ ಮಾತೆಲ್ಲ ಕಲ್ಪೋಡು ಆ ದೃಷ್ಟಿಡು ಇನಿ ಮಲರಾಯನ ಪುನರ್ಬ್ರಹ್ಮ ಕಲಶೋತ್ಸವದ ಒಂಜಿ ಕೆಲಸವನ್ನ 18 ವರ್ಷದ್ದು ಬುಕ್ಕದ ಇನಿ ಆರು ಹೂವೇ ಒಂಜಿ ಧಾರ್ಮಿಕ ಕೆಲಸ ನೆಕ್ಕ ಕೈಪಾಡಿಯರನ್ಲ ಅವು ಅತ್ಯಂತ ಅಚ್ಚುಕಟ್ಟಾದಿಪ್ಪಡು ಅತ್ಯಂತ ಪೊರ್ಲಾದಿಪ್ಪಡು ಅತ್ಯಂತ ಶಿಸ್ತುಬದ್ಧವಾದಿಪ್ಪಡು ಐಟು ದಾಲ ಕೊರತೆ ಪೆರವಲ್ಲಿ ಪನ್ಪುಣಿ ನಮ್ಮ ತೂವೊಂದು ಬತ್ತದ ಅವು ಬ್ರಹ್ಮ ಬೈದರ್ಕಲ್ನ ನೇಮ ಇಪ್ಪು ಅತನ ಮುಲ್ಪದ ಬ್ರಹ್ಮ ಕಲಶೋತ್ಸವ ಇಪ್ಪು ಒವು ವಿಚಾರಗಳು ಆರು ಉಳ್ಳೇರನ್ನ ಬಂಡ ಅಲ್ಲೊಂಜಿ ಶಿಸ್ತು ಉಂಡು ಅಲ್ಲೊಂಜಿ ವ್ಯವಸ್ಥೆ ಉಂಡು ಅವು ಸರಿಯಾದ ಆವಡು ಪನ್ಪುಣ ಒಂಜಿ ತೀರ್ಮಾನ ಆರ್ನವು ಅವೇ ನಿಟ್ಟಿಡು ಇನಿಯಂತೂ ಎಂಕ್ಲೆಗೆ ಮಾತ ವೇದಿಕೆ ಇತ್ತನಗ್ಲೆಗೆ ನಿಗ್ಲೆಗೆ ಮಾತೆರೆಗ್ಲ ಒಂಜಿ ಅಚ್ಚರಿದ ವಿಚಾರದ ಆದ ಪಂಡ ಸಂಜೀವಣ್ಣನ ಒಂಜಿ ಸ್ನೇಹ ಜೀವಿ ಸಂಘ ಜೀವಿ ಆರು ಒರಿಯಾಗ ಸಹಾಯ ಮಲ್ಪುನಾರು ಅತನ ಒರಿಯನ ಸಹಾಯ ಮಲ್ತನ ಯಾನ ನೆನಪು ದೀಪುನಾರು ಪ್ರತಿ ಒಂಜೆಲ್ನ ತೂಣಾಗ ಈತ್ ಜನನು ಆರು ಗುರುತಿಸಾಯರು ಪಂಡ ಆರನ ಜೀವನೋಡು ಆರು ಏರೇನ ಮಾತ ಏಪೇಪ ಸಂಪರ್ಕ ಉಂಡು ಅಕ್ಲೇನು ಮಾತ ನೆನಪು ದೀವಣ್ಣ ಇನಿ ಏನು ಪೂರ ಪುದರ ಪಣಿರ ಬೋಪುಜಿ ಏರು ಆರೆಗೆ ಬ್ಯಾಂಕ್ದ ವ್ಯವಹಾರ ಉಂಡು ಆ ಬ್ಯಾಂಕ್ದಾಗ್ಲಿನ ಮಾತ ಇನಿ ಪೊಲೀಸ್ ಇಲಾಖೆಡ ಆರೆಗೆ ಅಗತ್ಯ ಇತ್ತಂಡ ಅಕ್ಲಿನ ಸಂಬಂಧ ಉಂಡು ಅಕ್ಲಿನ ಮಾತ ಬರ್ಪಾದು ಇನಿ ಮೆಸ್ಕಾಮದಾಗ್ಲ ನಂಗೆ ನಿಜವಾದ ಅಗತ್ಯ ಉಂಡು ಅಕ್ಲಿನ ಮಾತ ಬರ್ಪಾದು ಇನಿ ಕುಟುಂಬದಾಗ್ಲ ನಂಗೆ ಮಾತೆರ್ಲ ಬೋಡು ಅಕ್ಲಿನ ಮಾತೆರೆಲ್ಲ ದೀವೊಂದು ಇನಿ ಆ ಒಂಜಿ ಕೆಲಸ ಮಲ್ತನಂಚಿನ ಕೆಲಸಗಾರರ ಮಾತೆರೆಲ್ಲ ಅಂಚನೆ ವಾವ ಕ್ಷೇತ್ರಡು ಆರು ಉಳ್ಳೇರು ಆರು ಹೆಚ್ಚಿಗೆ ತುಯ್ಯನು ಇನಿ ಸಂಪದದ ರಾಜೇಶ್ವರನ್ ಒಂಜಿ ನಮ್ಮ ಏರೆಲ್ಲ ಬುಡ ಅಂದೆ ಇನಿ ದತ್ತ ಮೆಡಿಕಲ್ದಾರು ಎಂಕಲ್ಲ ಭಾರಿ ಆತ್ಮೀಯರು ಆರು ಪಣ್ಣಾಗ ಪಣ್ಪೇರು ಎತೋ ಜನಕ್ಕಲ್ಲ ಜೀವ ಒರಿಪಾಯಿನಾರ ಆರಂದು ಪಂಡ ಸಂಜೀವಣ್ಣಾಗ ಓಳು ಮಾತ ಏಪ ಏಪ ವ್ಯವಹಾರ ಉಂಡು ಅಕ್ಳಿನ ಮಾತಾ ನೆನಪುದಿಡ್ದು ಪುದರ ನೆನಪುದಿಡ್ದು ಅಕ್ಳಿನವರ ಗುರುತಿಸವಣ ಅಂಜಿ ಪೊರ್ಲುದ ವೇದಿಕೆ ಎಂದು ಒಂದು ಪಣಿರ ಯಾನು ಮಸ್ತ್ ಖುಷಿ ಪಡೆಯೊಂದುಳ್ಳೆ ಇಂಚಿನ ವ್ಯಕ್ತಿತ್ವ ತಿಕ್ಕುನ ಭಾರಿ ಕಡಿಮೆ ನಿನ್ನ ಮಾತೆರೆಗಳ ನೆನಪುದಿಯವರೆಲ್ಲ ಸಾಧ್ಯನೇ ಇಜ್ಜಿ ಎಂಕ್ಲೆಲ್ಲ ವೇದಿಕೆ ಕುಳ್ನಾಗ ಮಾತ ಆಲೋಚನೆ ಮಲ್ತೊಂದುಳ್ಳ ನಮಲ ಇಂಚನೆ ಒಂಜಿ ಮಲ್ಪೋಡು ಆಪುಣು ದಯಪಂಡ ನಮ್ಮಡ ಏರೇರಿಗೆ ಮಾತ ಎಂಚೆಂಚ ಮಾತ ವ್ಯವಹಾರ ಉಂಡ ಅಕ್ಲಿನ ಮಾತ ಅವರ ಒಟ್ಟಿಗೆ ಸೇರಿಸವಣ ಪ್ರಯತ್ನ ಮಲ್ಪೋಡು ಆಪುಂಡು ಅನ್ಪುಣೇನು ಸಂಜೀವಣ್ಣಾಡ್ದು ಕಲ್ಪೋಡು ಆಪುಂಡು ಅನ್ನ ವಿಚಾರಲ್ಲ ಈ ವೇದಿಕೆಡಿ ನೀ ನಮ್ಮ ದೃಷ್ಟಾಂತ ತುಯ್ಯ ಭಾರಿ ಖುಷಿ ಅಂಡು ಏರೆಲ್ಲ ಬಿಡ್ತಿಜೇರು ಅಯ್ಯ ಬಡವೆ ಶ್ರೀಮಂತೆ ಜಾತಿ ಮತ ಧರ್ಮ ಮಾತೆಲ್ಲ ಮೀರ್ದು ಮಾತೆಲ್ಲ ಸಂಜೀವಣ್ಣಾಗ ಬೋಡು ಅವು ಆ ಮಲರಾಯ ಅರೆಗ ಕೊರ್ನ ಶಕ್ತಿಯಿಂದ ನಮ್ಮ ಇನಿ ವೇದಿಕೆಡು ತೂವೊಂದುಳ್ಳ ಏತೇತ ನನಾದ ಮಸ್ತ್ ಜನ ಬರಿಯರುಂಡು ಬತ್ತನಾಯನ ಎಂಕ್ಲೆನೆಂತೂ ಬುಡುಪುಣ್ಣ ಇಜ್ಜೇರು ವಾ ಅರ್ಜೆಂಟ್ ಉಂಡು ವಾ ಮದಿಮೆ ಉಂಡು ವಾ ಕಾರ್ಯಕ್ರಮ ಅಂಡ್ಲ ಓಡೆಗಿಂದ ಇತ 2 ಜನ ಪೋಯಿನ ಪಾನ ಎಂಚಾನ ದಮ್ಮಯ್ಯ ಬಾರ್ದು ಪೋಯ್ಲೆಕ್ಕ ಪೋಯರು ವೇದಿಕೆಡ್ದು ದಯಪಂಡ ಈ ಒಂಜಿ ಸಂಬಂಧ ಸಂಪರ್ಕ ಅರಡ ಅದು ಏರೆಲ್ಲ ಆತ ಪ್ರೀತಿಡು ತೂಪೇರು ಆತ ಗೌರವಯುತ ತೂಪೇರು ಪ್ರತಿಯವರಿಯಾಗಲಿ ಒಂಜಿ ಮಾನ್ಯತೆ ಕೊರ್ಪೇರು ಅಂಚೆ ಅದು ಎಂಕ್ಲೆಲ್ಲ ಐಕ್ ಮಾತ ಕಟ್ಟಬೂರ್ದು ಅರ್ನ ಪ್ರೀತಿದ ಒಂಜಿ ಫೋನ್ಗೆ ಅವ್ರು ಪಂಡೇರು ಒಂಜಿ ಫೋನ್ಗೆ ನಮ್ಮ ಬತ್ತ ಕಾಗಜಿಲ ಕೊರ್ತೇರು ಅವ್ರ ಪಣ್ಣ ಅಂಚ ಕಾಗಜಿಲ ಕೊರ್ತೇರು ಫೋನ್ ಏನನ್ನು ಕೇಂದಿರಾತೆ ಅಂಡ್ ಅವ್ರನ್ನ ಪ್ರೀತಿಗೆ ಎತ್ತಿ ಬೆಲೆ ಕಟ್ಟಲ್ಲ ಸಾಧ್ಯ ಒಂದು ಇಂಚಿನ ಮನುಷ್ಯರು ಸಮಾಜರು ತಿಕ್ಕು ನಾವು ಭಾರಿ ಅಪರೂಪ ಅರೊಂಜಿ ಮಾದರಿ ಅರೆಗೆ ದೇವರು ದೈವಲು ನನಾದ ಶಕ್ತಿನ ಎಡ್ಡೆ ಕೆಲಸ ಮಲ್ಪೆರ ಕೊರಡು ಪಂತ್ ಈ ಕಾರ್ಯಕ್ರಮಕ್ಕೆ ಶುಭ ಹಾರೈಸ ಒಂದುಳ್ಳೆ ಸೊಲ್ಮೆಲು ಹೇಮನಾಥ್ ಶೆಟ್ಟಿ ರಡ್ ಎಡ್ಡೆಪ್ಪದ ನುಡಿ ಬಾಮೆಡು ಒಂದು ಭಿನ್ನ ಮಲ್ತೊಂದುಲ್ಲೆ ಹರಿ ಓಂ. ಈ ಒಂಜಿ ಧಾರ್ಮಿಕ ಕಾರ್ಯಕ್ರಮದ ಸಭಾ ವೇದಿಕೆಯಲ್ಲಿ ಇರುವಂಥ ಪೂಜ್ಯ ತಂತ್ರಿವರ್ಯರೇ ಹಾಗೂ ಈ ಕಾರ್ಯಕ್ರಮದ ನೇತೃತ್ವ ವಹಿಸಿಕೊಂಡಿರುವಂಥ ಶ್ರೀಯುತ ಸಂಜೀವ್ ಪೂಜಾರಿ ಕೂರೇಲವರೇ ಹಾಗೂ ಇಲ್ಲುವ ಎಲ್ಲ ಗಣ್ಯರುಗಳೇ ಹಾಗೂ ಭಗವದ್ಭಕ್ತರುಗಳೇ, ಈ ಒಂದು ವಿಶೇಷ ಧಾರ್ಮಿಕ ಕಾರ್ಯಕ್ರಮವನ್ನು ಇಲ್ಲಿ ಮಾಡುತ್ತಾ ಇದು ಒಂದೇ ಅಲ್ಲ, ಇಂಥ ಅನೇಕ ಕಾರ್ಯಕ್ರಮಗಳನ್ನು ಮಾಡಿರುವಂಥ
ಶ್ರೀಯುತ ಸಂಜೀವ ಪೂಜಾರಿ ಅವರು ನಾನು ಕಂಡಂಥ ಒಬ್ಬ ಮಹಾನ್ ದೈವಭಕ್ತ. ಬಹಳ ಶಿಸ್ತಿನಿಂದ ಭಕ್ತಿಯಿಂದ ಅನೇಕ ಕಾರ್ಯಕ್ರಮಗಳನ್ನು ಸಂಯೋಜಿಸಿದ್ದಾರೆ. ಅವರಿಗೆ ಮತ್ತು ಅವರ ಕುಟುಂಬದವರಿಗೆ ಈ ಒಂದು ಕಾರ್ಯಕ್ರಮವನ್ನು ಮಾಡಿದ ಎಲ್ಲರಿಗೂ ಆ ದೇವರು ಆಶೀರ್ವಾದವನ್ನು ನೀಡಲಿ, ಅವರಿಗೆ ಒಳ್ಳೆಯದನ್ನು ಮಾಡಲಿ ಅಂತ ಆ ದೇವರಲ್ಲಿ ಪ್ರಾರ್ಥಿಸ್ತಾ ಇದ್ದೇನೆ. ಈಗಾಗಲೇ ಹೇಳಿದಂತೆ ಸಂಜೀವ ಪೂಜಾರಿ ಅವರು ಒಂದು ವಿಶಿಷ್ಟ ವ್ಯಕ್ತಿತ್ವ, ಎಲ್ಲರೊಡನೆ ಆತ್ಮೀಯವಾಗಿ ಬೆರೆಯುವವರು. ನನಗೂ ಹಾಗೆ ನನಗೆ ಒಂದು ಫೋನ್ ಮಾಡಿದ್ದು, ನಾನು ಅವರಿಗೆ ಫೋನ್ ಆನ್ಸರ್ ಮಾಡಲಿಲ್ಲ ಅಂತ ಬಹಳ ಕೋಪವಂತವರಿಗೆ. ನನಗೆ ಬಂದ ಕೂಡಲೇ ಹೇಳಿದರು, ಡಾಕ್ಟ್ರ್ ಯಾನಿರಡು ನನ್ನ ಪಾತೆ ರುಜಿ ಅಂತ. ಅಂಥ ಅದೊಂದು ಪ್ರೀತಿಯಿಂದ ಹುಸಿ ಗೋಪದಿಂದ ಹೇಳಿದಂತಹ ಮಾತು, ಬಹಳ ಆತ್ಮೀಯತೆಯಿಂದ ಹೇಳಿದಂತಹ ಮಾತು. ಅಂತಹ ವ್ಯಕ್ತಿತ್ವದ ಸಂಜೀವ ಪೂಜಾರಿ ಅವರಿಗೆ ಇನ್ನಷ್ಟು ಈ ಧಾರ್ಮಿಕ ಕಾರ್ಯಕ್ರಮವನ್ನು ಮಾಡುವ ಶಕ್ತಿಯನ್ನು ದೇವರು ನೀಡಲಿ, ಅವರಿಗೆ ವಿಶೇಷ ಶಕ್ತಿ ಸಿಗಲಿ, ಅವರ ಕುಟುಂಬದವರಿಗೆ ಎಲ್ಲರಿಗೂ ದೇವರ ಆಶೀರ್ವಾದ ಸಿಗಲಿಂದ ಹಾರೈಸ್ತಾ, ಇಲ್ಲಿ ಬಂದಿರುವಂಥ ಎಲ್ಲ ಭಗವದ್ಭಕ್ತರಿಗೂ ಆ ದೇವರ ಆಶೀರ್ವಾದ ಸಿಗಲಿಂದ ಹಾರೈಸ್ತಾ ನಾನು 2 ಮಾತುಗಳನ್ನು ಮುಗಿಸ್ತಾ ಇದ್ದೇನೆ. ಜೈ ಹಿಂದ್. ಕುರೇಲು ಧರ್ಮದೈವಗಳಿಗೆ ಸಾಷ್ಟಾಂಗ ಪ್ರಣಾಮಗಳನ್ನು ಸಲ್ಲಿಸ್ತಾ, ಇವತ್ತು ವಿಶೇಷವಾಗಿರತಕ್ಕಂತಹ ಧಾರ್ಮಿಕ ಕಾರ್ಯಕ್ರಮಗಳಲ್ಲಿ ಸಂಜೀವಣ್ಣನ ಜೊತೆಗೆ ನಾವೆಲ್ಲ ಇದ್ದೇವೆ. ಧರ್ಮ ಉಳಿದರೆ ಮಾತ್ರ ನಾವೆಲ್ಲ ಉಳಿಲಿಕ್ಕೆ ಸಾಧ್ಯ ಅನ್ನುವಂಥದ್ದು ನಮಗೆಲ್ಲರಿಗೂ ಗೊತ್ತಿದೆ. ಈ ಹಿನ್ನೆಲೆಯಲ್ಲಿ ನಂಬಿಕೆ ಮತ್ತು ಶ್ರದ್ಧೆಯ ಆಧಾರದಲ್ಲಿ ನಾವೆಲ್ಲರೂ ಸಮಾಜದಲ್ಲಿ ಬದುಕ್ತಾ ಇದ್ದೇವೆ. ಇವತ್ತು ಸಂಜೀವಣ್ಣ ಇಡೀ ಹಿಂದೂ ಸಮಾಜಕ್ಕೆ ವ್ಯಕ್ತಿ ಅಲ್ಲ, ಅವರು ಶಕ್ತಿ ಅನ್ನುವಂಥದ್ದು ನಮಗೆಲ್ಲರಿಗೂ ಗೊತ್ತಿದೆ. ಧರ್ಮದ ಮುಂದೆ ಇರತಕ್ಕಂತಹ ನೂರಾರು ಸವಾಲುಗಳಿಗೆ ಈ ರೀತಿಯ ಧಾರ್ಮಿಕ ಕಾರ್ಯಕ್ರಮಗಳ ಮುಖಾಂತರನೇ ನಮ್ಮ ಬದುಕು ಇರಬೇಕು ಅನ್ನತಕ್ಕಂಥ ಯೋಚನೆ ಅಡಿಯಲ್ಲಿ ಇಡೀ ಕುಟುಂಬವನ್ನು ಆ ಧರ್ಮದ ಆಧಾರದಲ್ಲಿ ಮುನ್ನಡೆಸ್ತಕ್ಕಂಥ ಶಕ್ತಿಯನ್ನು ಇವತ್ತು ಭಗವಂತ ಅವರಿಗೆ ಕೊಟ್ಟಿದ್ದಾನೆ. ಮುಂದಿನ ದಿವಸಗಳಲ್ಲಿ ಕೂಡ ಧಾರ್ಮಿಕ ಶ್ರದ್ಧೆಯ ಜೊತೆಗೆ ನಾವೆಲ್ಲರೂ ನಂಬಿಕೆಯ ಆಧಾರದಲ್ಲಿ ಬದುಕಿದಾಗ ಯಾವ ರೀತಿ ಸಮಾಜದಲ್ಲಿ ಬೆಳಿಬೋದು ಅಂತಕ್ಕಂಥ ಸಂದೇಶವನ್ನು ಕೊಟ್ಟಿರ್ತಕ್ಕಂಥ ಶ್ರೀಯುತ ಸಂಜೀವ ಪೂಜಾರಿಯವರಿಗೆ ಭಗವಂತ ಇನ್ನಷ್ಟು ಶಕ್ತಿಯನ್ನು ಕೊಡಲಿ. ಕೇವಲ ಅವರ ಕುಟುಂಬ ಮಾತ್ರ ಅಲ್ಲ, ಇಡೀ ಹಿಂದೂ ಸಮಾಜಕ್ಕೆ ದೊಡ್ಡದಾಗಿರತಕ್ಕಂಥ ಶಕ್ತಿಯನ್ನು ತುಂಬುತ್ತಾ ಇಡೀ ಸಮಾಜಕ್ಕೆ ಗೌರವಯುತವಾಗಿ ಬದುಕತಕ್ಕಂತಹ ಅವರ ಜೀವನ ಸುಖ ಸಂತೋಷ ನೆಮ್ಮದಿಯಿಂದ ಕೂಡಲೇ ಇರಲಿ ಅನ್ನತಕ್ಕಂಥ ಆಶಯದ ಜೊತೆಗೆ ಅವರಿಗೆ ಶುಭವನ್ನು ಹಾರೈಸ್ತಾ ಇದ್ದೀನಿ. ಜನಾರ್ದನ ಪೂಜಾರಿ ಅಡ್ಯಾರು, ಶಶಿಧರ್ ಪೂಜಾರಿ ಮಾನಿಜಾಲು, ರಮೇಶ್ ಪೂಜಾರಿ ಮಾನಿಜಾಲು, ರಾಕೇಶ್ ಪೂಜಾರಿ ಕೂರೇಲು, ಅರುಣ್ ಪೂಜಾರಿ ಕೂರೇಲು, ಅನಿಲ್ ಪೂಜಾರಿ ಕೂರೇಲು, ಅಶೋಕ್ ಪೂಜಾರಿ ಕೂರೇಲು, ಗಂಗಾಧರ ಪೂಜಾರಿ ಅರ್ವರ, ಸೂರಪ್ಪ ಪೂಜಾರಿ ಅರ್ವರ, ನಾಗೇಶ್ ಪೂಜಾರಿ ಪಾಣಂಬು, ಜನಾರ್ದನ ಪೂಜಾರಿ ಕೂರೇಲು, ವಿಶ್ವನಾಥ್ ಪೂಜಾರಿ ಕೂರೇಲು, ರವಿ ಪೂಜಾರಿ ಕೂರೇಲು, ಯಶ್ವಿತ್ ಪೂಜಾರಿ ಕೂರೇಲು, ಕುಶಲ ಪೂಜಾರಿ ಮರಿಕೆ, ನಂದನ್ ಪೂಜಾರಿ ಸರ್ವೆದೋಳ, ಅಕ್ಷಯ್ ಪೂಜಾರಿ ಬಂಬಿಲ, ಭವಿತ್ ಪೂಜಾರಿ ಕುಡಮರ, ಶ್ರೇಯಸ್ ಪೂಜಾರಿ ಕುಡಮರ. ತೇಜಸ್ ಪೂಜಾರಿ ಕುಡಮರ, ಪದ್ಮನಾಭ ಪೂಜಾರಿ ಪಲ್ಲತಡ್ಕ, ರಾಜೀವ ಪೂಜಾರಿ ಪಲ್ಲತಡ್ಕ, ಭಾಸ್ಕರ ಪೂಜಾರಿ ಪಲ್ಲತಡ್ಕ. ಪಾಡಿ, ಕೋಟಿ ಪೂಜಾರಿ ಪೆರ್ಲಂಪಾಡಿ, ಸುಂದರ ಪೂಜಾರಿ ಪೆರ್ಲಂಪಾಡಿ, ಬಾಲಕೃಷ್ಣ ಪೂಜಾರಿ ಪೆರ್ಲಂಪಾಡಿ, ಶೀನಪ್ಪ ಪೂಜಾರಿ ಕೆರೆಮಾರು, ಸತೀಶ್ ಪೂಜಾರಿ ಇಂದಾರು, ಮನ್ಮಥ್ ಪೂಜಾರಿ ಕೂರೇಲು, ಶರತ್ ಪೂಜಾರಿ ಕೂರೇಲು,
ಶ್ರೀಧರ ಪೂಜಾರಿ ಮರಕ್ಕೂರು, ಸಚಿನ್ ಪೂಜಾರಿ ಚೊಕ್ಕಾಡಿ. ದಯಮಲ್ತದ ಪುದರ್ಲೆತ್ತಿನ ಕುಲ ಐನಾತ್ ಬೇಗ ಬರಡೊಂದು ವಿನಂತಿ ಮಲ್ತೊಂದುಲ್ಲ. ನಿಕ್ಲೆಗಾದ ಬಿನ್ನೇರ್ನ ಕುಲು ಚಾವಡಿಡ್ ಕಾತೊಂದುಲ್ಲೇರಿ. ಹರ್ಷಿತ್ ಪೂಜಾರಿ ಪೆರುವಾಜೆ, ರಕ್ಷಿತ್ ಪೂಜಾರಿ ಪೆರುವಾಜೆ, ರಂಜಿತ್ ಪೂಜಾರಿ ಪೆರುವಾಜೆ, ಯತೀಶ್ ಪೂಜಾರಿ ಪಣಕಾಜೆ, ದಿನೇಶ್ ಪೂಜಾರಿ ಪಣಕಾಜೆ, ದಯಾನಂದ ಪೂಜಾರಿ ಪಣಕಾಜೆ, ಉಮೇಶ್ ಪೂಜಾರಿ ಪಣಕಾಜೆ, ಹರೀಶ್ ಪೂಜಾರಿ ಕೂರೇಲು, ಅಶ್ವತ್ಥಾಮ ಪೂಜಾರಿ ಕೊಡಂಬು, ಗಿರೀಶ್ ಪೂಜಾರಿ ಸವನೂರು. ಚೂರು ಅಂಚಿಂಜಿ ಬಂದ ಸುಹಾನ್ ಪೂಜಾರಿ ಪಲ್ಲತಡ್ಕ, ಪವನ್ ಪೂಜಾರಿ ಪಲ್ಲತಡ್ಕ, ದಿವಿತ್ ಪೂಜಾರಿ ಪಲ್ಲತಡ್ಕ, ಅಶೋಕ್ ಪೂಜಾರಿ ಕೊಡಂಬು, ಮನೋಹರ್ ಪೂಜಾರಿ ಕಣಿಯೂರು, ಕೀರ್ತನ್ ಪೂಜಾರಿ ಅಳಿಕೆ, ಕಿರಣ್ ಪೂಜಾರಿ ಅಳಿಕೆ, ಶ್ರೇಯಸ್ ಪೂಜಾರಿ ಮೇರ್ಲ, ಮನೋಜ್ ಪೂಜಾರಿ ಕೂರೇಲು, ನಿತೇಶ್ ಪೂಜಾರಿ ಕೂರೇಲು, ಪುನೀತ್ ಪೂಜಾರಿ ಮಡಿಕೇರಿ, ಮಧುಸೂದನ್ ಪೂಜಾರಿ ಕಣಿಯೂರು, ಸ್ವಸ್ತಿಕ್ ಪೂಜಾರಿ ಮಡಿಕೇರಿ, ರಾಘವ ಪೂಜಾರಿ ಕೊಡುಂಬು. ಬಾಬು ಪೂಜಾರಿ ಬಳ್ಳಮಂಜ, ಉಮೇಶ್ ಪೂಜಾರಿ ರೇಷ್ಮೆ ರೋಡ್, ಉಮೇಶ್ ಪೂಜಾರಿ ರೇಷ್ಮೆ ರೋಡ್, ನಾರಾಯಣ ಕೋಡಿಂಬಾಡಿ, ಶ್ರೀಮತಿ ಯಶೋಧ ಸರ್ವೇದೋಳ, ಶ್ರೀಮತಿ ಸುಮಿತ್ರ ಕಡಮಗದ್ದೆ, ಕವಿತಾ ಬಂಬಿಲ, ಪ್ರಮಿತಾ ಸಂತೋಷ್ ಪೂಜಾರಿ ಬೆಂಗಳೂರು, ಸುಜಯ ಮಾನಿ, ಗುಲಾಬಿ ಪೇರ್ಲಂಪಾಡಿ, ಬೇಬಿ ಪಿಲಿಕಲ್ಲು, ಸುಶೀಲಾ ಪಾಡೆಂಕಿ, ಅನುರಾಧ ಇಂದಾರು, ಸುನಂದ ಶಾಂತಿಗೋಡು, ನೀಲಮ್ಮ ಪೆರುವಾಜೆ, ಜಯಶೀಲ ಚೊಕ್ಕಾಡಿ, ನವ್ಯ ರವಿ ಪೂಜಾರಿ ಕೆಡಿಂಜಿ, ಹೇಮಲತ ಕುಡಮರ, ಲೀಲಾ ಕೂರೇಲು, ಯಶೋಧ ಮೇರ್ಲ, ಮಮತಾ ಕಣಿಯೂರು, ಭವ್ಯ ಕಣಿಯೂರು, ಸವಿತಾ ಇಂದಾರು, ಸರಸ್ವತಿ ಕೂರೇಲು, ಹೇಮಾವತಿ ಮಡಿಕೇರಿ, ಪವಿತ್ರ ವಿನೋದ್ ಮಡಿಕೇರಿ, ಅಕ್ಷತಾ ಮಡಿಕೇರಿ, ಪುಷ್ಪ ಮನಿವು ಪೆರ್ನೆ, ಮುತ್ತಮ್ಮ ಕಕ್ಕಿಂಜೆ, ವನಿತಾ ಅಳಿಕೆ ಕುಂಟ್ಯಾನ, ಗೀತಾ ಸವಣೂರು, ವಸಂತಿ ಕುಂಟ್ಯಾನ, ಚಂದ್ರಾವತಿ ಕುಂಟ್ಯಾನ, ಜಯಂತಿ ಅಣ್ಣಾಜೆ, ಚಿನ್ನಮ್ಮ ಕಳಸಮಾರು, ಉಮ್ಮಕ್ಕ ಪೆಲತಾಜೆ, ಮಾಲಿನಿ
ಮಾಲಿನಿ ಕನಾಲು, ದೇವಿಲತಾ ಬೆಳ್ಳಾರೆ, ಸುಧಾ ಕೂರಿಯಾಳ, ಭವಾನಿ ಮಡಂತ್ಯಾರು, ಪುಷ್ಪ ಅಳಿಕೆ, ಭಾರತಿ ಮಿತ್ತಬೈಲು. ಎರ್ನಾಡಲ ಪುದಾರ್ ಬುಡ್ದು ಓದಿತ್ತಿನ ದಯಮಲ್ತದ ನಿಕುಲು ವೇದಿಕೆಗೆ ಬರಡು ಬಂದ ವಿನಂತಿನ ಮಲ್ತೊಂದುಲ್ಲ. ಕೂರೇಲು ಗುತ್ತುದ ಶ್ರೀ ಮಲರಾಯ ದೈವಸ್ಥಾನದ ಸಾನ್ನಿಧ್ಯ ನಾವು ಮಾತೆರ್ಲ ಭಗವದ್ಭಕ್ತರೇ ಅಂಚಾದ ಒಂಜಿ ದೈವದ ಪ್ರಸಾದ ರೂಪಡು ಸಂಜೀವ ಪೂಜಾರ್ಲು ಮಾತೆರೆಗ್ಲ ನಿಕ್ಲೆಗೆ ಒಂಜಿ ಮಾನಾದಿಗೆ ನೆಂಪುದ ಕಾಣಿಕೆಯನ್ನು ಪಟ್ಟೊಂದುಲ್ಲೆರು ಅಂಚಾದ ಮಾತೆರ್ಲ ಭಕ್ತಿಪೂರ್ವಕವಾದ ಎರ್ನಾಡಲ ಪುದಾರ್ ಬುಡ್ದು ಬೋದಿತ್ತಿನ ದಯಮಲ್ತದ ವೇದಿಕೆಗೆ ಬರಡು ಒಂದು ವಿನಂತಿ ಮಲ್ತೊಂದುಲ್ಲ. ಯೂನಿಯನ್ ಬ್ಯಾಂಕ್ ಬಳುವಾರನೆತ್ತ ಸಿಬ್ಬಂದಿನ ಕುಲ್ದ ಮಲ್ತದೆ ಮಿತಚವಾಡಿಗೆ ಬತ್ತದೊಂಜಿ ಶಾಲದ ಮಾನಾದಿಗೆ ನೆದೆತ್ತರಣದು ಭಿನ್ನಾಯ ಮಲ್ತೊಂದುಲ್ಲೆ ಯೂನಿಯನ್ ಬ್ಯಾಂಕ್ ಬಳುವಾರದ ಸಿಬ್ಬಂದಿಲು ಅಂಚನೆ ಜಿನ್ನಪ್ಪ ಪೂಜಾರಿ ಜೆಸಿಬಿ ಅಂಚನೆ ಗೋಪಾಲ್ ಸುವರ್ಣ ಸುರೇಶ್ ಪಾಣೇರ್ ಬಿಡಿ ಯೂನಿಯನ್ ದ ಮುಖಂಡರು ದಯಮಲ್ತದ ಇರ್ಲಾ ಬರಡು ಬಣದ ಭಿನ್ನಾಯ ಮಲ್ತೊಂದುಲ್ಲೆ ಶ್ರೀ ಪ್ರಕಾಶ್ ಗೋವಾ ಜಿಕೆ ಸುವರ್ಣ ನಿಕ್ಲೆಲ್ನ ಬಾರಿ ಮೋಕೆಡೆಲ್ ಎತ್ತು ಕೊಂಡಾಡುವುದಿಲ್ಲ
ಯೂನಿಯನ್ ಬ್ಯಾಂಕ್ ಬೊಳುವಾರು ಸಿಬ್ಬಂದಿ ವರ್ಗದ ಕುಲ್ದ ಮಲ್ತದ ಬರಡು ಒಂದು ಭಿನ್ನ ಮಲ್ತೊಂದುಲ್ಲೆ ಪೊರ್ತುದ ತುರ್ತೈತಿನ ಹಿಡ್ದ ಅವರ ಪ್ರತಿ ವರ್ಷ ಪುದಾರ್ ಪನಿಯರ ಸಾಧ್ಯ ಒಂದಿಜ್ಜಿತ್ ಯೂನಿಯನ್ ಬ್ಯಾಂಕ್ ಬೊಳುವಾರದ ಮಾತ ಸಿಬ್ಬಂದಿ ಉಲ್ಲ ಸಂಜೀವ ಪೂಜಾರ್ಲಿಗೆ ಬಾರಿ ಆತ್ಮೀಯರಾತಿತ್ತೊಂದು ಬರ್ಯಾತ ಸಹಕಾರ ಕೊರ್ಪಿನಂಚಿತ್ತಿನ ಒಂಜಿ ಬ್ಯಾಂಕ್ದ ಸಿಬ್ಬಂದಿಲು ಬಹುಶಃ ಆ ಪ್ರೀತಿಡೆ ಇನಿ ಮೋಕೆದ ಲೆಪ್ಪಗ ಬೆಲೆ ಕೊರ್ದು ನಮ್ಮೊಟ್ಟಿಗೆ ಜೊತೆಯಾತೀರಿ ಅಕ್ಲೆಗೆ ದಿಂಜಿ ಬಿಡಲ್ದ ಮೋಕೆದ ಸೋಲ್ಮೇಲೆನೆ ಈ ಪೊರ್ತುಡು ಸಂದಾಯ ಮಲ್ತೊಂದುಲ್ಲ ಕುಟುಂಬದ ಅಕ್ಕಲ್ನಟಿ ಎರ್ನಾಂಡಲ ಪುದರ್ ಬಾಕಿ ಆದಿತ್ತಂಡ ದಯಮಲ್ತದ ಈ ಪೊರ್ತುಗು ವೇದಿಕೆಗೆ ಬರಡು ವಿನಂತಿ ಮಲ್ತೊಂದುಲ್ಲ ಕೆಲವೇ ಪೊರ್ತುಡು ನಮ್ಮ ವೇದಿಕೆದ ಸಭಾ ಕಾರ್ಯಕ್ರಮ ಮುಗಿತಲ್ಲ ಮಲ್ಪರುಲ್ಲ ಹತ್ನೆಟ ನಿಖಲ್ನ ಸಹಕಾರ ಬೋರ್ಡು ಕುಟುಂಬಸ್ಥೇರ್ನ ಅಂದು ವಿನಂತಿ ಮಲ್ತೊಂದುಲ್ಲ ಪ್ರಕಾಶ್ ಗೋವಾ ಅಂಚನೆ GK ಸುವರ್ಣ ಶ್ರೀಯುತ ಪ್ರಕಾಶ್ ಗೋವಾ GK ಸುವರ್ಣ ಕುಟುಂಬಸ್ಥರೊಂದು ವಿನಂತಿ ಕೆಲವೇ ಬರ್ತಡು ಸಭಾ ಕಾರ್ಯಕ್ರಮ ಮುಗಿಪೆರಲ್ಲ ಅಂಚಾದ ಬತ್ತಿ ಬಿನ್ನೆರೆಗೆ ನಮ್ಮ ಸುರು ಅವಕಾಶ ಮಲ್ತು ಕೊರಡು ಅಂಚಾದ ಬತ್ತಿ ಬಿನ್ನೆರ್ನ ಸುಧಾರ್ತೆ ನಡೆದ ಬಕ್ಕ ನಮ್ಮ ಕುಟುಂಬಸ್ಥರ ಮಾತೆರ್ಲ ಜತೆ ಹಾಕಂದ ವಿನಂತಿ ಮಲ್ತೊಂದುಲ್ಲ ತೀರ್ಥವಂತುದ ನಗಲ್ ದಯಮಲ್ತದ ಮಿತ್ತ ಚಾವಡಿಗೆ ಹೋದು ಮಾನಾದಿಗೆನೆ ಸ್ವೀಕಾರ ಮಲ್ಪಡೊಂದು ಭಿನ್ನಾಯ ಮಲ್ತೊಂದುಲ್ಲ ಸುರುಟಾದ ಎನ್ನ ಆರಾಧ್ಯ ದೇವಿರಾನೆಂಚಿತನ ಕಟೀಲ್ದಪ್ಪ ದುರ್ಗಾ ಪರಮೇಶ್ವರನ ಮನಸಾರೆ ಭಕ್ತಿಡೆ ಕೈ ಮುಗಿಯೊಂದು ಪುತ್ತೂರು ಯಲ್ನಾಡು ಸೀಮೆಗೆ ಸಂಬಂಧಪಟ್ಟ ಚಿತನ ಸೀಮೆದಾರ ಚಿತನ ಮಹಾಲಿಂಗೇಶ್ವರ ದೇವಿಯರಿಗೆ ಮನಸಾರೆ ಕೈ ಮುಗಿಯೊಂದು ಕಾರ್ಪಾಡಿ ಸುಬ್ರಹ್ಮಣ್ಯ ದೇವಿಯರನ್ನ ಮನಸಾರೆ ಭಕ್ತಿಡೆ ಪ್ರಾರ್ಥನೆ ಮಲ್ತೊಂದು ಉಲ್ಲಾಕುಲು ಉಲ್ಲಾಲ್ದಿನ ಮಾತ ಮನಸ್ಸಿನ ಬಾರಿಗೆ ಮಲ್ತೊಂದು ಕೋಳಿಯಲ್ದ ಮನ್ನಡೆ ನಾಗದೇವಿರನ್ನ ನೆನವಾರಿಗೆ ಮಲ್ತೊಂದು ಉಲ್ಲಾಲ್ದಿ ಉಲ್ಲಾಕುಲಿನ ಮಾತ ಮನಸ್ಸಡು ನೆನವಾರಿಗೆ ಮಲ್ತೊಂದು ಧರ್ಮದೈವಾನ ಚಿತನ ಮಲರಾಯ ಬಂಟನ ಮಾತ ಮನಸ್ಸಡು ಕೈ ಮುಗಿಯೊಂದು ಧರ್ಮದೈವರನೇ ಪರಿವಾರ ದೇವರನೇ ಕೂರೆಲ್ದ ಮನ್ನಡೆ ಮಾತ ದೈವ ದೇವರಿಗೆ ಮಾತ ತೆರೆದಗ್ಗಾದ ಕೈ ಮುಗಿಯೊಂದು ಗುರು ಹಿರಿಯರನ್ನು ಮಾತ ನೆನವಾರಿಗೆ ಮಲ್ತೊಂದು ಕೂರೇಲದ ಗುತ್ತು ಬನ್ಪಣ ಚಿತನ ಪುಣ್ಯದ ಜಾಗ ಧರ್ಮದ ಮನ್ ಇನ್ನಿತ ಈ ಕಾರ್ಯಕ್ರಮಕ್ಕೂ ಕೂರೇಲದ ಗುತ್ತುಡು ಧರ್ಮಚಾವಡಿಡು ನಮ್ಮ ತಂತಿರದಾರನ ಪಾದಗೂ ಅಡ್ಡಬುರ್ದು ಆಶೀರ್ವಾದಕ್ಕೇನೊಂದು ಎನ್ನ ಪ್ರೀತಿದ ಕೂರೇಲದ ಗುತ್ತುದ ಮನೆತನದ ಸಂಜೀವನ್ನಾಗ ಆಶೀರ್ವಾದನು ಪಡೆಯುವೊಂದು ಪಂಬ್ರಾಣದ ನಾರಾಯಣ ಪೂಜಾರಿನ ಆಶೀರ್ವಾದನು ಪಡೆಯುವೊಂದು ವೇದಿಕೆ ಹಿಡಿತನ ಚಿತ್ತನ ಮಾತ ಗಣ್ಯರಿಗೆ ಕೈ ಮುಗಿಯೊಂದು ಕೂರೇಲದ ಈ ಧರ್ಮಲೇಸಿಗೆ ಬತ್ತನ ಚಿತ್ತನ ಮಾತೆರಿಗಳ ಕೈ ಮುಗಿಯೊಂದು ಕೂರೇಲದ ಕುಟುಂಬದ ಕಲಿಗೆ ಪ್ರೀತಿಡು ಕೈ ಮುಗಿಯೊಂದು ನಮ್ಮ ತುಳುನಾಡು ಪರಶುರಾಮ ಸೃಷ್ಟಿ ನಮ್ಮ ತುಳುನಾಡಿನ ಪನೊಂದುಲ್ಲ ದೈವಾರಾಧನೆದ ಕಟ್ಲಿಡು ಬಾರ್ಕೂರು ಸಂಕ ಕೊಂಗನಾಡ ಸೂದ ನಾಲ್ಗಂಗೆದ ಉಲೈ ಮುಡಾಯಿ ಗಟ್ಟದ ಬರಿ ಪಡ್ಡಾಯಿ ಸಂಬಿದರ ಪುಡೆ ಬಡೆಕಾಯಿ ಬಾರ್ಕೂರದ ಗಡಿ ತೆನಕಾಯಿ ನೀಲೇಶ್ವರದ ಗಡಿ ಈ ನಾಲ್ಕು ದಿಕ್ಕಡೆ ನಮ್ಮ ತುಳುನಾಡು ಆರಾಧನೆ ಮಲ್ತೊಂದು ಬರ್ಪಣಂಚಿನ ಧರ್ಮದೈವನು ದಯಪಂಡ ಯಾನು ಪರವ ಸಮಾಜೋಡು ಪುಟ್ಟಿನಂಚಿತನಂಜಿ ವ್ಯಕ್ತಿ ಎನ್ನ ಹಿರಿಯಾಕುಲು ದೇವು ಕೋಟಿ ಪಾಂಡಿ ಕಾಂತು ನಾಲ್ಕು ತಲೆಮಾರಿಗೆ ಸಂಬಂಧಪಟ್ಟಂಚಿತನ ಎಂಗಳೊಂಜಿ ವಂಶ ಎನ್ನ ಅಮ್ಮೇರಿನ ಬುಧಾರಿ ಡಿಂಬ ಪರವ ಅಂದು ಎಂಕಲಿಗೆ ಸೀಮೆಡೆ ಲಕ್ಷ್ಮೀ ನರಸಿಂಹ ದೇವಿಯರನ ಸನ್ನಿಧಾನಡು ಎಂಕಲಿಗೆ ಪ್ರಸಾದ ಓಡ್ದಂಡ ನೀಲೇಶ್ವರದ ತಂತ್ರಿದಾರನ ಮುಖಾಂತರ ಎಂಕಲಿಗೆ ಲಕ್ಷ್ಮೀ ನರಸಿಂಹ ದೇವಸ್ಥಾನಡೆ ಭೂತರಾಜೆ ಬಂಡದು ಅಲ್ಪ ನಾರಲ್ತೆ ಬಂಡ ಭೂತರಾಜೆ
ಶೋಧೆ ಮಠದ ಭೂತರಾಜನ ಪ್ರಸಾದ ಇಂಕ್ 14 ವರ್ಷದ ಪ್ರಯಾಣ ಆತನಿಂಗ್ ದಯಪಂಡ ಮದಿಮೆ ಅಪ್ಪನಿಗೆ ದುಂಬೆ ಆ ದೈವದ ಪ್ರಸಾದ ಆತನು ಅಲ್ಪ ಮುಡಿದಿ ಉಂಡ ಐಕ್ ಪ್ರಸಾದ ಒಂದೆ ಮದಿಮೆ ಒಂದೆ ಪ್ರಸಾದ ಒಂದೆ ಕೆಲದಕ್ಕಲಿಗೆ ದಯಪಂಡ ದೈವ ಕಟ್ಟುನಕ್ಕಲಿಗೆ ಗುತ್ತುದಕ್ಕಲಿಗೆ ಗಡಿ ಆಪನ ಜೈನಮನತನಗೆ ಬಾಮ ಆಪನ ಅವು ಅಧಿಕಾರದ ಕಾಕಲಿಗೆ ಗಡಿಬುಲಿ ಆಪನಂಚಿನ ಸಂಪ್ರದಾಯ ದೈವ ಕಟ್ಟನಕಲಿಗೆ ನೇಮದ ಪಟ್ಟಿ ಆಪನಂಚತನ ಕ್ರಮಗಳು ಮಾತ ದುಂಗುಡೆ ಇತ್ತನಂಚಿ ಕಟ್ಲೆ ಐಟ್ ಎಂಕಲ್ನ ಕಡಿಶ್ವಾಲಡ ಲಕ್ಷ್ಮೀ ನರಸಿಂಹ ದೇವಸ್ಥಾನದ ಪ್ರಸಾದ ಅದು ಹಲವಾರು ವರ್ಷ ಅಂಡು ಪುತ್ತೂರು ಸೀಮೆಗಳ ಲಕ್ಷ್ಮೀ ನರಸಿಂಹ ದೇವಸ್ಥಾನಗಳ ಸಂಬಂಧ ದಯಪನ್ ಪೆಬಂಡ ಹಲವಾರು ವರ್ಷಗೂ ದುಂಬು ಪುತ್ತೂರುಡು ಸಂಪ್ಯಾಪನ ಪುಣಂಚನೊಂಜಿ ಜಾಗಡು ಅನ್ನಪ್ಪಂಜೂರ ನೇಮಗು ಸಂಪ್ಯದ ಅಣ್ಯನ್ನೇ ಏನೊಂಜಿ ನೇಮಗುಲೆ ತಂದು ಬರ್ತೇವೆ ಮದಿ ಮಹೇಶ್ವರುಟು ಅನ್ನಪ್ಪಂಜೂರು ನೇಮ ಸಂಪ್ಯಾಡು ಅನ್ನಪ್ಪಂಜೂರು ನೇಮ ಸಂಜೆ ಪೂಜಾರಿನಿಟ್ಟು ಹಲವಾರು ವರ್ಷೋಡು ನೇಮಗಟ್ಟೆ ಅವೇಡದ ಬುಕ್ಕ ಕಾರ್ಪಾಡಿ ಸುಬ್ರಹ್ಮಣ್ಯ ದೇವಸ್ಥಾನಡು ಉಲ್ಲಾಲ್ದಿಗಳ ಉಲ್ಲಾಕುಲಿಗಳ ನೇಮಾಪನಂಚಿನ ಸಂದರ್ಭಡು ದುಂಬು ಒಂಜಿ ಪಿಲಿಚಾಂಡಿಗೆ ನೇಮ ಆಡುವ ಪುಣಂಚಿತನ ಸಂಪ್ಯದ ನಮ್ಮ ಎಲ್ಲಲ್ಬಿ ಪುತ್ರ ಇರು ಆರು ಏನಣ್ಣ ಪಿಲಿಚಾಂಡಿಗೆ ಒಂಜಿ ನೇಮ ಕಟ್ರ ಬರೆ ಮಲ್ತೀರಿ ಅಪ್ಪಾಗ ಒಂಜಿ ಕಪ್ಪದ ಒಂಜಿ ಮುಗ ಐತಂಡು ಏತೋ ತಾರೆ ಮಾರಾತ ಮಸ್ತ್ ಜನ ನೇಮ ಕಟ್ಟು ತೀರ್ದಿರಿ ಅವೇ ಶುರುವಾಯಿನಂಚಿನ ನೇಮ ಒಂಜಿ ಗುಳಿಗೆ ನೇಮ ಆಂಡು ನೇಮದ ಮಸ್ತ್ ವರ್ಷ ಆಂಡು ಐಡ್ದುಕ ಭಾರಿ ಸಾನ್ನಿಧ್ಯ ಅಭಿವೃದ್ಧಿ ಆಂಡು ಐಡ್ದುಕ ಉಲ್ಲಾಕುಲಿಗಾಂಡು ಉಲ್ಲಾಲ್ದಿಗಾಂಡು ಐಕಲ ಎಂಕಲ್ ನಾವು ಒಂಜಿ ಊರುಗೊಂಜಿ ಕಟ್ಟು ದೇಶಗೊಂಜಿ ಭಾಷೆ ದೈವಗೊಂಜಿ ಪೂರಾಪ ಅನ್ಪಣ ಚಿತ್ರನ ಉಂಡು ತೆನಕರಾಜದ ಹುಟ್ಟು ಬರಿಕರಾಜದ ಕಟ್ಟು ಅನ್ಪಣ ಚಿತ್ರ ಕಟ್ಲೇಡೆ ಉಂಡು ಅಂಚಾದ ಪನಗ ಅವ ಊರಿಗೂ ಸಂಬಂಧ ಒಟ್ಟಂಜ ಕಟ್ಲೇನು ನೇಮ ತಾವೊಂದಿತ್ತು ಹಲವಾರು ವರ್ಷೋಡು ಅವೇಡದ ಬುಕ್ಕ ನಮ್ಮ ಕೂರೇಲಿದ ಸಂಜೀವನ ಪರಿಚಯ ದುಂಬೆ ಉಂಡು ಎಂಕ್ ಸಂಬೆ ಪುತ್ತೂರಿಗೆ ಬತ್ತಿ ನಡೆದುಕ ಪರಿಚಯ ಸಂಜೀವನ ದುಂಬೆ ಉಂಡು ದಯಪಂಡ ಇತ್ತೆಲ ಹಲವಾರು ವರ್ಷ ಆಂಡು ಒಂಜಿ ಕೂರೇಲ್ದ ಮನೆಡೆ ನೇಮಾನಾಗ ಒಂಜಿ ಹೋಮ್ ಪನ್ಪುಣಂಚತನ ಉಣಗಿಲ ಇನ್ನಿಗೆಲ್ಲ ಉಂಡು ಯಾನು ಓ ಬೊಲ್ಲಿ ಬಂಗಾರ ಕಷ್ಟು ಗಾವಡು ಬ್ಯಾಂಕ್ ಡಾವಡು ಎಂಚಿನ ದಿಯಂದಾಂಡ ಅವೊಂಜಿ ಉಣಗಿಲ ಕೈದಪ್ಪ ಇನ್ನು ಐಡೆಗೆ ಬಂದಾಗ ಕೂರೇಲ್ದ ಮಣ್ಣಿಗೆ ಬಂದಾಗ ಏನಡ ಒವ್ವು ಇಂಚು ಥರದ ಬಂಗಾರ ಪನ್ಪುಣ ಜನಡ ಇಜ್ಜಾಂಡು ಕೂರೇಲ್ದ ಮಲ್ರಾಯನ ಪ್ರಸಾದ ಆರ್ನ ಪುಟ್ಟನಂಚಿತನ ಬಾಲ್ಯದಲ್ಲಿ ಕೂಡ ಒಂಜಿ ಓಂ ಪನ್ಪುಣಂಚನ ಉಣಿಗಿಲ ಹೆಂಗೆ ಕೋರ್ತೀರಿ ಬಾಲ್ಯದಲ್ಲಿ ಕೂಡ ಆ ಬಾಲಿಗ ಐನ ಪ್ರಾಯ ಐ ಉಣಿಗಿಲ ಗಾಂಡು ಕೂರೇಲ್ದ ಮನ್ನಡೆ ಮಲ್ರೆ ನೇಮ ಕಟ್ಟ್ಯಾನು ಪರ ಊರ್ದೆ ಅಂಡ್ಲ ಕೂರೇಲ್ದ ಕುಟುಂಬದಕ್ಕಲೇ ಊರ್ದೆ ಕೂರೇಲ್ದ ಮಣ್ಣದ ಸಂಜೀವನ್ನ ಈ ಗುತ್ತುಗು ಮನೆತನಗೆ ಸಂಬಂಧ ಅಟ್ಟ ಹಿಂಗೆ ಇಲ್ಲಲ್ದೆ ಲೆಕ್ಕ ಇನ್ನೀಗಿಲ್ಲ ದೇಜಪ್ಪೆ ಇಲ್ಲಲ್ದೆ ಹಿಂಗೆ ಇಲ್ಲಲ್ದೆ ಲೆಕ್ಕನೆ ಅವನು ಪುಣಂಚತನ ಭಾವನೆ ಇನ್ನಿ ಮುಟ್ಟನು ಅವೇಡದ ಬುಕ್ಕ ಹಲವಾರು ವರ್ಷ ಆಂಡು ಕೂರೇಲ್ದ ಕುಟುಂಬದಕ್ಕಲಿಗೆ ಭಾರೀ ಪ್ರೀತಿ ಬಂಡ ಇಂಕಲ್ನ ಹೋರ್ದೆ ದಯಪಂಡ ಮಲ್ರಾಯನ ದೈವದ ಸೇವೆ ಮಲ್ಪನ ಪನ್ಪ ಆತು ಒಂಜಿನ ಮಾಡಿದ ಪ್ರೀತಿ ಆತು ಗೌರವಲಗುರು ಅಂಚಾದ ಪನಗ ಈತು ವರ್ಷ 18ಮ ವರ್ಷ ಆಯ್ನಿಕ್ಕೆ ಈ ಸಾನ್ನಿಧ್ಯೋಡು ದೈವಾರಾಧನೆ ಆವೊಂದುಂಡು ದಯಪಂಡ ಕೂರೇಲು ಸಂಜೀವನ್ನೇ ಎಂಕಲ್ನ ಬಾಚಕೆರೆತ ಮನ್ನಡು ಜೀರ್ಣೋದ್ಧಾರ ಆಪನಂಚತನ ಸಂದರ್ಭಡು ಸುರೂಟು ಅರ್ನ ಬೈಡ್ದು ಯಾನೊಂಜಿ ಈತು ಮೌಲ್ಯ ಕೊರಪೆ ಪುಣಂಚತನ ಪಾತಿರ ಪಂಡೇರು ಅವೇಡದ ಬುಕ್ಕ ಒಂಜಿ 2 ಕೋಟಿದ ದೇವಸ್ಥಾನ ದುರ್ಗಾ ಪರಮೇಶ್ವರ ದೇವಸ್ಥಾನಡು ಬಾಚಕೆರೆತ ಮನ್ನಡು ಆತನಂದು ಪಂಡ ಮೂರ್ತೋಡು ಕೊರ್ತನ ದೊಡ್ಡ ಬನ್ಪಣ ಚಿತ್ತನ ಎನ್ನ ಸಂಜೀವನ್ನಿ ಅವೇಡದ ಬುಕ್ಕ ಸಾವಿರಾರು ಭಕ್ತರು ಮಸ್ತ್ ಇತ್ತೆಲ್ಲ ಒಂಜಿ ಅಜಿಪ ಲಕ್ಷ ರೂಪಾಯಿದ ಬೇಲೆ ಆ ಒಂದುಂಡು ಒಂಜಿ ಸೀಟ್ ಬಾರ್ಡ್ ನಂಚತ್ತನ ಎಲ್ಲ ನವರಾತ್ರಿದು ಮತ್ತೆ ಬನ್ನಗೊಂತೆ ಪುರ್ತ ಎಲ್ಲ ಅಂಚನೆ ಸಂಜೀವನಡ ಹೆಂಗೆ ಮಾಪಾಲ್ ಬಿಳಿ ಎಂದು ಬಂದಕ್ಕೆ ಏನುಂಡೇನು ಕೂರೇಲ್ದ ಮನ್ನಡು ಚಾಕಿರಿ ಮಲ್ತೆ ನಿಷ್ಠೆ ಭಕ್ತಿ ಶ್ರದ್ಧೆಡು ಚಾಕಿರಿ ಮಲ್ತಂಡ ಐಟು ಫಲದಾದ ಮನ್ಪುಣಂಚಿತ್ತನ ವಿಷಯ ಇನ್ನಿತ್ತ ಸಂತೋಷದ ಒಂಜಿ ನಮನೆದ ಈ ಮಲ್ಲ ಒಂಜಿ ಕಾರ್ಯಕ್ರಮಡು ತಂತ್ರಿದಾರನೊಂಜಿ ಆಶೀರ್ವಾದ ಮುಖಾಂತರಡು ಮಾತೆರ್ನ ಗಣ್ಯರ್ನ ಒಂಜಿ ಉಪಸ್ಥಿತಿಡು ಅಕ್ಕನ ಎದುರುಡು ಒಂಜಿ ಸನ್ಮಾನ ಕಾರ್ಯಕ್ರಮ ಎಂಕ್ ಮಲ್ತೇರು ಒಂದು ಮಲ್ರಾಯನ ಪ್ರಸಾದ ಮಲ್ರಾಯನ ಪಾದಗೂ ಅಡ್ಡ ಬೋರ್ದು ಐನ ಸ್ವೀಕಾರ ಮಲ್ತೊಂಡೆ ಅಂಚಾದ ಪನಗ ಪರವ ಸಮಾಜ ಆದಪ್ಪು ಪೊಂಬದ ಸಮಾಜ ಜಪು ನಲಿಕೆ ಸಮಾಜ ಆದಪ್ಪು ದೈವ ಕಟ್ನಕಲು ಚಾಕಿರಿ ನಿಷ್ಠೆ ಭಕ್ತಿಡು ದೈವನು ಸೇವೆ ಮಲ್ತನ ಪುಣ್ಯ ಬನ್ಪುಣಂಚಿತನ ನಿಘಂಟು ಉಂಡು ಬನ್ಪುಣಂಚಿತನ ಯಾನು ಪಣರ ಭಾರಿ ಸಂತೋಷ ಬಡೆಪೆ ಕೂರೇಲ್ದ ಮನ್ನಡು ಅವೇಡದ ಬುಕ್ಕಲ
ಕೂರೇಲ್ದ ಸಂಜೋನ ಇಲ್ಲಾಲ್ ಚಾವಾಡ್ ದೇವೇರ್ನೆದುರುಡು ಪಟ್ಟಿ ಗೊರ್ಪಣ ಸಂದರ್ಭ ಎನ್ನ ಗುತ್ತುದಕ್ಕಲ್ಲ ಎನ್ನ ಗ್ರಾಮದಕ್ಕಲ್ಲ ಬತ್ತಿತ್ತೇರಿ ಅಕ್ಕಲ್ನ ಎದುರುಡೆ ಬಂಗಾರದೊಂಜಿನ ಮಣದ ಬಲೇನು ಎಂಕ್ ಪಾಡ್ದೇರು ಸಂಜೀವನ್ನೇ ಮೂಜಿ ಸರ್ತಿ ಬಂಗಾರದ ಹುಡುಗಿರ ಎಂಕ್ ಕೂರೇಲ್ದ ಮನಡು ಮಲ್ರಾಯನ ಪ್ರಸಾದನ ಕೊರ್ತೇರು ಅವೇಡದ ಬೊಕ್ಕ ಮಸ್ತದ ಈ ಕಡೆ ಒಂಜಿ 100-150 ಈ ಕಡೆ ಸನ್ಮಾನ ಬೋಡಿತ್ತನಾಥ ಬೊಲ್ಲಿ ಬಂಗಾರ ಮಾತ ಮಸ್ತ್ ಮಾತ ವೇದಿಕೆ ಮಸ್ತ್ ಜನ ಹುಡುಗಿರ ದಾನ ಕೊಡ್ತಾರೆ ಒಂದು ಎನ್ನ ಹಿರಿಯಾಕಲ್ ನಂಜಿ ಪುಣ್ಯ ಹಿರಿಯಾಕಲ್ ನಂಜಿ ಪುಣ್ಯದ ಪ್ರಸಾದ ಅಪ್ಪೆ ಉಲ್ಲಾಳದಿನ ಪ್ರಸಾದ ಯಾನ್ ನಂಬನ ಚೇತನ ದೈವದೇವರನ ಪ್ರಸಾದ ಅಂದು ಎನ್ನುವೇನು ಯಾನೇ ಕೂರೇಲ್ದ ಮನ್ನಡೆ ಒಂತೆ ಪೊರ್ತಾಂಡ ದೇಪಣ ನಷ್ಟದ ಪೊರ್ತು ದೇಪಂಡ ಎನ್ನ ಯಾನ್ ಗೊತ್ತಿತ್ತು ನಂಚಿನ ವಿಚಾರಣೆಯನ್ನು ಪನೋಡು ಯಾನು ಪಾತ್ಯರ ನಿಜವಾದ ಇಂಕ ದಾಲ ಗೊತ್ತುಜಿ ಯಾನು ಬರವಲಜ್ಜಿ ಇಂಕ ಯಾನು 5 ವರ್ಷದ ಪ್ರಯಾಡೆ ವೈದ್ಯರ್ಲೆಗೆ ನೇಮ ಕಟ್ಟನ ಚಿತ್ತನ ಸಂದರ್ಭ ವೈದ್ಯರ ನುಟ್ಟು ನಳಿತನೆ ದೇಪಂಡ ಕೊಡಂಜಾದ ಪೊಕ್ಕೂರು ಬನ್ಪುಣ ಚಿತ್ತನ ಆರ್ನ ಜೋಕುಲು ಬಾಬು ಓಬಯ್ ಡಿ ಕೈ ಬಂಡದು ಅಕ್ಕಲು ನೇಮ ಕಟ್ಟನ ಬಾಬು ಓಬಯ್ ಡಿ ಕೈ ಬಂಡದು ಡಿ ಕೈ ಬಂಡನ ನೇಲೆ ಮೀರು ಅರಿಗೆ ಮುಲ್ಪ ರಾಮ್ಜಾಲ್ ಗರಡಿಡು ಬೈದರ್ ಲೇಮ ಕಟ್ಟನ ಕೂಟಿ ವೈದ್ಯ ಕಟ್ಟನಾರು ಎನ್ನ ಫಲಿತ ಬತ್ತೇರು ಅರ್ಲ ಒಂದು ಗೌರವ ಸ್ವೀಕಾರ ಮಲ್ತೇರು ಸುರುಟು ಅರ್ನ ಒಟ್ಟಿಗೆ ಗಟ್ಟು ದೂರ ಕುಡ್ಲಾಗ ಮಾತ ನೇಮ ಗಟ್ರ ಪೋಂದಿತ್ತೆ ಇತ್ತೆ ಕೂರೇಲ್ದ ಮನ್ನಡು ಈತು ವರ್ಷ ದೈವದ ಚಾಕಿರಿ ಮಲ್ತೆ ಇನ್ನಿತ ದಿನೊಟ್ಟು ಈತ ಜನ ಬತ್ತದ ಮಾತೆರ್ಲ ಗೌರವವನ್ನು ಮಾತಾಕಲಾಕಲ ಅಪನ ಚಿತ್ತನ ಅಸ್ವೀಕಾರ ಮಲ್ತೇರಿ ಬಾರಿ ಮಲ್ಲ ಸನ್ಮಾನ ಎಂಕ್ ಮಲ್ತೇರಿ ದೈವದ ಮಲ್ರಾಯನ ಎಂಕ್ ನೆನೆಪಾಪಣ ದೇಪಂಡ ರಾತ್ರಿ 2 ಬೊಲ್ಪುಡು ಮಲ್ರಾಯನಂಜಿ ಪ್ರಸಾದ ಮಾತೆರ್ಲೊಂಜಿ ಸಾಲಿಗೆ ಬರ್ಪುನ ಮಾತಾದಿ ಕಡಿಜಿ ದಯಪಂಡ ಮಾತು ರಾಷ್ಟ್ರೀಯ ಗಂಧ ಪ್ರಸಾದ ಕೊರ್ಕ ಅವು ಕಡಿಸುನು ಅನ್ಪುಣಚನ ಸಂಜವನ್ನಾಗ ಅವಿಚ್ ಮಾತೆರೆಗಲ ಪ್ರಸಾದ ಕೊರಡು ಅಯ್ಯ 5 ರೂಪಾಯಿ ಪಾಡು 12 ಪಾಡು 10 ವಯಸ್ಸೆ ಪಾಡು ಅಕ್ಕಲಿಗೆ ಮಾತೆರೆಗಲ ಆರು ಕುಲ್ಲೋದು ದೈವಡಾಕನ ಕಷ್ಟವನ್ನು ಪಂಡದು ಐಕಾಪನಜಿ ವಿಚಾರವನ್ನು ಕೇಂಡದು ಪ್ರಸಾದ ಕೊರ್ಪಣ ಇತ್ಯದ ಪೊರ್ತುಡು ಅಂಚೆನೆ ಒಣಸು ಕೂಡ ಅಂಚಿನ ಮಂಡ ಆತು ಪೊರ್ಲುಡು ಮಾತೆರೆ ಕುಟುಂಬದ ಕಲಾದಿಪ್ಪು ಐಕ ಸಂಬಂಧಪಟ್ಟನಕಲು ಮಾತೆರೆಗಳ ಒಂಜಿ ಗೌರವ ಅರ್ಪಣೆ ಮುಲ್ಪ ಮಲ್ತೇರು ಭಾರಿ ಸಂತೋಷದ ವಿಷಯ ಅವೇ ಪ್ರಕಾರ ಕಾರ್ಪಾಡಿಲ್ಲ ಮುಲ್ಪ ಎಂಕೆ ಮಾಮಲ್ಲ ವಿಟ್ಲಾಡಿ ಒಂದು ಕುಟುಂಬದಾಕೆಲ್ಲ ನೆಟ್ಟು ಅಲ್ಲಲ್ಲ ಒಂಜಿ ಇಂಚಿನ ಸನ್ಮಾನ ಎಂಕೆ ಮಲ್ತದೇರು ದಯಪಂಡ ಮಲ್ಲ ಮಲ್ಲ ಕುಟುಂಬದ ಜಾಗಡು ದೈವದ ಚಾಕಿರಿ ಮಾತ ಮಲ್ತೊಂದುಲ್ಲ ಈ ಮನ್ನಡೆ ನನ್ನಾತ ಮಲ್ರೈ ಪಣ್ಣಂಚಿತ್ತನ ಪಾತ್ರೆ ಬಲಿಪಾಡು ದಯಪಂಡ ಇಂಕುಲು ಇಂಜಿ ದೈವದ ಭಾಷೆ ಉಂಟು ಭಾಷೆ ದಯಪಂಡ ಕೋರ್ಟು ಕಚೇರಿ ಆದುಪು ಅತನ ಸರ್ಕಾರ ಸಂಬಂಧಪಟ್ಟದಾದುಪು ದೈವ ಕಟ್ಟದವೇನು ಮಾತ ಪಣರೇಜಿ ದಯಪಂಡ ಓಲ್ಲ ಒಂಜಿ ದೇವಸ್ಥಾನಗಳ ಇಂಕೆಲ್ಲ ಕಡಿಸುವಲ್ಲ ಆವಡು ಸೀಮೆಡ್ ಲೆಪ್ಪರುಂಡು ದಯಪಂಡ ಸರ್ಕಾರ ಲೆಪ್ಪರು ಸರ್ಕಾರ ಮುದರ ತೆರೆಯದು ಮಾಡೋದು ಲೆಪ್ಪಾರುಂಡು ಅಕ್ಕಿನ ಒಟ್ಟಾರೆ ಲೆಪ್ಪರ್ಲಜ್ಜಿ ಅಂಚ ಅದ್ರ ಮಗ ಇತ್ತೆಲ್ಲ ಒಂಜಿ ಸರ್ಕಾರ ಕೊರ್ಪುಣಂಚಿನ ಗೌರವ ಅಂಚ ಅದ್ರ ಮಗ ದೈವ ಕಟ್ಟದ ಪಾತ್ರೆಗಳ ಕೈ ಕೊಂಚಿನ ಮಣಿದ ಕ್ರಮೋಲು ಮಾತವಲ್ಲ ದಯಪಂಡ ಪುಣ್ಯಾತ್ಮೇದಿ ಮಲಾರ ಬೂಡುದಾರ್ಲ ಈ ಸಾನ್ನಿಧ್ಯರು ಈ ವೇದಿಕೆಡುಲ್ಲೇರಿ ಮಲಾರದಲ್ಲ ಅಲ್ಪ ಉಲ್ಲಾಲದಲ್ಲ ನಮ್ಮ ಪೊಲಾಳಿದಲ್ಪ ಒಂಜಿ ಮಲ್ರಾಯ ನೇಮ ಆಪುಂಡು ಆ ಪೊಲಾಳಿದಲ್ಪ ಆ ಮಲ್ರಾಯಗಲ ಆ ಮಲಾರ ಬುಡುಗುಲ ಸಂಬಂಧ ಉಂಡು ಅಲ್ಪಲ ನೇಮ ಕೊಟ್ಟನು ಯಾನೆ ಅಂಚಾನು ಊರಿಗೊಂಜಿ ಕಟ್ಲೇಪುಂಡು ದೇಪಂಡ ಕೂರೇಳಿದ ಮನ್ನಡು ಯಾನು ಪರ ಊರುದಯಂಡ್ಲ ಈ ಊರಿಗೂ ಸಂಬಂಧಪಟ್ಟದ ನೇಮ ಕಟ್ಟಂಡು ಇತ್ತು ವರ್ಷ ಮುಟ್ಟ ಅದೆಲ್ಲ ಕೆಲವು ಕ್ಲಾಸ್ ಏಪುಂಡು ದೇಪಂಡ ಆಗ ಪೂರ ವಿಚಾರ ಎಂಕಲೆ ಗೊತ್ತು ಎಂಕಲ ವಿಷಯ ಗೊತ್ತು ನಾಡ್ದ ಆಯ್ತು ನೇಮ ಕಟ್ಟೋಣ ನಮ್ಮ ವರ್ಷಕ್ಕೊಂಜಿ ಜನ ಮಲ್ಪ ವರ್ಷಕ್ಕೊಂಜಿ ಜನ ಅಂಡ ಅಲ್ಪ ದೈವದ ಶಕ್ತಿ ಇಪ್ಪುಡು ಆಗ ಸರಿಯಾದ ಉಪ್ಪುಂಡು ದಯಪಂಡ ನಮ್ಮ ನೇಮ ಕಟ್ಟಂಡ ಆಗ ಒಂಜಿ ಕೈ ಪತ್ತದ ಉಪ್ಪುಂಡು ಆ ಕೈ ಪತ್ರ ಹಿಡಿದ ಬುಕ್ಕ ಆ ದೈವದ ಒಂಜಿ ಹೂವೇ ಥರದ ಒಂಜಿ ಇರಲಿ ನಾಡಪ್ಪನೋಡು ಗಿಡವನೋಡು ಒಂದು ಗಿಡ ಏನಂಡ ಆಗ ಸರಿಯಾದ ಪೋಪುಂಡು ಒಂಜಿ ವಾಹನ ಕೂಡ ಒಂಜಿ ದಿನಕ್ಕೊಂಜಿ ಡ್ರೈವರ್ ಮಲ್ತಂಡ ಅವು ಬದಲಾವಣೆ ಆಪುಂಡು ಅಂಚ ನೇಮಲಂಚನೆ ಒಂದು ನಿಗಂಟು ಬಂಡದ ಒಂಜಿ ಮಲ್ತಂಡ ದುಂಬದ ಕಾಲು ದೇಪಂಡ ಊರುದಾಯನೆ ಒಂಜಿ ಊರುದಾಯ ನೇಮ ಕಟ್ಟಿಂಡ ಪೂರ ವಿಷಯ ಆ ಕಟ್ಲಿಡ ಇಂಚಾವಣದ ಗೊತ್ತೊಪ್ಪುಂಡು ಪಾತೆರ್ನ ದಾನೆಂಡ ಒಂಜಿ ಎತ್ತುವಾಶ ಅಂಡ ಐಕೆ ಇಂಚತ್ತಂಚ ಪಂಡ ದೈ ಕಾಪುನಂಚನ ಸರಿ ಮಲ್ಪುಣಂಚನ ಯಜಮಾನಿಗಳ ಗುತ್ತು ದಾಖಲೆಗಳುಂಡು ಅಂಚನೆ ಕೂರೇಲ್ದ ಮನಡು ಏತು ವರ್ಷ ಅಂಡಲ್ಲ ಇನ್ನಿ ಮುಟ್ಟ ಏರು ಪಂಡುಂಡಲ್ಲ ಕೂರೆಲ್ಲ ಸಂಜೀವನ್ನೇ ಅವು ದೇಜಪ್ಪೇನೆ ಅವಳು ಇಂಚತ್ತಂಚಾದಲ್ಲ ಪಂಡದ ಇನ್ನು ಸರಿ ಮಲ್ಪಾರ ಅಪ್ಪು ಒಂಜಿ ವೇಲೆ ತತ್ತಂಡ ನರಮನೆಡು ತಪ್ಪುಂಡು ದಯಪಂಡ ತಪ್ಪುಜಿ ಬನ್ಪುಣಂಚತನ ವಿಷಯಜಿ ಲೆಪ್ಪುನೆಟ ಆದಿಪು ಆತನ ವರ್ತನೆಡಪ ತಪ್ಪುಂಡು ಅಂಡ ಕಟ್ಲೆ ಬನ್ಪುಣಂಚತನ ಬದಲಾವಣೆ ಅವರ ಬಲ್ಲಿ ಬನ್ಪುಣಂಚನಂಚ ಅದಪ್ಪನಗ ಯಾನು ಪಾತೆರ್ನಿಟ್ಟು ದಾನೆಲ್ಲ ತಪ್ಪಿತ್ತನ ಮಾತೆರ್ಲ ಮಾಪ್ ಮಲ್ಪಾದು ನನ್ನೋರ ಸಂಜೀವಣ್ಣನ ಪಾದಗು ಅಡ್ಡ ಬೂರೊಂದು ನನಾತ್ ಇರೆಗೆ ಐಶ್ವರ್ಯ ಆರೋಗ್ಯ ಸುಖ ಶಾಂತಿ ಆ ನೆಮ್ಮದಿನ ನನಾತ್ ಕೊರಡು ಬಂಡದಕ್ಕೆ ಇನ್ನೊಂದು ಇರು ಕೊರ್ನಂಚತನ ಮಲ್ರಾಯನ ಪ್ರಸಾದನು ಸಂತೋಷಡು ಸ್ವೀಕಾರ ಮಲ್ತೊಂದು
ಮಲ್ರಾಯನ ಕಾರ್ದ ಮುದೇಲಿಗೆ ಅಡ್ಡ ಬರುವುದು ಎನ್ನ ದುರ್ಗಾ ಪರಮೇಶ್ವರ ಪೆ ಉಲ್ಲಾಲ್ದಿ ನನಾ ತಿರುನಿ ಎಡ್ಡೆ ಮಲ್ಪಾಡೋದಕ್ಕೆ ಅನ್ನೋದು ಎನ್ನ ಪಾತ್ಯರನು ಅಂತಾವೆ ವಿಶೇಷ ಸಹಕಾರ ಹರಿಪ್ರಸಾದ್ ಪೂಜಾರಿ ಬುಳ್ಳಿಕಾನ, ಮಂಜುನಾಥ್ ಪೂಜಾರಿ ಪೆರಾಲು, ಫಕೀರ ಪೂಜಾರಿ ಪೆರ್ಲಂಪಾಡಿ ಅಂಚನೆ ಇನ್ನಿತೈ ನಮ್ಮ ಕಾರ್ಯಕ್ರಮಕ್ಕೆ ವಿಶೇಷವಾಯಿನಂಚಿತನ ಸಹಕಾರನ ಕೊಡ್ತೇರಿ. ಶ್ರೀನಿವಾಸ್ ಪೂಜಾರಿ ಮೆಲ್ಕಾರ್, ಸುರೇಶ್ ಪೂಜಾರಿ ಅಂಚನೆ ಕರಿಣ 18 ವರ್ಷದಿಂಚಲ ಮಾತ ಕಾರ್ಯಕ್ರಮದಲ ನೆಂಪುನು ತನ್ನ ಕ್ಯಾಮರಾದ ಕಣ್ಣದಲ ಕಟ್ಟದು ಕೊರ್ಪಿನಾರು ನವೀನ್ ಸ್ಟುಡಿಯೋದ ಯಜಮಾನಿರು ನವೀನ್ ರಾಯ್ ಪಂಚಾಳ ಅಂಚನೆ ವಿನಯ್ ರಾಯ್ ನವೀನನ್ನೇ ಕೂರೇಲು ಕುಟುಂಬ ಅಂದು ಪಂಡಾವು ಎನ್ನೊಂಜಿ ಸದಸ್ಯ ಪನ್ಪಿನ ಮೋಕಿಡ್ ಮಾತ ಕಾರ್ಯಕ್ರಮನ ಯಶಸ್ವಿದ ಪಿರಾವಡು ಬೆನ್ಪಿನಾರು ನವೀನ್ ರೈ ಪಂಚಾಳ ಅಂಚನೆ ರವೀಂದ್ರ ಪೂಜಾರಿ ಸಂಪ್ಯ ರವೀಂದ್ರ ಪೂಜಾರಿ ಸಂಪ್ಯ ಅಂದು ಪಂಡ ಸಂಜೀವನ್ನೇ ಒಂಜಿ ಬಿರಳ್ಳು ತೋಜಾಯನೇನು ತರೆಟುದು ಮೋಂದು ಮಲ್ಪುನಾರು ರವೀಂದ್ರ ಪೂಜಾರ್ಲು ಅಂಚನೆ ನೇಮಾಕ್ಷ ಸುವರ್ಣೇರು ನೇಮಾಕ್ಷ ಸುವರ್ಣೇರ್ಲ ಅಂಚನೆ ಪ್ರತಿ ಒಂಜಿ ಒಂಜಿ ಕಾರ್ಯಕ್ರಮ ಸಂಜೊನ್ನ ಆಪನು ಒಂದು ಅಂಡ ಅರ್ನೊಟ್ಟಿಗೂ ಇತ್ತದು ಒಂಜಿ ಯಶಸ್ವಿದ ಪಿರಾವುಡು ಸಹಕಾರ ಕೊರ್ಪಿನಾರು ಅಂಚನೆ ಮಲ್ತದ ಇರ್ಲ ಜೊತೆ ಅವಡೊಂದು ಭಿನ್ನಯ ಮಲ್ತೊಂದುಲ್ಲೆ ಅಂಚನೆ ಪೂವಾರಿ ಪತ್ರಿಕೆದ ವಿಜಯ್ ಕುಮಾರ್ ರೈ ಇರ್ಲ ಚಾವಡಿಗೆ ಬಾಡೊಂದು ಭಿನ್ನಯ ಮಲ್ತೊಂದುಲ್ಲೆ ಅಂಚನೆ ನವೀನ್ ಸ್ಟುಡಿಯೋದ ಇನಿತ್ತ ಈ ಒಂಜಿ ಮಾತ ವಿಜಯ್ ಕುಮಾರ್ ಹೆಬ್ಬರಬೈಲು ಪೂವಾರಿ ಪತ್ರಿಕೆದ ಸುದ್ದಿವಾನಿಲು ಅಂಚನೆ ವಿನಯ್ ರಾಯ್ ನವೀನ್ ಸ್ಟುಡಿಯೋ, ಸಂತೋಷ್ ನವೀನ್ ಸ್ಟುಡಿಯೋ, ರತೀಶ್ ನವೀನ್ ಸ್ಟುಡಿಯೋ ದಯಮಲ್ತದೆ ಮಿತ ಚಾವಡಿಗೆ ಬರ್ತದೆ ಶಾಲದ ಮಾನಾದಿಗೆನೆ ಗುತ್ತದ ಗುರಿಕಾರ್ರೆ ಸಂಜುವ ಪೂಜಾರ್ಲೆನ ಕೈಡ್ದು ಪಡೆಯೋಡು ಬಣದ ಈ ಪೊರ್ತಗು ಭಿನ್ನಯ ಮಲ್ತದಲ್ಲೇ ಯುವ ವಾಹಿನಿ ಬಂಟ್ವಾಳ ಘಟಕದ ಅಧ್ಯಕ್ಷರೇ ವಾಗ್ಮಿ ದಿನೇಶ್ ರಾಯ್, ಎಲ್ಯ ಪೊನ್ನ ಕುರ್ಲೆಲು ಈ ಧಾರ್ಮಿಕ ಸಭಾ ಕಾರ್ಯಕ್ರಮದ ಬೆರಿಸಾಯ ಅದು ನಮ್ಮೊಟ್ಟಿಗಿತ್ತೀರಿ ಅಕ್ಲಿನ ಗೌರವಿಸ ಒಂದಿಲ್ಲ ಅಂಚನೆ ಪ್ರಾರ್ಥನೆ ಮಲ್ತಿನ ರಡ್ಡು ಜೋಕುಲ್ಲ ದಯಮಲ್ತದೆ ಲೇಸದ ದುಂಬತ್ತ ಚಾವಡಿದ ಭಿನ್ನಯದ ಉಪಸ್ಥಿತಿ ಇತ್ತಿನ ಅಂಚಿತನ ನಾರಾಯಣ ಗುರು ವೈದಿಕ ಸಮಿತಿ ಕುಡ್ಲದ ಗುರಿಕಾರ್ಯ ಹರೀಶ್ ಶಾಂತಿ ಪುತ್ತೂರು ರಡ್ಡು ಪಾತೆರ. ಶ್ರೀ ಗುರುಭ್ಯೋ ನಮಃ. ಧಾರ್ಮಿಕ ಸಭಾ ಕಾರ್ಯಕ್ರಮದ ಲೇಸಿದ ದುಂಬಿಪ್ಪು నుంచిన ಮಾತಾ ಬಂಧುಲೆ ಒನಸದ ತುರ್ತುಡಿತ್ತಂಡಲ ಕೂರೇಲದ ಮನ್ನದ ಕಲೆ ಕಾರ್ಣಿಕ ನಾವು ಮಾತಾ ಗೊತ್ತಿತ್ತು ನಾವು ಇಲ್ಲೇ ಒಂಜಿ ಅನುಭವ ಎನ್ನಲ್ಲ ಒಂಜಿ ಪುರ್ತುಡು ಈ ಮನ್ನಡು ಒಂಜಿ ಕಾರ್ಯಕ್ರಮ ಮಲ್ಪಡು ಬಂದಾಗ ಆರೋಗ್ಯ ವ್ಯತ್ಯಾಸ ಇತ್ತಂಡು ಬಯ್ಯದ ಪೊರ್ತು ತುರ್ತುಗು ಜನ ಇಜ್ಜನೆನ್ನ ಒಟ್ಟುಗು ರಿಕ್ಷಾ ಮಲ್ತೊಂದು ಆಣಿದ ದಿನ ಬರೋಡು ನಂಡ ಒಂಜಿ ಪಜ್ಜ ರಿಕ್ಷಾದ ದೆತ್ತು ಭೂಮಿದ ಮಿತಿ ಕಾರ ದಿವಡು ನಂಡ ಎನ್ನ ಜ್ವರ ಓಡೆ ಮಾಯಾತನಂದು ಗೊತ್ತಿಜ್ಜೆಂಕ್ ಅಪ್ಪಗೆ ಎಣ್ಣೆ ಈ ಕೂರೆಲ್ಡು ಮನ್ನಡಿಪುಣಂಚಿನ ಸತ್ಯೋಲು ನಮ ಕೇಪಲ ಆರೋಗ್ಯನ ಕೊರ್ಪುಂಡು ಬಂಡದಂದು ಆನಿಡ್ದು ಬೊಕ್ಕದ ಈ ಮನ್ನದ ಒಟ್ಟಿಗೆ ಈ ಮನ್ನದ ಯಜಮಾನರ ಒಟ್ಟಿಗೆ ಇಪ್ಪುನ ಕುಟುಂಬದ ಬಂಧುಗಳೊಟ್ಟಿಗೆ ಇಪ್ಪುನ ಸಂಬಂಧ ಎಡ್ಡೆಡೆ ಉಂಡು ಅವನ ಒಟ್ಟಿಗೂ ಕುಟುಂಬದ ಒಂಜಿ ಒಗ್ಗಟ್ಟು ಎಂಚ ಬೋಡೊಂದು ಕೇಳಿದಂಡ ನಮಕ್ ಮಾತಾ ದೈವದೇವರ ಅನುಗ್ರಹ ಬೋಡುಗೆ ಅಣ್ಣ ಕುಟುಂಬದ ದೈವದೇವರ ಅನುಗ್ರಹ ಇತ್ತಂಡ ಮಾತ್ರ ನಮ್ಮ ಪ್ರತಿಯೊಂದು ಕಾರ್ಯಲ ಎಡ್ಡೆಡ ನರಪೆರ ಸಾಧ್ಯ ಉಂಡು. ಶುಭಾಷಿತಡ ಒಂಜಿ ಪಾತ್ರ ಉಂಡು. ಯಾವ ದೇವರು ಒಳಿದರೇನು ಮನೆಯ ದೇವರು ಮುನಿದರೆ, ಯಾವ ದೇವರು ಮುನಿದರೆ ಏನು ಮನೆಯ ದೇವರು ಒಳಿದರೆ ಎಂದು ಅಂಚಂದಂಡ ನಮಕ್ ವಾ ದೇವರ ನಡೆಪೋದು ನವ ದರ್ಶನ ಮಲ್ತದ ಬತ್ತಂಡಲ್ಲ ನಮಕ್ ಮನೆ ದೇವರನ್ನ ಕೋಪ ಎಪ್ಪೆರವಲ್ಲಿಗೆ ಅಂಚಂದಂಡ ನಮಗೆ ವಾ ದೇವಸ್ಥಾನ ವಾ ಕ್ಷೇತ್ರಗಳಿಗೆ ಬೋದು
ಕೋಪಶಾಪಗ ಮಾತ ಒಳಗಾಯ ನಂಡಲ ಇಲ್ಲದ ದೇವರನ್ನ ಅನುಗ್ರಹ ಇತ್ತಂಡ ಓ ಕೋಪಶಾಪಲ ನಮಕ್ ತಿಕ್ಕೆರಗೆ ಸಾಧ್ಯಜ್ಜಿಗೆ ಅಂಚಾದ ಮನೆ ದೇವೇರನ್ನ ಪಂಡ ನಮ್ಮ ಕುಟುಂಬದ ದೈವ ದೇವೇರು ಕುಟುಂಬದ ಗುರು ಹಿರಿಯರು ಅಕಲ್ನ ಅನುಗ್ರಹ ನಮಕ್ ಬೋಡು ಆ ಮಟ್ಟಡು ಈ ಮನ್ನಿಗೆ ನಾವು ಬೈದ ನಾವು ಮಾ ದೈವ ದೇವರನ್ನ ಸೇವೆಲೇನೆ ಕುಟುಂಬದಗಳು ಎಡ್ಡೆಡು ಮಲ್ತೇರಂದಂಡ ಆ ದೈವ ದೇವರನ್ನ ಪೂರ್ಣವಾಯಿನಂಚಿನ ಅನುಗ್ರಹ ನಮಕ್ ಸದಾ ಇಪ್ಪುಣ ಮನ್ಪುಂಜಿನ ಪಾತ್ರದ ಒಟ್ಟಿಗೂ ಅವಕಾಶಗೆ ವಂದಿಸ ಒಂದುಲ್ಲೆ ಕಸ್ತೂರಿ ಪೇರಾಲು, ಉಷಾ ಪೇರಾಲು, ಲತಾ ದಮಲ್ತ ಇತ್ತಾರ ತಕ್ಷಣ ವೇದಿಕೆ ಬರೆದು ವಿನಂತಿಯನ್ನು ಮಲ್ತೊಂದು ತಾತದ ನೊಟ್ಟು ಬಾರಿ ಪುರ್ಲುದ ಪುರ್ಲ ಪುಲಿಕೆದ ಸಿರಿ ಸಿಂಗಾರದ ಪುರ್ಲ ಐತದ ಚಾಬಡಿಲೇಸಿ ಅರ್ಥದೆಂಜಿದ ಮೂಡುದ ಬೈದನ ನೆಕ್ಕೆ ರಾಷ್ಟ್ರೀಯ ಸಭೆ ಸರ್ವೇರೆಗ್ಲ ಮೋಕಿದ ಸೊಲ್ಮೇಲನೆ ಈ ಪೊರ್ತುಗು ಸಂದಾಯ ಮಲ್ತೊಂದು ಅನ್ನ ಪ್ರಸಾದ ಪಟ್ಟೊಂದುಲ್ಲದ ಮಲ್ತದ ಅನ್ನ ಪ್ರಸಾದನ ಸ್ವೀಕಾರ ಮಲ್ಪನ್ನಕುಲು ಅನ್ನ ಪ್ರಸಾದನ ಸ್ವೀಕಾರ ಮಲ್ಪೋಡು ಪಣದೆ ಭಿನ್ನಯ ಮಲ್ತೊಂದು ಉಡಲ್ ಅರಲ್ತದ ನಿಕುಲು ಮಾತೆರ್ಲ ಜತೆಯಾರ ನಿಕ್ಲೆಗೆ ಮಾತೆರೆಗ್ಲ ಆನ ತರೆಡ್ದು ಪೊನ್ನ ನೆರಿಮುಟ್ಟ ಕಿನ್ಯ ಕಿರ್ತಲೆಡ್ದು ಕುಜಲ್ ನರಿತನ ಹಿರಿಯಕುಲು ಮುಟ್ಟ ರಾಶಿಗು ಪೊಲಿ ಬಡೊಂದು ಮೊಕೆದ ಸೊಲ್ಮೆಲನ ಸಂದಾಯ ಮಲ್ತೊಂದು ಕೂರೇಳು ಗುತ್ತದ ಧರ್ಮದ ದೈವ ಮಲರಾಯನ ಅನುಗ್ರಹ ಮಾತೆರ್ನ ಮಿತ್ತ ಇಪ್ಪಡಂದು ಬಂಡೊಂದು ಮೊಕೆದ ಸೊಲ್ಮೆಲನ ಸಂದಾಯ ಮಲ್ತೊಂದುಲ್ಲ ಸೊಲ್ಮೆಲು ಮಾತೆರೆಗ್ಲ